ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಅದು ಎಂಚಿನ ಮಾರ ನಿಜವಾದ ಕನ್ನಡ ಮಾರ ಎಂಗ್ಲಾಗ್ತಾವ ಉಳ್ಳಾಗ್ತ ಮಾರ ದಾದೆ ಪಾಪ ಪಾಪ ಇಚ್ಚಿನ ಕರ್ಮನ ಪಾಪ ಕುಲ್ಯಾರ ಲಕ್ಕದ ಒಂಜಿ ಮಾರ ಒಂಜಿ ಆ ಟೀ ಪಾಡ್ದ ಒಂಜಿ ಉದಯ ಒಂಜಿ ಚಾನಲ್ ಪಾಡಿಯೋಲು ನಂಡ ಪೂರ ಆದಿ ಪಿಕ್ಚರ್ ಅಂದ ಮಾತ್ರ ಅಲ್ಲ ಹೆಚ್ಚಿನ ಮಾಡ್ಕೊಂಡು ಅಟ್ಟು ಮಾಡ್ಕೊಂಡು ಅತ್ತ ಸಜ್ಜೋಗಿ ಇನಿ ಎಲ್ಲೇ ಕೊಂಚ ಮಲ್ಲ ಚಂಬಡಿ ಕೊನೋದು ಜಿಂಪೆ ಆಯ್ತು ಟಿವಿಗೆ ಏರ್ ಯಾನ್ ಇಪ್ಪದ ಟಿವಿ ಯಾನ್ ಉಳ್ಳೆ ಮಾರ ಹನುಮನತ್ತ ಮಾರ ಯಾ ನಿಜವಾದ ಮಾರ ಇಂಗ್ಲೊಂಜಿ ಕೇಬಲ್ ಹೋಯ್ತು ಮಾರ ಸಂಜೆ ಮಾರ ಆ ಕೇಬಲ್ ಒಟ್ಟೆ ಟಿವಿ ಟೈಮ್ ಆಯವರ ಬರ ಮಾರ ಮುರಾಣಿ ಮೇಲೆ ಕತೆ ಗೊತ್ತಲ್ಲ ಈಮೆ ಮಾರ ಮುರಾಣಿ ಮಾರ ಎನ್ನ ಬೋರಿ ಮೇಲೆ ಕಂಡು ಹೋಗಿ ನೆಕ್ಕಿಮೆ ಬಾರಿ ಬಾಗಿಲ್ದೇಗೆ ಇಂಬೆ ಬಾರಿ ಬಾಗಿಲ್ದೇಗೆ ಆ ಇನ್ನಿಯವರ ಬರಡ ಆಯ್ನ ಉಂಡತ್ತೇನು ನಿಜವಾದ ಬೆಚ್ಚು ಜಿಂಕರು ಫಿಶ್ ಈ ಪದ್ಯ ಬನ್ನು ನಿಕ್ಕು ಬರಲು ಪದ್ಯ ಬನ್ನು ಮೂಲು ಇಪ್ಪೇದಾನ ಖಂಡ ಸಪಾತ ನಿಕ್ಕು ಗೊತ್ತು ನಿಕ್ಕು ದಾನೆ ಮಾರ ದಾನೆ ಕೂಲಿ ಕೂರ್ತಂದ್ರೆ ಇನ್ನ ಪೆರಡನ್ನು ಪಾಡ್ತಾನಲ್ಲ ಬಸ್ಕಾತುವ ಮಾರ ನಿನ್ನ ಪೆದ್ದ ಬಸ್ಕ ಇನ್ನ ಕಂಡ ಸಪಾಯ ಮಾತಿದ್ಯ ಎತ್ತಲ್ಲ ಆ ಪಕ್ಕೆಂಚಿನ ಇತ್ತಲ ಬಂಜಿಗೆ ಓಡತ್ತನ ಅಯ್ಯೋ ಬಂಜಿಗೆ ಓಡ್ನು ನಿನ್ನ ಕಂಡು ಉಂಟು ಮಾರ ಎನ್ನ ಎನ್ನ ಕಂಡು ಉಡುಪೈ ಎನ್ನ ಕನ್ನಡ ಇತ್ತಲ ಬಿಡುವ ಆತನು ಜೋರ ಬಿಡು ಎಂತ ಕಂಡ ಇತ್ತು ನತ್ತ ಇಲ್ಲೇ ಬಿಡುವ ಮಾಡ ಪಾತೆ ಕರ್ಮ ಗೋಳೆ ಮುಟ್ಟಂದ ವಾತೆ ಮಾರ ಇಂಡೆ ಅದ್ಯಾ ಇನ್ನು ನೀನು ನೀ ಬೋರ್ ಇನ್ನು ನತ್ತಿಲಿ ಮಾತನ ಬಾಯಿ ಮಾತಾಡ್ದೆ ಏನ್ ಆ ಈ ಈತ ಮಂಡಲ ತೊಡಿತ ನೀ ಕೇಪಲ್ ಹತ್ತಾರೆ ಜಿ ಪೇದಾಗಲ್ಲ ಪೇಶಾರೆ ಏತ ಕಟ್ಕೊಂಡ ಬೇಲಿ ಉಗುರಾಕಿ ಏನು ಆದ ಪಾಡಿ ಕಾಲದಾಗ ರಿಪೇದಾಗಲ್ಲ ಮೂರು ಗಂಟೆ ತಪ್ಪ ನೀ ಸರಿಯಾದ ಸತ್ತು ಲಾಸ್ ಆಗಿ ಗೊತ್ತು ನನಗೆ ಮಾತಾಡಿಕೊಂಡ್ರೆ ಪರಿಸ್ಥಿತಿ ಬರ್ತದೆ ಈಗ ಬೆತ್ತದ ಹತ್ರ ಛೇ ಬಂದು ಪ್ರಯೋಜನ ಇಜ್ಜಿ ಎಂತ ಕಾರ್ವಾರ ಶೀಘ್ರ ವಹಿವಾಟ ಎಂಚಿನ ಕರ್ಮನ ಒಂಜಿ ಪಿಲ್ಯಂಗ್ ಹಾಕದು ಪೋಯಂದ ಒಂಜಿ ಕಾಡುಗೆ ಹೋದು ಒಂಜಿ ಪಾಂಡೆದ ಬೂರು ಕೊಣತ್ತದು ನಾಲ್ ಬಟ್ಟಿ ಮುಡಿದಂಡಿ ಚಿನ್ನೆರೆ ಬರ್ಕೊಂಜಿ ರೂಪಾಯಿ ಹುರ್ಪೇಲೆ ಅವನು ನಮ್ಮನ ಜೀವನದ ಖರ್ಚಿಗೆ ಬಟ್ಟಿ ಬಿಡ ಬಾಂಜಿಗ್ಲ ಹಾಕಿದ್ಯಾನ ಮಾರ ಕೂಲಿ ಬಲೆ ಇದ್ನ ದುಂಬುಡು ಮಾರ ಕಾಯಿನ ಉಂಡ ಮಾರ ಎಂಕ ಬರ್ಚಿಂದ ಲೈಕ್ ಕಾಡು ಒಂಜಿ ನೆಮ್ಮದಿ ನಾಲ್ ಬೂರು ಕೊಣತ್ತದು ಒಂಜಿ ಬಟ್ಟಿ ಮುಡಿ ಆ ಬೊಕ ನಿನ್ನ ವಹಿವಾಟ ಎಂಚ ಉಂಡು ಎನ್ನ ಎಂಜಿನ ಹುಲ್ಯಾಲ ಹಾಕುನ ಮಾನದ ಹಾಕುನ ಯಾರು ಬೈಟ್ಗಳ ಬರ್ತಾರೆ ಅವು ಈಗ ನಮ್ಮ ಮಾತಲ್ಲ ಬೈಯಡ್ ಬರುಣ ಮೀರುಣ ಉರ್ಮುರ ಜೆಟ್ಟು ಆತಕ್ಕನ್ನ ಐದು ನೆಮ್ಮದಿ ಅತ್ಯ ಕುಕ್ರ ಬೊಕ ಅಂಚ ಹುಷಾರ್ಲೇರ ಮತ್ತೆ ಎಲ್ಲವೇ ಉಲ್ಲೇರ ಅಲ್ಪ ಅಲ್ಪ ಆ ರಂಗೆ ಬೊಕ ಎಂಚ ಉಂಡು ಕಾರ್ಬಾರು ಕಾರ್ಬಾರ್ ದಾದೆ ಪೂರ ನಿಕ್ಕಿಲ್ಲಾನಿ ಬೊಕ್ಕ ಪಂಡಿಲೆಕ್ಕ ನಿಕ್ಕಿಲ್ಲ ಮಗಾಲ ಎಂಚೊಲ್ಲೆ ಅದು ಎಂಚೊಲ್ಲೆ ರೆಂದು ಎನ್ನ ಮಗಲ್ ಬಾಕಿ ಆಗ್ಬೇಕು ಹೋಯ್ತು ಕೇಳ್ಬಯ್ಯಾರ್ನ ಸಾಲ ಕಲ್ಪನ ಹೋಗ್ ನಾನು ಎಂಕಲ ಗೊತ್ತುಂದ ಅತ್ತೆ ಇವಾಗ ಒಂಜಿ ಸಂಗತಿ ಗೊತ್ತುಂದ ಟೀಚರ್ ನಾನು ಮೂಜಿ ದಿನ ಸಾಲ ಪಿದ ಇತ್ತ ಯಾಕೆ ಅವು ದಾರಿ ಗೊತ್ತುಂಡೆ ಟೀಚರ್ ಏನಾದ್ರು ಒಂಜಿ ಪ್ರಶ್ನೆ ಕೇಂದ್ರ ರಂಗ ಪ್ರೀತಿ ಪ್ರೇಮ ಪಂಡ ದಾದನ್ ಐಕ್ಲಾನ್ ಬಂದ ಟೀಚರ್ ಇದಕ್ಲ ಎಂಕ್ಲ ಗುರು ಶಿಷ್ಯನ ಪ್ರೀತಿ ಅದು ಯಾವಲ್ಲ ಆಯ್ತು ಕುಡ ಪಂಡ ಟೀಚರ್ ಇರ್ನ ಮಗಲಿಡ ಮಾತ್ರ ಇಂಕ್ ಪ್ರೀತಿಲ ಉಂಡು ಪ್ರೇಮ ಉಂಡು ಚೀಪಾಮು ಟೀಚರ್ ಬೆಚ್ಚೋಡಿ ನಾನು ಮೂಚಿ ದಿನ ದೊಂಬುಗೆ ಪಿದ ಇತ್ತಾನೆ ಯಾರಿಂದಾತೆ ಕೈ ಮುಗ್ಗಿದೆ ಬಿಸಿಲಾದರೇನು ಮಳೆಯಾದರೇನು ತೋಣ್ಯ ಅಂಚಕ್ಕ ಮರ್ಯಾದ ಪರ್ಸ ಗೊತ್ತಾದ ಉಂಟು ಅಷ್ಟೇ ಎಂಕ್ ಪೊರ್ತಾಂಡು ಹೋಯ್ತು ರೈಲುಗ ಇಮಾನ ಅಂಚ ಅಕ್ಕೆ ನಾನು ಹೊಸ್ಮಾನ್ ಗ್ರೌಂಡ್ ನಮ್ಮನ್ನ ಅರಸ್ ಕಾಯ್ತಾ ಜೆ ಪಿ ಅಣ್ಣಿ ಕ್ರಿಕೆಟ್ ಗೊಬ್ಬರ ಬರಲ್ಲ ಅಂತೇಳಿ ಅಂಚ ಪೋಂಡಾವ ಅಂದ್ ಅವು ಕ್ರಿಕೆಟ್ ಗೊಬ್ಬರ ಅತಿಯಾ ಈ ಕ್ರಿಕೆಟ್ ಗೊಬ್ಬರನ ಅತದಲ ಆಗಲಿ ಎಂಚಿನಲ್ಲ ಬೂರ್ನೇನು ಬಿಜ್ಜಿ ಕೊಂಡ ಮಾರ ಎಂಚಿನ ಕರ್ಮ ಮಾರ ನಿಕ್ಕ ಮಾರ ಆ ಚೊಲ್ಲೆ ರಡ್ಡು ಕಾರು ಬತ್ತೊಂದು ಬ್ಯಾಟ್ ಬತ್ತಾರೆ ನಿಕ್ಕು ಗೊತ್ತು ಮಾರ ಇಂಬೆ ಕ್ರಿಕೆಟ್ ಗೊಬ್ಬರ ಓಡ ಮಾಡಲ್ಲ ಇವ್ನ ಕರ್ಮ ಇವ್ನ ಏನು ಗೊಬ್ಬರ ಹಾಕುತ್ತೀ ಬೊಕ್ಕ ಆಗುದಿನ ಬೊಕ್ಕದಾಗ ಹೋಗುನು ಯಾನ್ ಅಗಲು 6 4 ಹಾಕಿನ ಬಾಲ್ ಪೆಚ್ಚಿಕೋರ ಹೋಗುನ ಅತ್ತೆ ಆಯ್ತು ಪೆಚ್ಚಿಕೋಣ ಆಯ್ತು ಅಗಲು ನಿಮ್ಗೆ ಪೆಪ್ಸಿ ಚಾಕ್ಲೇಟ್ ಪೂರ ಜೆತ್ತು ಕೊಡ್ಬೇಡಿ ಅಲ್ಲ ಇದು ಪೆಟ್ಟಿಗಾಗಿ ಹಿಡ್ಕೊಂಡು ಅತ್ತೆ ಆ ಬರ್ತ ಆವು ಮಾರ ಹೋ ಮಾರ ಬಾಯಿ ಬಚ್ಚಿದ ಮಾರ ವನ ಮಂದ ಪೆದ್ದ ಉಂಡೆ ಹಿಂಗೆ ಅತಿಯಾ ಕೂಗ್ರ ತಾತ ನಮ್ಮವರು ಪಾತ್ರ ಮಾರ ಅಂದ ಎಂಕೊರ ಮಂಡಿ വെച്ച ಎಂಕೊರ ಫೆಸ್ಟರ್ ಮಾತ್ರ ಗರ್ವ ಬರವು ನಾನು ಈ ಪೆತ್ತದ ವಿಷಯ ನಮ್ಮ ಪಾತ್ರ ಕಮ್ಮಿ ಹೇಗೆ ಗೊತ್ತುಂಡ ಈ ಇನ್ಸೆನ್ಸ್ ಒಂದು ತೋರಿ ಪೆತ್ತ ಸಹಜ ಆಂಧ್ರ ನಮ್ಮ ತುಲಾಗೆ ಒಂದು ಇಲ್ಲಿ ತಿಂಚಿನ ನಮ್ಮ ಒಂಜಿ ಚಡ್ಡಿ ಜೋಸ್ತಿ ಅವತ್ತಿಂದ ನಾವು ಒಂಜಿ ಒಟ್ಟುಗು ಶಾಲೆ ಹೋಗುನು ಒಟ್ಟುಗು ಪೇಂಟೆ ಹೋಗುನು ಒಂಜಿ ಮೀನು ಅವು ನಮ್ಮ ಒಟ್ಟು ಕಾತ ಅತ್ತೆ ನಮ್ಮ ಗಲಾಟೆ ಅವಂಗೆ ಅವು ಅತ್ಯ ಎಂಕೊಂಜಿ ಮಾರ ಬಾರಿಂಜಿ ಸರಿಂಜಿ ಮೇಯ್ ಮರಲೊಂದು ಮಾರ ವಾ ಮಂಡೆ ತಿಂದಾಳ ಮೀನಿತ್ತಿನ ವಿಷಯ ಅತ್ಯ ದಾದ ನಂಗೆ ಎಂಚಿನ ಕೈತಾರ ಮತ್ತೆ ಪಂದೊಂದುಂಡು ಕುಡ್ಲ ಅದು ನಿಜವಾದ ಪನ್ಪಂಜಿ ಬದ್ದಿಡ್ದೊಂಜಿ ಆಯ್ಜಪ್ಪ ಇತ್ತದ ನಾನು ಕೊನ್ನುಲೇನು ಮದ್ಮೆ ಅಂತ ಬರೋ ಸಾಧ್ಯ ಇತ್ತು ಪನ್ಪ ಕೂಕುರ ಯಾನು ಯಾನು ಎನ್ನ ಮಗಳೇನುಂಡತ್ತ ಏನು ಒಟ್ಟು ಗಂಡಲ್ಲ ಇಬ್ಬರು ನಮ್ಮ ನನ್ನ 3 ಲಕ್ಷ ಗುರಿಯಿಂದ ಎಲ್ಲರ ಸಂಗತಿ ಎನ್ನ ಮಗಕ್ಕೆ ಮಾತ್ರ 3 ಲಕ್ಷ ಇಟ್ಕೊಂಡು ಅಂದು ಮಗನೇ ಮಾತ್ರ 10 ವಯಸ್ಸಲ್ಲೇ ಮರೆ ಮೇರೆ ಮತ್ತೆ ಬೇರೆ ಅಂದಾಜಿ ಉಂಟು ಅತ್ಯ ಅವ ಮರ ಆನ ಮರ ಇತ್ತೆ ನಮ್ಮ ನಿಂತೆ ದುಡ್ಡಿ ಪಾಪ ಪುರಾಣ ದುಡ್ಡು ಅನ್ನ ಚೂರು ಮಂಡಲ ಆತ ಮಣ್ಣ ಬಚ್ಚ ಇದ್ದೀರ ಮಂಡೆ ಬಚ್ಚ ರಾತ್ರಿ ಇದ್ದೀರಿ ಅದೇ ನಮ್ಮ ಜಾತಿ ಏನು ಬಂದೈತೆ ಕಡೆ ಒಂಚೂರು ಮೆಯ್ಯಿ ಮರಳು ಒಂದು ಅಂದು ಆಯ್ಕೆ ಅದು ವಿಷಯ ಆಯ್ತು ಹೋಯ್ತು ಕೈತಾರ ಬಂದನು ದಾದಾನ ಚೂರು ವ್ಯಾಯಾಮ ಲೆಕ್ಕ ಮಾಡ್ಕೊಡುದಲ್ಲ ತೋಜುನು ವ್ಯಾಯಾಮ ವ್ಯಾಯಾಮದ ಲೆಕ್ಕ ಡ್ಯಾನ್ಸ್ ಪುಲ್ಲು ಆಗಿ ನಮ್ಮ ಮತ್ತೆ ನಂಗೆ ಈ ಫರಾಕ್ ಬೇರೆ ಅದನ್ನ ತಾನೇ ನಮ್ಗೆ ಈ ವರ್ಷದ ಜವನ ಪೂಜೆ ಹೆಜ್ಜೆ ಅದೇ ಹೆಂಗ್ ಬಂತ ಈ ಒಂಜಿ ಕುಂಟನ ಪಾರ್ಟಿ ಫನ್ ಕೊಲ್ಲನ ಪಾರ್ಟಿ ಯಾವ ಒಂಜಿ ಅಣ್ಣನ ಪಾರ್ಟಿ ಫನ್ ನಮ್ಮ ಒಂಜಿ ಡ್ಯಾನ್ಸ್ ಮಾಡ್ಕೊಂಡು ಈಗ ರೈಟ್ ಫೋನ್ ತಿನ್ಕೊಂಡು ಬಾರಿ ಹುಡುಗಿರೋ ಬರ್ಪೇನೆ ಆಯ್ತು ಹೆಜ್ಜೆ ರೇಟ್ ಮಾರ ಉಜ್ಜೆ ರೇಟ ಕೇಳಿ ಬಾರಿ ಬಂತ ಓಕೆ ನೀ ಕೊಂಚ ಚೊಂಬದ ಗುರ್ಕೆ ನೀವು ಚಿನಾ ಸಯ್ಯರ್ ಮಾರೆ ನೀ ಕೊಂಚ ಕೊಟ್ಟೆ ಅಂಚೆ ಒಂಜಿ ನಮ್ಮ ಒಂಜಿ ಮಲ್ಕೋ ಎಂಚಿನ ಡ್ಯಾನ್ಸ್ ಅಣ್ಣ ಒಂಜಿ ಮಾರ ಉದಾರ ಉದಾರ ಒಂಜಿ ಬಾರಿ ಲಾಯ್ಕ್ ಬಾರಿ ಲಾಯ್ಕ್ ಅದ್ಯಾ ಕೆಂಪು ಏನು ಕೆಂಪು ಎಂಚ ಅವಂತೆ ಕುದಾರಿ ಶೋಕಿದ್ದ ಅದನ್ನ ಅದೇ ಈ ವರ ನಾನು ಕೆಂಪ ಅಂದ್ರೆ ಕೆಂಪ ಕೆಂಪಿ ಕೆಂಪ ಕೆಂಪಿ ಅದ್ಯಾ ಕುದಾರಿ ಮಾತ್ರ ಬಾರಿ ಲಾಯ್ಕ ಬಾರಿ ಲಾಯ್ಕ ಕುಡರವನು ಕೆಂಪು ಕೆಂಪಿ ವಾರ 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 ತೊಲ್ಲು ನಿನ್ನ ತಂದು ಬಾರ ಕೂತಾರ ಕೈ ಕರೆದಿದ್ದ ಆಡು ನಿನ್ನ ಸ್ವಂತದಾನ ತೂತು ಎಂಕು ತಿಕ್ಕಲ ಬೇಡ ಕಲ್ಲ ನಿನ್ನ ಸೊಕ್ಕು ಕೈದ ತಪ್ಪ ತಪ್ಪ ಜೀವ ಅಲ್ಲಿ ಕೊಯ್ಯೋ ನಿಕ್ಕೆ ದೇವ ಇಪ್ಪಲ್ಲು ನಿನ್ನ ಎಂತ ಇನಿ ತಪ್ಪೇ ನಿನ್ನ ತಿರವ ಬಂಗಾರ ನಿನ್ನ ಪ್ರೀತಿ ಸುಪ್ಪ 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 ವಾರ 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 ಕೊಲ್ಲು ನಿನ್ನ ತಂದು ಬಾರ ತೂಪಾರ ಕೈ ಕರೆದಿದ್ದ ಆಡು ನಿನ್ನ ಸಂತರಾದ ತೂತು ಎಂಕು ಸಿಗಲು ಬೇನು ಕೊಲ್ಲ ನಿನ್ನ ಚೌಕು ಕೈದ ಕಳ್ಳಿ ಕಳ್ಳಿ ಮನಸ್ಸು ಕಳ್ಳಿ ಎನ್ನ ಮನಸ್ಸೆನೆಯಿ ಕಂಡಿನ ರಾಣೆ ಅಣೆದರೆ ಎನ್ನ ರಾಣೆ ಹೃದಯ ಪತಿ ಕುಲ್ದಿನ ಕೊಡರಾತ್ರಿಯಾನೆ ಕಣ್ಣನ್ನು ವಂಚಿತುಯೆ ಐತೆ ನಿನ್ನ ರಪ್ಪ ಬಾನೋಡೆಂದರಾಯ ಬಂಗಾರ ಎನ ನಿನ್ನ ಪ್ರೀತಿ ಸುತ್ತ ಸುತ್ತ ವಾರ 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 ಕೊಲ್ಲು ನಿನ್ನ ತಂದು ಬಾರ ಸೂಪಾರ ಕೈಕರ ನಿನ್ನ ಆಡು ನಿನ್ನ ಸಂಡರಾಯ ದುಡಿದು ಎಂಕು ತಿಕ್ಕಲ ಪೇನು ಕೊಲ್ಲ ನಿನ್ನ ಸೊಕ್ಕು ಕೈನ ತಪ್ಪ ತಪ್ಪ ಜೀವ ಅಲ್ಲಿ ಕೊರಿಯ ನಿಕ್ಕೆ ದೇವ ಈ ಪರಪ್ಪಾಗೆ ಎಂಕು ಪರಪ್ಪ ಮರೆ ತುಂಡ ಬಚ್ಚಿದ ಸತ್ಯ ಬಂತ ನಮಕ್ಕೊಂದು 50 ಬೊಡ್ಚ ಒಂದು ಜವಾನಿ ಕನ್ನಡ ಜೈಚಮ್ಮ ಮಾತ್ರ ಎಲ್ಲ ತಪ್ಪು ನಿನ್ನ ಆಯ್ತು ಓ ನಮ್ಮ ನಲ್ಲ ಬಡವನು ನಿಂಜೆ ಮಾಡ್ಕೊ ಆ ವಿಷಯ ಆಯ್ತು ಅವು ಮಾತ್ರ ತಂದು ಅಬ್ಬ ಒಂದು ನಮ್ಮಕ್ಕ ಬಂತನಾಗ್ತೀಯ ಅತ್ಯ ಆ ಮೆಂಚೆ ನಾಲ್ಕು ಅಮ್ಮ ಅಂದಾಡ್ದ ಅಂಚು ಬಾಯ ಇದೆಲ್ಲ ಅಂಚು ಉಂಡಲ್ಲ ಇದೆಲ್ಲ ಆಯ್ತು ಬಾ ಓಯ್ ನಮ್ಮದಲ್ಲ ಐತೆ. ತಲೆ ಆ ವಿಠಲನ್ನಿ ರಾಜನ್ನಿ ಪೂರ ತೋಜಿದು ಮುಟ್ಟದಾಗಿ ವಸಂತನ್ನಿ ಕೂಡ ತೋಜಿದು ಎಂಚಿನ ಅಂದು ಗೊತ್ತುಜಿ ಕರ್ಮ ಆಂಡಲ ಇಂಕ್ ಬಾಲ್ ಪುಗಲಾಗ್ತದೊಂದು ಪೇಪರ್ ಓದೊಡೆ ದಾದ ಉಣ್ಣು ನೀ ತೋರ ಸುದ್ದಿ ತೂಕ ಒಲ್ಪೂಲ್ ಹಾಕಿದ್ರೆ ಬೇಟದಾಲ ಬೇಲೆ ಜಡ ಮುಲಾಂಜಿ ಒಂದು ಪೆತ್ತಕಾಯಿ ಕಂಜಿ ಬದನ ಇನ್ನೊಂದು ದೂರ ನಾನು ಪೇಪರ್ ಓದಿದ್ರೆ ನನ್ನ ಪನ್ನ ಕುಲ್ಲು ಪೇಪರ್ ಓದಿನ ಬೊಲ್ಪೂಲ್ ಹಾಕದ ಕೊಕ್ಕಡಿದಿನಲ್ಲ ಅದೇ ಅದೇ ನನ್ನ ಪನ್ಪುಣ ವಿಷಯ ತಿರುಗೊಂಜಿ ಪೇಪರ್ ಒಂಜಿ ಓದು ಅಂಡ ಇರ್ನ ಪಂಜಿ ತಿಂಜುಂಡೆ ಯಾನ್ ಪೇಪರ್ ಓದೊಕ್ಕ ಬರ್ತೀರ ಆತೀಗ ಕುಲ್ಲು ಹುಡುಗ ಹುಡುಗಿಯೊಂದಿಗೆ ಪನಂದೆ ಪರಾರಿ ಆನ ಪೊನ್ನ ನೊಟ್ಟಿಗೆ ಬಲ್ಪಂದೆ ಬೊಕ್ಕ ಆನ ಆನ ನೊಟ್ಟಿಗೆ ಬಲ್ಪ ಓಡಿ ಹೋದ ಯುವತಿ ಬರುವಾಗ ಒಂದು ಮಗುವಿನೊಂದಿಗೆ ಪ್ರತ್ಯಕ್ಷ ಆತ ಬೇರೆ ಮಕ್ಕಳ ತಯ್ಯಾರು ಕಾರಾವಿಯಲ್ಲಿ ಸಜ್ಜಿಗೆ ಲಾರಿ ಮತ್ತು ಬಜ್ಜಿಲ ಲಾರಿಗಳು ಪರಸ್ಪರ ಡಿಕ್ಕಿಯಾಗಿ ಅಲ್ಲೇ ಸಜ್ಜಿಗೆ ಬಜಿಲಾಗಿವೆ. ಕ್ರಿಕೆಟ್ನಲ್ಲಿ ಭಾರತಕ್ಕೆ ಇಂಡಿಯಾದೆದುರು ಸೋಲು. ಎಂಚಿನ ಒಂಜಿ ಬೊಲ್ಪು ಒಂಜಿ ಒಂಜಿ ಪಂಜಿಗಿದಲ್ಲ ಪಾಡು ಇದೊಂಜಿ ಪೇಪರ್ ಓದು ನಾಂಡ ಇರೆಗ್ ಕಿಂಗಮ್ಮ ಒಂಜಿ ಪೇಪರ್ ಓದುಂಡ ಏತು ಸುದ್ದಿ ಗೊತ್ತಾಪುಂಡು ಏತು ಜ್ಞಾನ ಹೆಚ್ಚಾಪುಂಡು ನಿಕ್ಕು ಗೊತ್ತುಂಡ ಪನಿಗೆ ಅತ್ತೆ ಎಲ್ಲಿ ಪುನಗ ನಮ್ಮ ಓದುದನ ಯಾವುದೇ ನಾನು ಇದು ಜ್ಞಾನ ಹೆಚ್ಚಾತಾನೆ ವಕೀಲ ಓಡೋದುಂಡೆ ಇರೆಗ್ ಅಯ್ಯೋ ಯಾನ್ ಪೋದು ಪೋದು ನಾಲ್ಕಾರದ ಬೀಳಾಡವನ್ನ ಇಟ್ಟು ಪಣ್ಲೆ ಅವು ಬಂದಿರಿ ಐದು ಸೀದೆ ನಾಯಿಂದ ಮಂಡ್ರ ಅಬ್ಜೆ ಇರೆಗ್ ಯಾಕೆ ನಾಯಿಂದ ಬಂದಿನ ಬೊಕ ಆಯ್ತು ಅರ್ಥ ನಾಯಿಂದತೆ ಅದರ ಒಂಜಿ ಕೋಪಡು ಪಂಡೆ ಎಂಚಿನ ಕೋಪ ಕೊಕ್ಕರಿ ಎಂಚ ಅತ್ತಿಯ ಕಿನ್ಯಮ್ಮ ನಮ್ಮನ್ನ ರಂಗಿಲ್ಲ ಇದ್ದಿ ಅಂದ್ರೆ ನಮ್ಮೊಂದು ಪದ್ಯವಂತನ ಎಂಚಿನ ಕೊಕ್ಕಡಿ ಈ ನಮ್ಮನ ಸೈಪುನ ಪ್ರಾಯ ಪದ್ಯ ನಮ್ಮ ಆ ಒಂಜಿ ಕುಸಾಲಡಿ ಇತ್ತಿನ ನಮ್ಮ ಕವ್ವೇ ಒಂಜಿ ಭಾಗ್ಯ ನಮ್ಮ ಸೈನ್ಯಕ್ಕೆಲ್ಲ ಕುಸಾಲಿಡ್ಬೋದು ಎಂಚಿನ ಕುಸಾಲಿ ಸೈಪುನ ಯಾನೊಂದು ಪದ್ಯ ನೀ ಒಂದು ಪದ್ಯ ಏರ್ಗೆಂದು ತುಕ ತೂಕ ಪಾನ್ಕ ತೂಕ ಯಾನೊಂದು ಪದ್ಯ ಓ ಪ್ರಿಯತಮೇ ಕರುಣೆಯ ತೋರೆಯ ಓ ಓ ಪ್ರಿಯತಮ ಯಾವುಯೇ ಕುಸಲಿಯೇ ಎಂಚಿನ ಪದ್ಯ ಬರಪಂಡ್ರೆ ಕೊಕ್ಕಡಿಸಿದ ನಾನು ಸೀದಾ ಅಣ್ಣವರು ರಾಜಕುಮಾರ್ನ ಮಂತ ಮೂಲ ಕುಳಿತವಂತ ತುಕು ತುಕು ಪಲ್ಲೇನು ಕೂಡ ತುಕು ತುಕು ಉಡನಿ ಬಂತ ಸೋತ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ, ಗಾಳಿಯು ತಂದ ಬೆಳ್ಳನೆ ರಾತ್ರಿ, ಹಾಯಾಗಿ ನಾ ಮಲಗಿರಲು ಕಪ್ಪುದಚ್ಚು ಅಲ್ಪ ಬತ್ತಿಂಡು ಇದೊಂದು ಪೀರಾಕೊಂಡು ಎಂಚಿನ ಈರೆ ನೀರ ಬಂತು ಈ ಗೌಕು ಅಂತ ಕೊಕ್ಕಡಿಸಿಲ್ಲ ಹುಲ್ಲಿ ಅಲ್ಲ ಆಯ್ತು ಪಲ್ಲೆಗೆ ತುಕ ಕುಡೊಂಜಿ ಸೋತ ಸೋತ ಪುನಃ ಬಿಡು ಕೆಂಚಿನ ಪಲ್ಲೆ ತುಕ ಅಂತಿಂತ ಗಂಡು ನಾನಲ್ಲ, ನನ್ನಂತ ಬಂಡ ಬೇರಿಲ್ಲ, ಈ ನಾರವಿ ಊರೇ ನನ್ನ ಊರು. ಪುನೀತ ಪದ್ಯನ ಈ ಬಂತು ಯಾನಂಜಿ ಬಂದ್ಬೇಕು ಈರಿಂಚ ತೂ ಒಡ್ಚಿ ಎಡನೆ, ಈರಿಂಚ ತೂ ಒಡ್ಚಿ ಎಡನೆ, ಈರಿಂಚ ತುಂಡ ಯಾನೆಂಚ ತೂ ಗುಣ ಇದೇನೆ ಬಂಡ ಎನ್ನಲೊಂದು ಸರಿ ಬಂಕ ತುಕ ಪಲ್ಲೆ ತುಕ ನಿಕ್ಕೋಸ್ಕರ ಪ್ರಾಣನೇ ಪಣವು ದೀಪೆ, ನಿಕ್ಕೋಸ್ಕರ ನಿಕ್ಕೋಸ್ಕರ ಜೀವನೇ ಮುಡಿಪ ದೀಪೆ, ನಿಕ್ಕೋಸ್ಕರ ಎಂಚಿನ ಕೊಕ್ಕಡಿಲ್ಲ ಎಂಕೋಸ್ಕರಗೆ ಒಂಜಿ ಮಣ್ಣೆಡೊಂಜಿ ಪಲ್ಲೆ ಬುಡ್ರ ಕೈತರ ಅಮ್ಮಿದ ಒಂಕಿಲೆಗ ಕುಡ್ತೊಂದು ಇಪ್ಪರು ಕೊಕ್ಕಡೆ ತಿಂದಲ್ಲ ಪನ್ಪೆಂದಲ್ಲ ಯಾಲೊಂದು ಸರಿ ಸರಿ ಇಟ್ಟು ಪನ್ಪೆ ಇರು ಪಾಡ್ದಿನ ಗೆರಣ ದಾಂಟುವೆನಾ, ಇರು ಪಾನಂದಿ ಬೇಲೆ ಮಲ್ದೇನಾ, ಇರು ಪಾಡ್ದಿನ ಗೆರಣ ದಾಂಟುವೆನಾ, ಇರು ಪಾನಂದಿ ಬೇಲೆ ಮಲ್ದೇನಾ. ಎಂಚೇನೊಂಜಿ ಪದ್ಯ ಲಕ್ಷ್ಮಣ ರೇಖೆ ಪಾಡ್ದೇನ ಒಂಜಿ ಪಾತೆ 25 ಪಾತೆ ಇರ್ಬೋದು ಬೊಕ್ಕಲ ಗೆರದಂಟು ಬಿಜಿನಿಗೆ ಕೊಕ್ಕ ತುಕ ಇನ್ನೊಂದು ಪಲ್ಲೆ ತುಕ ಪಲ್ಲೆ ತುಕ ಕೆರಿಯೋಲಿ ನಾನು ಪಾತೆ ಪಲ್ಲೆ ತುಕ ಕೆರಿಯೋಲಪ್ಪೋ ಕೆರಿಯೋಲಪ್ಪೋ ಪಾತೇರು ಪಾತೇರು ಕೆರಿಯೋಲಪ್ಪೋ ಆಟ ಗೊಬ್ಬರ ಬತ್ತು ನಮೋಲು ಮಾಟ ಮಲ್ಕೋಲಪ್ಪೋ ಮಾಟ ದಕ್ಕರುಂಡಿದೆ ನೀರು ಪೊಕ್ಕಡಿದಿನಲ್ಲ ಯಾನಿಂಜಿ ಪನ್ಪೆತ್ತ ಯಾನ ಅನ್ಪೆ பொருளுடன்ತೆ பொருளு யானை பொருளையே ಏಲ பொருಳು ಇದ್ದರಿಯೇ ಎಂತ ಪಂಡಿತ ನಾರಂಜಿ ಪದ್ಯ ತುಕ ವೀರಂಜಿ ಪಲ್ಲೆ ತುಕ ಇಲ್ಲಿ ಪೊಕ್ಕಡಿಂಜ ಪಾಡು ಯಾರಂಜಿ ಬಂದ ಸೋತಾರ ಪೊಕ್ಕಡಿಜಿಲ್ಲ ಗತ್ತು ಬಚ್ಚಿ ರಂಬ ಗತ್ತು ಗಿತ್ತು ಬಚ್ಚಿ ಕಿಂಗಮ್ಮ ಈ ಮೂಜಿ ಕಾಸು ಯಾನಂಜಿ ಪಂಡ ತುಲೆ ತಮಿಳಲ್ಲಿ ಕಡಜಾಯ ಏರು ಇಂಚಪ್ಪ ತಿರುವಾರೆ ಮರಲೆಲ್ಲಕಪ್ಪ ತಿರುವಾರೆ ಮರಲೆ ಮರ್ತಿ ಕುದುರೆ ಬಂಡರು ಮರಲಿಂದ ಕಡೇತ ಬಂದ ತೆಲ್ಪೇರ ಚೀಲದಲ್ಲಿತ್ತ ಬರ್ತ್ನ ಕೊಟ್ಟಾಂಡ ಈ ರಮಣಿ ದಾರೆಗಿಳಿದಂತೆ ಈ ರಮಣ ಕಣ್ಣೆರೆದಂತೆ ಎಲ್ಲಿ ಕಲ್ಲೆಲ್ಲ ಪೊಯ್ಯೆ ಮಣ್ಣೆಲ್ಲ ಪೊಡಿಯಾಗಿ ಹೋಯಿತು ಎಂಚಿನ ಕೊಕ್ಕಡಿ ಸೀದಾಗ ಪದ್ಯವನ್ನು ನನಗೆ ನನ್ನ ಪದ್ಯವನೇ ಎಂಚಿನ ಪದ್ಯ ನೈಕಲ್ ಏರೋ ಪತ್ತೆರ ಪೊಕ್ಕಡಿ ಬಂದಿಂದ ದಾದೆ ಯಾನ್ ಎನ್ನ ಬುಡೆ ದಿನಟ್ಟು ಪದ್ಯ ಅಂತ ಅಗಲ್ನ ಬುಡೆ ದಿನಟ್ಟು ಪದ್ಯ ಅಂತ ಅವ್ರ ಬಚ್ಚೆ ಏನೋ ಅಲ್ಲೇ ನಾಯಕರು ಎತ್ತಲೆ ಕಾಪು ಏನೋ ಗೊತ್ತು ಹಂಗೆ ಅತ್ಯ ಚೀತ್ರ ನಿಕ್ಕ ದಿನ ಕೊರಾಂಡಲ ಏನನ ತೂವರ ಬತ್ತ ಜಿಲ್ಲಾಪ ಉನ್ನಣ್ಣ ನಿನ್ನಲ ಎನ್ನಲ ಒಂದು ನಿಜವಾಯಿನ ಚಂದಪ್ಪಣ್ಣ ಅತ್ತಂದ್ರೆ ಈರೇನು ತೂಯಿ ನನ್ನ ಬೊಕ್ಕ ಏರೇನು ತೂನು ಪನಿಗೆ ಒಂಜಿ ಎಲ್ಲಿ ಇಪ್ಪುನಗ ಒಂಜಿ ನಮ್ಮೊಂಜಿ ಒಟ್ಟುಗು ಪೋನಗ ಒಂಜಿ ಅತ್ತಂದ್ರೆ ಯಾನ ಏರ ಬತ್ತೆಂದಂಡ ಒಂಜಿ ಮಾರ್ಗದ ಕೈತ ಒಂಜಿ ಲೆತ್ತದ ಗಂಜ ತಿಲ್ಯ ಕೊರ್ಪುನ ಚಂದಪ್ಪನ ಈರು ಅವೇ ನಾನು ಮದಪ್ಪರ ಬಿಡ್ರಾವನ ಮನಿಗೆ ಅವರ ಚಂದಪ್ಪಣ್ಣ ಅವಳು ಕೂಡು ಚೀಂಕ್ರ ನರಮಾಣಿ ನರಮಾಣಿಗೆ ಸಹಾಯ ಅಂದೆ ಬೊಕ್ಕ ಕಲ್ಲು ಬಂಡೆಗೆ ಸಹಾಯ ನನ್ನ ಮನೆಗೆ ಚಂದಪ್ಪ ನಾನು ಎರೆಲೆಕ್ಕನ್ನು ನೀವು ನರಮಾಣಿ ಪಂಡು ಚಂದಪ್ಪ ಅತ್ತೆ ಚಂದಪ್ಪಣ್ಣ ಈರ್ನ ಅಜ್ಜ ಒಂಜಿ ಪಿಲ್ಲಿ ರಂಗಿ ಓಡೆತ್ತೆ ಆಯ್ ಕೊತ್ತು ಜೈತ ಬೊಲ್ಪುದು ಲಕ್ಕದ ಎಂಚಿ ನನಗೆ ಒಂದು ಚೆಂಡು ಪತ್ತೊಂದು ಗೊಬ್ಬುನಗೆ ಬೊಲ್ತು ಬತ್ತುಂಡ ಓಲು ಗೊಬ್ಬರ ಬೋತೇನದಾದನ ಸುಡಾಯಿನ ಎಂಚಿನ ಟಿವಿ ತೂಪುನಗೆ 10 ಜನ ತಾಟ 2 ಜನತ ಹೋರಾಟ ಕೋಟಿ ಕೋಟಿ ಗಟ್ಟಲೆ ಜನತ್ತ ನೋಟ ಅಗ್ಲೆಗ್ ಗೊಬ್ಬುಂಡಲ ಗೊಬ್ಬಿದಿಂದಲ ಲಾಭ ಉಂಡು ಮುಗ್ಲೆಗ್ ದಾದ ಲಾಭ ತಂಗನ ಮಂಗನೆ ಮಲ್ತದು ಆಯ್ತ ಬಾರಿ ಬುಲೆದಿ ಬೊಲ್ಪುಲ ಕಡ್ಬೋತೆ ಬಂಜಿ ಗದಿಂತಿದೆ ಅಂದೆ ಏನ ಅಂತಾರೆ ಸೌಖ್ಯನಾ ಸೌಖ್ಯ ಅತ್ತೆ ಆಗ ಅಪ್ಪನ ಕೇಳಿನ ಮುಂಗಡೆ ಅತ್ತೆ ಅಂಜೆ ಚಂದಪ್ಪ ನಾನು ಎಕ್ಕಡೆ ಲೆಕ್ಕ ಮಾಡಿದ್ದೆ ಅಜ್ಜಿ ಅಂಜಿ ಅಪ್ಪನ ಸುದ್ದಿಂದಲ್ಲ ಕೇಳಿದ್ದೇನೆ ಚಂದಪ್ಪನ ಆಗ ಅಪ್ಪಮ್ಮನ ಜೀವನ ಭಾಗ್ಯ ಉಂಡಾಪ ಛೆ ಅವನಿ ಮಲ್ಲ ಕತೆ ಎಂಚ ಚಂದಪ್ಪನ ಎಂಟು ಒಕ್ಕೆ ಮಗಳು ಸಾವಿತ್ರಿ ಪಡೆದು ಎಡ್ಡ ರೂಪವಂತೆದಿ ಗುಣವಂತೆದಿ ದಾನ ಮಲ್ಪನು ಅಲೆಗ್ ಮದಿಮೆದ ಪ್ರಾಯ ಬರ್ನಗನಿ ಒಂಜಿ ಬಾರಿ ಮಲ್ಲ ಕಾಯಿಲೆ ಬತ್ತಲು ಆಲ್ನ ಮೋನೆನಿ ಒಂಜಿ ರುದ್ರ ವಿಕಾರ ರೂಪನಿ ಆಂಡ್ ಏರ್ಲ ಮಾತ್ನಾರ ಕೇಳಿಜರು ಆ ಪೊರ್ತುಡು ಅಲೆಗ್ ಮದಿಮೆದ ಮರ್ಲೆ ಸುರುವಾಂಡು ಚಿಂಕ್ರ ಮದಿಮೆದ ಮರ್ಲೆ ಸುರುವಾಂಡು ದಾನೆ ಮಲ್ಪುನು ಪನು ಆ ಪೊರ್ತುಗು ಎಂಕುಲ ಬೇಜಾರಾಂಡು ಒಟ್ಟಿ ಮಗಲ್ ಸಾವಿತ್ರಿನು ಈ ಚಂದಪ್ಪಗ ಮದ್ಮೆ ಮಲ್ಪರ ಆ ಪೂಜೆ ಪಂಡುದು ದಾದ ಮಲ್ಪುನ ತುನಗ ಯಾನು ನಂಬಿನ ಜುಮಾದಿಗೆ ಒಂಜಿ ಕೊಂಬವಾದ್ಯಡು ಕೋಲ ಬಪ್ಪೆ ಬಂಡೆ ಎನ್ನ ಮಗನ್ನ ಕಾಯಿಲೆಲ ಸುಮಾರವರು ಎಡ್ಡೆ ಕೋಡಿಗೆ ಮದಿನೆಲ ಆವಡುಂಡು ಅಂಚೆನಿ ಆ ದೈವದ ಅನುಗ್ರಹದ ವದನ ಎಡ್ಡೆ ಕೋಡಿಗೆ ಮದ್ಮೆಲಾಂಡು ಕಾಯಿಲೆಲ ವಾಸಿಯಾಂಡು ಆಂಡ ದಾದ ಮಲ್ಪು ಚೀಕ್ರ ಇಂಕ ಪರಕ್ಕಿನ ಸಂದಾರని ಎತ್ತಿಜಿ ಆ ಪರಕ್ಕಿದ ಪರಿಣಾಮದ ದಾದನ ಆಲೊಂಜಿ ಆನುಬಾಲೆಗೆ ಜನ್ಮ ಕೊರಿಯಲು ರಂಗಗ ಬುದ್ಧಿ ಜನ್ನ ಹೆಡ್ಡೆ ಬಾಲೆನು ಆಂಡ ಅಗಲ್ನ ಒಂಜಿ ಕತೆ ದಾದಾಂಡ್ ಗೊತ್ತುಂಡ ಒಂಜಿ ದಿನಗೆ ಆಲ್ನ ಬಾಲೆ ಆಲ್ ಆಲ್ನ ಕಂಡನೆ ಮದಿಮೆಗಿಂದು ಒಂಜಿ ಕಾರಡು ಪೋನಗ ಎದುರಿಡ್ದು ಒಂಜಿ ಲಾರಿ ಬತ್ತದು ಮೊಗಲಿಗೆ ಆಕ್ಸಿಡೆಂಟ್ ಆದ ರಡ್ಡು ಜನ ಪರಲೋಕ ಪರಲೋಕ ಆಂಡ ಮಂಡಲಿಗೆ ಬಾರ್ದು ಪೋಯರು ದಾನ ಮಲ್ಪುನು ಪನು ಆಯಾಂಡಲ ಸರಿ ಉಲ್ಲೇನ ಪನು ಕುಲ್ಲು ಪಂಡ ಲಕ್ಕುಬೆ ಲಕ್ಕು ಪಂಡ ಉರುತುಬೆ ಬೇಪ ಸರಿಯಾಪೇನಾ ಆ ಬ್ರಹ್ಮೆ ಬರೆತನ ಬರಂ ತಪ್ಪರ ಅವನು ಆಂಡ ಒಂಜೊಂಜಿ ಎನ್ನುನಗ ದುಂಬುದ ಮಂಡೆ ಬೆಚ್ಚಾಪುಡು ಆ ಪಂತನ ಪರಕ್ಕೆ ಸಂದ ರಾವನ್ನ ಪರಿಣಾಮದ ದಾದನ ಎನ್ನ ಆಸ್ತಿ ಬದುಕು ಇಲ್ಲು ಪೂರಾ ಪಾರಬಡಿಲು ಬೋಲು ಓ ಪತ್ತಿನ ಮುಟ್ಟಿನ ಒೌಲಾ ಇಜ್ಜಿ ಶನಿ ಪತ್ತಿನ ನಕ್ಕುರುಲ ಹೆಡದೆರ್ಪುಲೆ ಕಾಂಡು ಚೀತ್ರ ಆಂಡ ದಾದ ಮಲ್ಪುನ ಪನು ಆ ಊರೇ ಬೊರ್ಚಿ ಪಂಡದು ಇಡೆ ಬೌದ್ಧ ಮೂಲ ಇಂಚೆನಿ ಕಾರು ಗೊತ್ತಿನ ಮಂಡೇ ಬರ್ಪುಜಿ ಮಲ್ಪೇಕ ಆತೆ ದಾನೆ ಮಲ್ಪುನ ಪನು ಏಪ ಎಡ್ಡೆ ಮುಂಜಿಲ ಗೊತ್ತಾಬುಜಿ ಅವೇ ಬರ್ತದೆ ಓ ನಾಯಿ ಬರತ್ಲೆ ಕಬುನಿ ಅರೆ ಕೂಕ್ರೆ ಅಂಚಾಗ್ತೆ ಈ ಸೈನೆಟ್ಟ ಬದ್ಕೊಡು ಪಂಜನ ಆತೆ ಅವು ಮಾತಾಡ್ಲಾತೆ ಅವಂದು ಆತೆ ಚೊಂಡಪ್ಪ ಅಂಚಿಲತ್ತು ಇಂಚಿಲತ್ತಿಂದೆ ಕುಕ್ರ ಕಂಚ ವಹಿವಾಟು ವಹಿವಾಟು ರಾಜ ಸ್ವಾಮಿ ವಹಿವಾಟು ದಾದ ಸುಖ ಐತಿ ಲಾಭ ಇದ್ರೆ ಹತ್ರ ಗೊತ್ತಾಗ ಎಡ್ಡೆ ಲಾಭ ಉಂಟು ಅಂದೆ ಮಗ ಅತ್ಯ ಎಂಚ ಅಂದು ಕಾರುಗೈತನ ಮಂಡೆಗಿತ್ತಿ ಮಂಡೆಗೈತನ ಕಾರಿಗೆ ಹೆಚ್ಚಿನ ವಾರ ಅಲ್ಲಿಂದ ಮಂಡೆ ರಾತ್ರಿ ಬುದ್ಧಿ ಆತ ಅಮ್ಮದ ಮಂಡೆ ಪಕ್ಕ ನೀ ಬೇಕಾದ ಬಣ್ಣ ಗೊತ್ತಾ ಎಂಚ ಎಂಚ ಅಂಚಿ ಬೇಕಾತ್ ಅಂಚಿ ಬೇಕಾತ್ ಇಲ್ಲ ಒಲ್ಲ ಬರೆಕ್ಟ್ ಮೀನು ತಿಕ್ಕೊಂಡೇನೆ ತಿಕ್ಕೊಂಡೇನೆ ಪೋಪೇನೆ ಎಂತ ಬೊಕ್ಕ ದಾಲ ಕೆಂಚಿ ಮಲ್ತಾನೆ ಅತ್ಯ ಕೃಷಿ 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 ಅಂತ ಮಲ್ತ ಮಲ್ತಾರೆ ಒಂದು 500 ಲಾಭ ಹಾಕ್ತೆ ಓ ಅತಿ ಅವ ಅತಿ ಓ ಇನ್ನು ಜೀವನ ಪರ್ಯಂತೆ ದೈ ಭಾರಿ ಆಗ್ತದೆ ಅಂದ ನೀರ್ಲ ಬೊಚ್ಚ ನೀರು ಐಕು ಐಕು ರಬ್ಬರ್ ನೀರು ಬೊಚ್ಚು ಬಿಲ್ಕುಲ್ ಐದಾ ಪಟ್ಟ ಭಾಷೆ ಇದ್ದಿಲ್ಲ ಅವ ಅರುಣೇರ ಸೋಟಾಡತ್ತಿ ಅಂಗು ಮರ ಗುರ್ಸಂಗ್ ನಾಡುದು అవునా కైలా ఓడత రూపేణ మారారా పంజిలు కోర్కండి అలా కాదు ಬೇಲಿ ಮಾರಾರ ನಾಲ್ಕು ಸುತ್ತ ಸರಿಗೆ ಹೋಯ್ತು ಈ ಗುಜ್ಜಿರ ಬೇಲೆದಾಗಲಿ ಸರಿಗೆ ಕೂಡ ಉದುರಿ ಮಾತು ಮಾಡ್ತಿರ್ತಾನೆ ಪೂರ ಕಾಣ್ತು ಲಾಟ್ರಿ ಲೈಫ್ ಕೊಡ್ತೀನಿ ಓ ನೀರು ಕಂಡ ನೇತ್ರ ನೀರು ದೂರಕ್ಕೆ ಕಂಬಲದ ಬಾರಿ ಮರಲತ್ತ ಎರ್ಲೆ ನೊರಾಂಡಲ ಗಿಜಾಡಿದೆ ಅರಣ್ಯ ಬರ್ತೇನೆ ಮಲ್ಲತ್ತು ಒಕ್ಕ ನಮ್ಮನ ಚೀಕಡ ಗಿಡ ಬರ್ತೇನೆ ಅತ್ತ ಆಮ ಒಂಜಿ ಇರುವ ವರ್ಷದ ಮುಂಜಿ ಬಲ್ಪುನ ಬಲ್ಪಟಿಗೆ ಉಣುಂದಂಡ ಎರ್ಲು ತೀರನ ಮಾಡಿದ್ದು ಬಲ್ಪೆದ ಇತ್ತೆ ಮಾತ್ರ ಇತ್ತು ಅದು ಈರೆ ಪಣಿ ಒಂದು ಚಾನ್ಸ್ ಕೊಡ್ತೇನೆ ಚಾನ್ಸ್ ಕೊಡ್ಬೇಕಂದೆ ನಮ್ಮ ನಮ್ಗೆ ನೆತ್ತೆ ಆರು ಕೊಂಚ ಪ್ರಾಯ ಆಯ್ತು ನನ್ನ ಕೈಕಾಲು ಕೈಯೋಡು ಚಾನ್ಸ್ ಕೊರೋಲೆ ಕೂಪರ ಓಡೆ ದಿನಕ್ಕರ ನೂರಾಲ್ ಬೆಟ್ಟು 60 ಗಂಟೆ ಮುಟ್ಟ ಬಲ್ಪು ಬಲ್ಪ್ ನೋಟಾಗೆ ಅವು ಬಲ್ಪನ ಬಲ್ಪಾಟಿಗೆ ಇತ್ತೆ ಏರ್ಲ ಬಲ್ಪಾರ ಜಾಡೆ ಮುಟ್ಟ ಬಲ್ಪ್ ಒಂದಿತ್ತು ಅಂಡ ಇತ್ತೆ ಈ ಬೊಕ್ಕದಲ್ಲಿ ನಮ್ಮ ಅವರ ಬಾಯಿ ಕಂಡಲ್ಲ ಎತ್ತಿನ ಮಾತ್ರ ಮಲ್ಕೋಡು ಕೂಪರ ಚಾನ್ಸ್ ಕೊರ್ತಾರೆ ಆಕೆ ಅವೇನಿಗೆ ಮಾತ್ರ ಒಂದು ಚುಮ್ಮನ ಕೊಂಚ ದಾಂತ ಮಾರಿ ನನ್ನ ಮೇಲೆ ಕೊಡ್ತೀನಿ ನಾನು ಸುಮ್ಮನ ಉಂಟೆ ಪಚ್ಚಡು ಪಚ್ಚ ಅಂತ ನನ್ನ ಪಚ್ಚಿಂದ ಬೊಕ್ಕನಿಕ್ಕದ ಲಾಭಲಿದ್ದೆ ಅತ್ತಿಯ ಹಿಂದೆ ಸಣ್ಣದು ಒಂಜಿ ಪಂಪೆ ಆ ಎಲ್ಲೇ ತುಂಬರಿಗೆ ಹೋದ ಅಂಗಡಿ ಐಕ್ಯತೆ ಕ್ವಿಂಟಾಲ್ ಮೆತ್ತೆ ನೆಕ್ಕೇತ ಕ್ವಿಂಟಾಲ್ ಎನ್ನಾಗೆ ಕಡೆಗೆ ಎಂತ ನೂದು ಕೊರ್ಲಿ ಬೊಕ್ಕ ಇನ್ನೂದಾದ ಅವನು ಅವು ಪಾತ್ರ ಇದ್ದಾನೆ ಸಾರದ ತುಂಡು ಅಂದ್ರೆ ಐತು ಉಂಟು ಹೊಟ್ಟೆ ಅದು ನೂತಿ ತಲೆ ನೆಕ್ಕು ಎಂಚಿನ ದಗದು ಹೋದ್ರು ಮಿಕ್ಕ ನೆಕ್ಕು ಓ ಲಾಟ್ರಿ ದೇವತೆಗೆ ಒಂದು ಕಣಂಬುರುಡು ಉಪ್ಪುಗಳು ನನಗೆ ಇಲ್ಲದ ಕಡಮೆ ಇಮೆ ಅಂಚಿನಾಗ ಅದೇ ದಾಯ ಅತನಿಗೆ ಇಮ್ಮೆ ಇಕ್ಕುಂದು ವಾದ ಇದೆ ಕೊರ್ನೇನ್ ಬರದಿ ಪತ್ತ ನೀರು ಮಾತ್ರ ಸೈಟು ಒಂದು ಮುಂದಿನ ಕ್ಯಾಲೆಂಡರ್ ಬರೆದಿ ಓಡ ಇನ್ನ ಬರೆದಿಲ್ಲ ಬರೆದಿಲ್ಲ ನೀರು ಬರೆದಿ ಈಗಿನ ಓ ಆಯ್ ಮುಟ್ಟಾದೆ ದೂರ ಅಡಿಗೆ ಗೊತ್ತಲ್ಲ ಹೋಗ್ತೇನೆ ಮುನ್ನೂರು ದೇವಸ್ಥಾನ ನಮ್ಮಲ್ಲಿ ಅತ್ಯ ಓ ಅಲ್ವಾ ಪಡಿಲ್ಲ ಕುದ್ಯದ ಸೇಕರ ಗಿಡಿಯವ ಆಯ್ ಬಾರೆ ಆಯ್ತು ಅಡಿಕೆ ಬುರಿಯದಲ್ಲಿ ಯಾನ ಮೇಲೆ ಆಯ್ ಎರ್ಲೇನು ಗಿಡಿಯನಾಗ ಎರ್ಲು ಮಾತ್ರ ಆಯ್ತು ಅವ್ರು చేస్తారు కంకులు పోతున్నాయి ಆಯ್ ಇಟ್ಟು ನಮ್ಮ ಮೂಜಿಗೆ ಗೊತ್ತಾದ ಓಡೆ ಬಲ್ಪುನು ಓಕೆ ಇದ್ದೀನಿ ಒಂದು ಅದು ಆಯ್ತು ಇನ್ನು ತುಲಾ ಗಾಂಧೀಜಿ ತೆರ್ಪುವೇರು ದಾಯ ಗೊತ್ತಿಂದ ಏನಾಗುತ್ತೆ ಅದು ಭಕ್ತಿಯನ್ನ ಸಂಜಾ ಪೂಜಾ ಜಾಗ್ರತೆ ಅವು ಯಾನೆ ಕಡೆ ಪಂಜನ ಮಾರ ಅವು ನೀರಿಡೆ ಬರೆದಿಪ್ಪೆ ಉಂಡೆ ನೀರು ಬರೆದಿರು ನಾನು ಏನೇನು ಅಂದಾಜಾತನ ಒಂದು ಬೋಂಬುಂಜಿರಿಗೆ ಮಾತ್ರ ನಿಂದು ಪಿರೆ ಇಜ್ಜಿನ ಎರ್ಲು ಬಂಡಲಿ ಬಾರಿ ಏನ ಪ್ರೀತಿ ಅಂದ ಮಾರ ಏಕಡೆ ಪಣ್ಣಿ ಇಂಚಿನ ಎಲ್ಕೊಡೆ ಮೇಲು ಕೊಡ್ತು ಉಂಡು ಓಡ ಮುಟ ಕಾಲಿಗಿಲ್ಲ ಕುಡು ಬಂಡ ಬಗ್ಗೆ ಎಲ್ಕೊಡೆ ಮೇಲು ಬರಂದು ಕುಡುನ ಮಾರ ಪಾತ್ರೆ ಮಾರ ಎಂಕಿಚ್ಚಲ್ಲ ಗೊತ್ತಾಗುದಿ ಅತ್ಯ ರಂಗೆ ನನ್ನ ಆ ರಂಗಿ ಒಂಜಿ ಅಂದ ಮಾರ ರಂಗಿ ಮೂಡು ಗೊತ್ತು ಏನು ಬಾರಿ ಮಾಡಿ ಅತ್ತ ಆಯ್ಗೊಂದು ಇಂಚಿನ ಬರ್ತೇನೆ ಬರ್ತೇನೆ ಒಕ್ಕರೆ ಫುಲ್ಲೇ ಈಗ ಅದೇ ನಾನು ಗೊಬ್ಬರ ಅಂದ್ರೆ ಗೊಬ್ಬರ ಹೆಚ್ಚಿನ ಗೊಬ್ಬಮ್ಮ ಓ ಎಷ್ಟು ಗೊಬ್ಬರ ಗೊಬ್ಬಿ ಅಂದ ಇಂಬೆ ಕರಿಪತ್ತು ಜನ ಚೀಲ ಅಂಚ ಅತ್ತೆ ಪಿಜೆಟ್ ಎಂಚಿನಗೆ ಆ ಪಿಗೆಟ್ ಪಿಗೆಟ್ ಅವು ಎಂಜಿನ ಉಂಡತ್ತೆ ಒಂಜಿ ಈ ಬ್ಯಾಟ್ ಮತ್ತೊಂದು ಒಂಜಿ ಬಾಲ್ ಕೊಕ್ಕಂದು ಹಾಕಿ ಬರುತ್ತೆ ಕ್ರಿಕೆಟ್ ಕ್ರಿಕೆಟ್ ಅವು ಗೊಬ್ಬರ ಗೊತ್ತು ಎಂಚಿನ ನನಗೆ ಈ ಸಲ ಬಹುಮಾನ ದೆಪ್ಪನಂದದಿಂದ ಈ ಸಲ ಒಂಜಿ ಮಲ್ಲ ಕಪ್ಪೆನ್ ದೆಪ್ಪೊದುಂದುಲ್ಲ ಅವು ನೆಟ್ಟು ಗುವೆಲ್ ಗೋಂತ್ರ ಒಕ್ಕೆಂಚಿನ ಮಲ್ಲ ಕಪ್ಪು ಕಪ್ಪು ಕಪ್ಪ ವಿಶ್ವ ಕಪ್ಪು ವಿಶ್ವ ಕಪ್ಪು ಅವಳ ದೆಪ್ಪಗೆ ದಾನ್ನ ಕಪ್ಪು ದೆಪ್ಪು ಬೇನ ಬೊಲ್ದು ದೆಪ್ಪು ಏನೋ ಆಯ್ತು ಒಂಜಿ ಬಾಕಿ ಅವು ಎಂಚಿನ ದೆಪ್ಪು ಮಾತ್ರ ಹೆಂಗ್ ಗೊತ್ತಿಜ್ಜಿ ಮಾತ್ರ ಈ ಕೋಡೆ ದತ್ತ ಶಾಲೆಗೆ ಪೋಪುಜಗೆ ದಾಯಿ ಯಾನ್ನನ ಪೋಪುಜೆ ಶಾಲೆ ಹೌದಾನೆ ಒಕ್ಕ ಎಂಚಿನೆ ದಾನೆ ಪೋಪುನೆಜ್ಜಿ ಓ ದೇವೇರ ಗೌರ್ಮೆಂಟ್ ಶಾಲೆ ಬೋರ್ಡ್ ಬಾರ್ದೇರಿಯ ಎಲ್ಲರೂ ಕಲಿಯೋಣ ಎಲ್ಲರೂ ಬೆಳೆಯೋಣ ಮಧ್ಯಾಹ್ನ ಉಣಸು ಕೊಡ್ಪೇರು ಸೈಕಲ್ ಕೊಡ್ಪೇರು ನನ್ನ ಬೈಕ್ ಕೊಡ್ಪೇರು ಗ್ಯಾರಂಟಿ ಕೊಡ್ಪೇರು ನಿಮ್ಮ ನಮ್ಮ ಪೋನಾಗ ಓಲ್ ವ್ಯವಸ್ಥೆ ಇತ್ತು ಪರಿಸ್ಥಿತಿ ಬಣ್ಣ ಮಾರ ಮೂಂಡಿದೆ ಪತ್ತೊಂದು ಪೋಪೇರು ಚಕ್ಕು ಗುಜ್ಜ ಕುರಂಬು ಪತ್ತೊಂದು ಕುರಂಬು ಹುಲ್ಲುವೆ ವಿಲಕ ಇನ್ನೊಂದು ಒಣಗಿ ಗೋಪೇರು ಬಂಜಿಗೆ ಬಾರಿತ್ತು ಓವು ಓಲಿತ್ತು ಅಂಗಿ ಜಡ್ಡಿತ್ತು ಎತ್ತಿಜಿ ಒತ್ತು ಒಂದು ವಾರ ಬಾಡು ಓ ಇಕ್ಕದ ಜೋಕುಲು ಮಧ್ಯಾಹ್ನದ ದತ್ತು ಬುಡ್ದು ಬೋದು ಅಂದ್ರೆ ಒಂದು ಐದನೇ ಆದಿನ ಕಲ್ಪೋಡು ನಾನು ಇತ್ತ ಜೋಕುಲು ಅವು ಪೂರ ಸೌಕರ್ಯ ಮಾಡ್ತಂದ್ರೆ ಶಾಲೆ ಹೋಗುದು ಇವಂತೆ ಓಡೆ ಮುಟ್ಟದ ಪರಿಸ್ಥಿತಿ ಮಾರ ಜೋಕುನ ಮಾರ ಅದನ್ನ ಕಾರಣ ಮಾಡತ್ತ ದಾಯ ಶಾಲೆಗೆ ಬೋಪುಜ ಎಂಚಿನೆ ಯಾನುಂಡತೆ ಶಾಲೆಗ್ ಪೋನಾಗ ಜೋಕುಲ್ ಪೂರ ರಂಜೆ ಬತ್ತೆ ರಂಜೆ ಬತ್ತೆ ಒಂಜೊಂಜಿ ಕ್ಲಾಸ್ ಮೂಜಿ ಮೂಜಿ ಸಾಲಿ ಕುಯ್ಯಿನ ಬೋನೆ ಅಂದ್ ಪಂಪುನೆ ಕಲ್ಪರ ಅದನ್ನ ಕುಂಚೆ ಏತ್ ಕಲ್ಪುನೆ ಕಲ್ತನಲ್ಲ ಮಂಡೆಗೆ ಹೋಗುಜಿ ಅದು ಹೋಗುಂದ್ರೆ ಓಡಿ ಹೋಗು ನಾನು ಇತ್ತೆಂದ್ರೆ ಹೋವೆ ಮೂಜಾತಿ ಮೆ ಪದ್ನಾಲ್ಕು ಸರಿ ಕುಲ್ಲೇನು ಸಜ್ಜು ಒಕ್ಕೊಂಡದೆ ಎನ್ನೊಟ್ಟು ಕಲ್ತನ ಪೊಣ್ಣು ಎಂಚೆ ಕಲ್ಪಾರ ಟೀಚರ್ ಆತೇತೆ ಆಂಡಲ ನಿಕ್ಕು ಕಲ್ಪದ ತೂಲ ಚೀಂಕಲ ಇತ್ತೆ ಒಂಜಿ ಮಂಡೆ ಕರ್ತಿ ಅಂಡಲ ಇತ್ತಂದ್ರೆ ಸಾಲೆ ಬರ್ತಿ ಇತ್ತೆ ಒಂಜಿ ಎಸ್ ಎಲ್ ಸಿ ಅಂಡಲ ಅವಳು ಅವಳಂದ್ರೆ ಕೆಲವರು ಪಂಪೇರು ಎಸ್ ಎಲ್ ಸಿ ಅಂಡ ಕೆಲವರಿಗೆ ಸ್ಟಡಿ ಸ್ಟಾಪ್ ಗೆ ಲವ್ ಕಂಟಿನ್ಯೂಗೆ ಆಂಡ ಇನ್ನೇ ಒಂಜಿ ಕಲ್ದೋಡು ಕಲ್ದೋಡು ಅಂಡ ಚಂದಪ್ಪನ ದಾದ ಮಕ್ಕಳು ಮನೆಗೆ ಒಂಜಿ ಕೇನಾಗ ಮಾತ್ರ ಬೇಜಾರಾಗುಣತ್ತ ಮನೆಗೆ ಅತ್ತ ಆಗೊಂಜಿ ಪ್ರಶ್ನೆಗೆ ಎಂಡ ಉತ್ತರ ಗೊತ್ತು ಪ್ರಶ್ನೆ ಕೇನೆ ಒಂಜಿ ಆಗಿ ಒಂಜಿ ಪ್ರಶ್ನೆಗೆ ಎಂಡ ಉತ್ತರ ಗೊತ್ತು ಓ ಗೊತ್ತು ಮಾಸ್ಟರ್ ಆಗಿ ಕೇನಿಗೆ ನಮನಿಗೆ ಗೊತ್ತುಂಟ ದೊಡ್ಡ ಅಂತ ನಿಂಗೆ ಕೇನುಗ ಆಗ ಬಾರಿ ಮಂಡೆಗತ್ತ ಗೊತ್ತೆ ಅಂತ ಒಂಜಿ ಕೇನು ಅದು ಅದು ಕೇನಿ ಇದಲ್ಲ ಪ್ರಶ್ನೆ ಉತ್ತರ ಗಂಗ ಇತ್ತ ಒಂಜಿ ಗರ್ನಾಲನ್ನು ಮಿತ್ತದಕ್ಕಂಡ ದಾದಾಪುಂಡು ಕೊನೆಗೆ ಗರ್ನಾಲ ಮಿತ್ತಾಕುಂಡ ದಾದಾಪುಂಡು ಅದೇ ಗರ್ನಾಲ ಮಿತ್ತಾಕುಂಡ ಪುಡಾವ್ಗೆ ಪುಡಾವರಾಯ್ತು ಸೂಯರ್ ನಿನ್ನ ಅಜ್ಜೆ ಕೊರ್ಪೇನ ಅವನಂತ್ರ ಸರಿ ಅಜ್ಜ ಒಂಜಿ ಬಿಡು ಸರಿ ಯಾನ್ ಸೂಪರ್ ನಿನ್ನೆ ದಪ್ಪಣ ಕರ್ಮ ಅವು ಈ ಕಡೆ ಹಣ್ಣೆ ಈ ಒಂಜಿ ಕೇನಿ ಗೊತ್ತಿಲ್ಲ ಒಂಜಿ ಕೇನಿ ಬೇಗ ನಿಂತಿನ ನಾನು ಕೇನಿ ನಿಂತಿನ ಒಂಜಿ ಕೇನಾಡೆ ಎಡ್ಡೆ ನಾಡೆ ಕೇನು ಉಂಚಿನ ಕೇಳು ಮತ್ತೆ ಕೇನು ಎಂಕು ಮೂರು ಬಾಯಿ ಬಚ್ಚ ಕೇನು ಎಂಚಿನ ಕೇನು ನಾ ಒಂಜಿ ಕೇನು ಮಾತ್ರ ಇತ್ತಾರೆ ಎಂಕು ಮೂರು ಬೆಚ್ಚ ದುಮ್ಮೆ ಬಂದ ಅಂದ ಒಂಚೂರು ದುಂಬವಲ್ಲ ಯಾನ್ ಈ ಪ್ರಶ್ನೆ ಮಂಪೆ ಕೇನು ಯಾತ ಕುಲೋನ್ ಒಂಚೂರು ಮಾತ್ರ ಕೆಬಿ ಹೊಡೆದಿಗೇನು ಉತ್ತರ ಫಂಡ್ ಆಗುಣ ಮಾತ್ರ ಬೊಕ್ಕ ಒಟ್ಟರಾಸು ಮುಂದೆ ಎನ್ನ ಬಾಯಿ ಬಚ್ಚ ನೋಡು ಹೊಸ ಚಂದ್ರ ಕಮಲ್ ಕೊಡ್ಚೆ ಒಂಚೂರು ಇಕ್ಕಾರ ಬಲ ಮಾರ ಬೊಕ್ಕ ಕೇಂದಿಜಿಂದ ಮನ ಒಟ್ಟಿ ಮಾರ ಐಕಾರ ಒಂದೊಂದು ಓಡೆ ಮಾರ ಅಂಟು ಮನೆ ಅಂಟಿ ಇದು ಅಂಚಿಂತು ನಾ ಒಂಜಿ ಪ್ರಶ್ನೆ ಏನು ಗೊತ್ತು ನನಗೆ ಒಂಜಿ ಜೀಬು ಉಂಡು ಜೀಬು ರೀಪೇನ ಪಕ್ಕ ಜೀಬಿಯ ಒಂದು ಜೀಬು ಈ ಧನಲಕ್ಷ್ಮಿ ಮತ್ತು ಮೆಟಡೋರ್ ಮತ್ತು ಅಲ್ಪ ಮಿತ್ತದ್ದು ಜೀಬು ನಾಲ್ಕು ಚಕ್ರದ ಜೀಪು ಹಾ ಅಂಚೆ ಜೀಬು ಜೀಬು ಹಾ ಅವು ಫೋನ್ ಉಂಡು ಹಾ ಪೂರಾ ಫೋನ್ ಉಂಡು ಜೀಬು ಫೋನ್ ಉಂಡು ಅಂಜಿ ಹಾ ಪೂರಾ ಚಕ್ರ ತಿರ್ಗೊಂದು ಅವನಿಗೆ ಫೋನ್ ಉಂಡು ವಿಷ್ಣುನ ಚಕ್ರನೇ ಜೀಬು ಚಕ್ರ ತಿರ್ಗೊಂದು ಫೋನ್ ಉಂಡು ಒಂದು ಜೀಪುದ ಚಕ್ರ ಚಕ್ರ ತಿರ್ಗೊಂದು ಜೀಬು ಫೋನ್ ಉಂಡು ಅತ್ತಲ್ಲ ಸರಿ ಅತ್ತ ಆಯ್ತು ಒಂಜಿ ಚಕ್ರ ತಿರುಗುಚಿ ಇದ್ದ ಒಂಜಿ ಜೀಪು ಫಾಸ್ಟ್ ಫೋನ್ ಉಂಡು ಪೂರ ಚಕ್ರ ತಿರ್ಗೊಂದು ಒಂಜಿ ಚಕ್ರ ತಿರುಗುಚಿ ಒಂಜಿ ಚಕ್ರ ಒಂಜಿ ಚಕ್ರ ತಿಂತಿನ ಮನುಷ್ಯ ಅವು ಈ ಪಂಜಾಬ ಹಂಪೆ ಓಡೆ ಅವ ತಲೆಗಳ ಪಂಜನ್ ಚಂದಪ್ಪ ನೆತ್ತ ಪಂಚ ಮಂಡೆ ಎನ್ನ ಮಂಡೆ ಸೇರ್ತೇವೆ ಪ್ರಶ್ನೆ ಎಂತ ಬೌಲ ಬರ್ತದೆ ಉತ್ತರ ನಾ ಒಂಜಿ ಅಂದು ಉಟ್ಟ ಮಾತ್ರ ನನ್ನ ಮಾತ್ರ ಮಾಡಿ ಕೃಷ್ಣ ಈ ಕೇನುಜಿ ನಮ್ಮ ಅವು ಎಂಜಿನ ಗೊತ್ತು ನನಗೆ ಪೂರಾ ಚಕ್ರ ತಿರ್ಗೊಂದುಂಡು ಈ ಪಿರಾರ್ದ ಒಂಜಿ ಎಷ್ಟು ಫಿಟ್ಟಿಂಗ್ ಒಂಜಿ ಟೈರ್ ದಿಕ್ಕು ಪಿರಾರ್ದ ಅವು ನಿಮ್ಮ ಮಂಡೆ ಹೋಗಿ ಸರಿ ಈತ ಪರಬ್ಬೇರು ಪೂರ ಪೊಡಿ ಒಯ್ಪೆ ಪೊಡಿ ಗೊತ್ತು ನಾನು ಪೊಡಿ ಒಯ್ಪೆ ಅವು ದಾಯಿ ಒಯ್ಪುನಾ ಜಾತ ಪಕ್ಕ ಗೊತ್ತಾಯ್ತು ಉತ್ತರ ಈ ಮಗನ ಅಜ್ಜಿ ಅವಲ್ಲ ಅಲ್ಲಿ ಪಂಡಲ್ಲ ಮಂಡೆ ಒಂಜಿ ತೂಲ ರಾಮದೇವರ ನೀತಿವಂತಿಗೆ ಸರಿ ಶಕ್ತಿವಂತಿಗೆ ಸತ್ಯವಂತಿ ಚಾಣಕ್ಯ ಬುದ್ಧಿವಂತಿಗೆ ಸರಿ ಹರಿಶ್ಚಂದ್ರೇ ಸತ್ಯವಂತಿಗೆ ಮಣ್ಣಿನಗರದಲ್ಲ ಏ ಮಲ್ಲಿನಗರದ ಗೋಪ್ಯಕ್ಕ ನಮಗೆ ಹರಿಶ್ಚಂದ್ರ ಇತ್ತು ಪೌರಾಣಿಕದ ಪೌರಾಣಿಕದ ನಿಮ್ಮೆ ಬೀಲ ಇಜ್ಜಂದಿ ಹನುಮಂತ ಸಮಸತಿ ಮಲ್ಪನೆ ಸಮಸ ಮಲ್ಪುಂಡು ಬೊಕ್ಕ ಎಂಚಿನ ಅಲ್ಲ ಅವನಿ ಸರಿ ಅವನಿ ಮುಜಿ ಬರ್ತು ಹಿಂದಾಂಡ ಇವನ ಬುದ್ಧಿ ಸರಿಯಾಂಡ ನಿಕ್ಕೊಂಜಿ ಕೋಲ ಬರ್ತ ಎಂಚಿನ ಅತ್ಯ ಈ ಸಲ ನಿಕ್ಕೆ ಕೋಲ ಬರ್ತದೆ ಎಂಚಿನ ಕೋಲ ಬರ್ತದೆ ಎಂಚಿನ ಮಾತಾಡಿದ ಕೋಲ ಪಂಡ ಓವು ಚಿಂಕ್ರ ಕೋಲ ಪಂಡ ಅವು ಬೂತೋಲು ಗಗ್ಗಡ್ದು ಅವು ಮತ್ತ ಅವು ಅತ್ತಿ ಅಚ್ಚಿ ಚೀಂಕ್ರ ಕೋಲಪ್ಪಂಡ ಯಾನು ಕೊಕ್ಕ ಕೋಲ ಕೊಕ್ಕ ಕೋಲ ಪನ್ನಗ ಎಣ್ಣೆ ಮಾರಿ ಸರಿ ಮಸ್ತ್ ಖರ್ಚು ಅಲ್ಲ ಕಣ್ಣು ವೇದಿಲ್ಲ ಒಂದು ಪಾಡ ಚೀಂಕ್ರ ಯಾನ್ ಒಂಜಿ ಕಾಲಡಿಜ್ಜ ಅಂದು ಸುಪ್ರೀಂ ಕೋರ್ಟ್ ಹೈ ಕೋರ್ಟ್ ವಿಧಾನಸೌಧದ ಮಿತ್ತು ಪೋತು ಜನ ದಾಯ್ ಗೊತ್ತುಂಡ ಮಂತ್ರಿ ಆದ ಪೋತ್ ನತ್ತಿಯ ಪಾಯಿಂಟ್ ಕೊರ್ರೆ ಅಂಚ ವಾ ಬಂಗೋಡು ಪುರ ಜೀವನ ಗೊತ್ತಿಲ್ಲ ಗೊತ್ತುಂಡ ಅವು ಜೀವನದ ಮರ ಏನ್ ಸೆಲ್ಕೆ ಆಗ್ತದೆ ನನ್ನ ದುಂಬದ ಕಾಲದ ಉಂಡ ನಮ್ಮ ಯಾತ ಕಷ್ಟ ಬಾದನ ಈ ಸುಪ್ರೀಂ ಕೋರ್ಟ್ ಅದನ್ನ ಕೋರ್ಟಿಗೆ ಹೋಗ್ತಾರೆ ಲೆಕ್ಕವಾಗಿ ಆ ಅತ್ಯ ಯಾನೊಂಜಿ ಮಿನಿ ಮಂತ್ರಿ ಆಯ್ನ ಮಾತೆರೆಗಲ ಯಾನ ತಪ್ಪುತ್ತಂತೆ ಅತ್ಯ ಫುಲ್ಲಾದೆ ನಿಂತಾರೆ ಅವು ತಿನ್ಪ ಅವ್ರು ನಿಂತು ಗೊತ್ತು ನಮ್ಮ ಅಂಡ ಇರು ಆವು ಸಜ್ಜು ಅತಿ ಈ ಜನ ನೋಡ ಈ ಜನ ಅತ್ಯ ಬಲ ಒಂಜಿ ಕಡ್ಮು ತಿಂದಿದ್ದು ಪೋ ಕಡ್ಮು ಅದೇ ಯಾಕಂದ್ರೆ ಚಾಬರ್ನಿ ಮಾರ ಯಾಕಂದ್ರೆ ಆಗ ಅಲ್ಲ ಒಂಜಿ ತಿಂದಿದ್ದು ಪೋ ಒಂಜಿ ಅತ್ತು ಅದು ಗೊತ್ತೆ ಅಂತ ಹಾಡೆರಡು ಮೂಜಿ ಮಾತ್ರ ಹಾಡೆರಡು ಮೂಜಿ ನಾಳೆ ಅಲ್ಲ ಇತ್ನಾ ತಿಂಕ ಆವು ಚಾಯ್ ಪೇಪರ್ ಇಟ್ಟು ಬರ್ಲಿಕ್ಕೆ ಇಲ್ಲಿದ್ದಾನೆ ಬರ್ತೀನಿ ನಾನು ಹುಷಾರಿದ್ದೇನೆ ಒಬ್ಬ ಹಿಂದೂ ಕಾಲೇಜ್ ಬರ್ತಾನೆ ಯಾನ್ ಪಾಪ ಈ ದಾಟ ಮಾತ್ರ ಇತ್ತು ಕೊಟ್ಟು ಹಾ ಅಂದು ಅತ್ತೆ ನಿಕ್ಕ ನಲ್ಲ ಕಾಲೇಜಿನ ಮನೆ ಗೋಣ ಅಂದು ಅಂದ ಹೌದಾ ನಿನ್ನ ಮಾಮನ ಅಂಗಡಿ ಪೆಪ್ಸಿ ಚಾಕ್ಲೇಟ್ ಅತ್ಯ ರಂಗ ನೀನು ಶಾಲೆ ಬರ್ತಿದ್ದೇನ ನನ್ನ ಶಾಲೆ ಬರ್ತಿದ್ಯಾ ರಮ್ಯಾ ಹೌದಾ ಏತ್ ಕಲ್ತಿನ ಮಂಜೆಗೆ ಪೋಪುಜ ಒಕ್ಕೊಂಡಾಗ ಎಂಬತ್ತು ಕಲ್ತಿನ ಪೊಣ್ಣು ಪೂರ ಎಂಚೆ ಕಲ್ಪಾರ ಟೀಚರ್ ಆತು ಯಾನ್ ದಾಯ ಬರ್ಪುನ ಅಲ್ಲಿ ಬರ್ಪುಜ ಕಾಲೇಜ್ ಬರ್ಪುಜ ರಮ್ಯಾ ನಾನು ನಿನ್ನ ಕೇನೋಡ ಆಯ್ತಾ ಬೇಜಾರ್ ಮಾಡ್ತಾರಲ್ಲಿ ಇದ್ಯಪ್ಪ ಎಂತಿದೆ ಬೇಜಪ್ಪ ರಮ್ಯಾ ಈ ನಾನು ಯಾನ್ ನೀನು ಅಯ್ಯೋ ನಾನು ಇದಾಯ್ತೆ ಮೇವಿಂಟಪ್ಪ ಸರಿ ಪಣ್ಣು ಮಾರಾಯ ರಮ್ಯಾ ಈ ನಾನು ಮದಿಮೆ ಅಪ್ಪನ ಮದಿಮೆ ಮದಿಮೆ ಮಂಟ ದಾದಂದೆ ನೀನು ಓ ಆ ಕೆಕ್ಕಿನ ಗೊತ್ತುಂಡ ಕೆಕ್ಕಿನ ಕೊಂಚ ಬಲ್ಲುದಾಯ್ತು ನಾನು ನಾನು ಕೆಕ್ಕಿನ ದೇಕೊಂಡ ಬೊಕ್ಕ ನೀ ಕೇರುಲ್ಲೇರು ರಮ್ಯಾ ರಮ್ಯಾ ಯಾನ್ ನಾನು ಏತು ಪ್ರೀತಿ ಮಲ್ಪೆ ಗೊತ್ತುಂಡ ಈತನ ಗಮ್ಮತ್ತು ಪ್ರೀತಿ ಅಲ್ಪನ ಎತ್ತುಂಡಲ ಏ ತೋಜುನ ಮುಂಚುಂಡಲ ಏ ತೋಜುನ ಅಂಚಿಂಚಿ ಪೋನಂಡಲ ಏ ತೋಜುನ ರಮ್ಯಾ ಅಂದ ಈತನ ಗಮ್ಮತ್ತು ಪ್ರೀತಿ ಅಲ್ಪ ಏತು ಪ್ರೀತಿ ಅಲ್ಪ ರಮ್ಯಾ ಈ ಎಂಚಿನ ಬಾಂಡ ಐದು ಹತ್ತು ಕೊರ್ಪೆನಿತ್ತು ಅಂದ ಕೊಣ ತೋರ್ಪಣ ಅಲ್ಲ ಅವ್ನು ತೋಜುನ ಬಾಂಡ ಬಾಣ ಅಂದ್ ಅಲ್ಲ ಇಟ್ಟು ಬಳ್ಳಿ ಕೆಲವು ತೋಜ ಒಳ್ಳಿಯಾ ಅಂದೆ ನಾ ಇದು ಬಳ್ಳಿ ಎಂತ ತೋರ್ಪಕ ಒಳ್ಳಿ ವಾಮಾಜಾಂಡಲಿ ಇಲ್ಲೇನಾ ತುಕಾನ್ ನಾಂದೇರು ಬಾಣೋದಲ್ಲ ಬೊಳ್ಳಿ ತೆತ್ತಿಕೊಲಾಗಿದೆ ಅವನ ಆಜ್ಞೆ ಪೋಪುನ ಸಂಗತ ರಮ್ಯಾ ಒಕ್ಕ ಬೋಡಣ್ಣ ತುದೆಕ್ಲಾಗಿದ್ದು ಮಡೆಂಜಾಂಡಲ ತೆತ್ತಿಕೊಳ್ರೆ ಬಾಣೋದು ಬೊಳ್ಳಿ ತೆತ್ತಿಕೊಳ್ರೆ ಆಪುಜ ಮರಳು ಎಂಕ್ ನಿನ್ನ ಮರಳು ಸುರಾಯ್ನ ರಮ್ಯಾ ನನ್ನ ಮದ್ನಾಲ ಪೀಸ್ ಎಂಚಿನಯ ಮದುವೆ ಮದುವೆ ಮಾಡದಾನೆ ಆ ತಿಂದ ಆವ್ಯರಂಗ ಯಾ ನಿನ್ನನೆ ಮದ್ನಾಕ ಐಸ ಆಂಡ ಎನ್ನ ಕಲ್ತುದಾವಡ ಅಂದ ಮಲ್ಲೆಚ್ಚ ಆಗ್ತಲ್ಲ ಮಸಾಲೆತಿ ನಿನ್ನ ಕಲ್ತುದಾಡು ಆತ್ನೈಟ ಮಾತ್ರ ಯಾ ನಿನ್ನನೆ ಕಲಾವ್ ಮಾಡ್ತ ಅಯ್ಯೋ ಕಲಾವ್ ಅತ್ತಿಯ ಒತ್ತೆಂಚಿನ ಲವ್ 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 ಮಲ್ಪ ರಮ್ಯಾ ಏ ನಿನ್ನಡೊಂಜಿ ಪನರ ಇಂಟು ನಿನೆಪ್ಪೆಜ್ಜ ಪುರಾಣಿ ನಿನ್ನಲೆ ಕಣಿ ಒಂಜಿ ಜನ ಜಿಂಚು ಪ್ಯಾಂಟ್ ಬನಿಯಾಲ ಬಾರ್ದಿತ್ತಿನ ಅತ್ತಿಯ ರಂಗ ಇನ್ನು ಡ್ರೆಸ್ ಎಂತ ಹೇಳ್ತಿದ್ಯಾ ಓಪೋಜು ನಾನ ನಿನ್ನಾದಾತ್ರ ಯಾನ್ ಸೈಪೆದ ಹೌದಾ ನಮ್ಮನ ಈಟಿದಂಗಾಗಿದ್ದ ಅಕ್ಷರಾಜ ಇಲ್ಲತ್ತ ಯಾನ್ ಇಂದು ಬಂದು ದಾನ ಕೈತು ಬರ್ತದ್ನ ಆಯ ದುಂಬು ಪೀರ ತೂವಂಡ ಪಟ ಪಟ ಕೆಪ್ಪೆಗ ಹಾಕಿನ ಇತ್ತ ಏತು ಪೇನೊಂದು ಗೊತ್ತುಂಡ ಅಂದ ತರ್ತೇನೆ ಅತ್ಯ ಆಯನ ಬೊಕ್ಕ ತಿಕ್ಕಡಾನೆ ಆಡ ಪಾತ್ರದಾನೆ ಆಡ ಪಾತ್ರದ ಪೋಡ್ಚಿ ಆಯ್ನ ಬೆರಿಯ ಬರ್ರೆ ಮಾರಾಯ್ದಿ ಅತ್ಯ ರಮ್ಯಾ ನಮ್ಮ ನೀನಿ ಕಲಾವುದ ಸುರುತ ದಿನಾತ ನಾನು ಬೇಗದಾನೆ ನಮ್ಮೊಂಜಿ ಡ್ಯಾನ್ಸ್ ಮಾಡ್ತಿದ್ದಾನ ಡ್ಯಾನ್ಸ್ ಈ ಎಂಕ್ ಕಾಲೇಜ್ ಪುರ್ತಾಂಡಿಯ ಎಂಕ್ ಕಾಲೇಜ್ ಪುರ್ತಾಂಡ ನನ್ನ ಲೇಟ್ ಆಂಡ ಪ್ರಿನ್ಸಿಪಾಲ್ ಲೆಪ್ಪಿರಿಯ ಲೇಟ್ ಆಂಡ ಮಲ್ಲೆಜ್ಜೆ ಒಂಜಿ 5 ನಿಮಿಷ ಅತ್ತಿ ಒಕ್ಕ ಪೇಟೆ ಬಿದ್ದಾಡು ನಿಚ್ಚೇರಿ ಒಂದು ನೆಟ್ಟೆನೆ ಬರುವೇರ ಅಚ್ಚ ಚೂರು ಅರರೆ ಕಂಠದಾಯ ಸುಂದರೇ ಅರರೆ ಕಂಠದಾಯ ಸುಂದರೇ ತಾಯೇ ಇಂತಿ ತುಂಟಾಟ ಅರರೆ ಇಚ್ಚಿ ರಾಜ ಕಿರಿಕಿರಿ ಅರರೆ ಇಚ್ಚಿ ರಾಜ ಕಿರಿಕಿರಿ ಗೊಪ್ಪು ನಮ್ಮ ಚೆಲ್ಲಪ್ಪ. ಬಂಗಾರ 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 ಎನೆ ಇರಿನ ತೋಳಿ ಸಿಂಗಾರ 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 ಇರೇ ತಾಂಕದ ಗಿಳಿ ವಯ್ಯಾರ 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 ಇರೇ ದಪ್ಪಲಿ ತಂದೆ ಆಧಾರ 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 ಇನ್ನ ಅದರ ಇರಂದೆ ದಿನ ಕೈಯನ್ನ ನನ್ನ ಬುಡಯನ ತಿಕ್ಕಿನ ಭಾಗ್ಯನು ಯಾರು ಕಳವೇನ. ಬುಡಂದೆ ಬೆರಿಟ್ಟೆ ಬಲ್ಲ ಅರರೆ ಇಚ್ಚಿ ರಾಜ ಕಿರಿಕಿರಿ ಅರರೆ ಇಚ್ಚಿ ರಾಜ ಕಿರಿಕಿರಿ ಗೊಪ್ಪು ನಮ್ಮ ಚೆಲ್ಲಾಟ. ಅಯ್ಯ ಬಾ ಎಂಕ್ ಸೋತು ಬೋಣ್ ಮಾರಾಯ್ತು ಹೌದಲ್ಲ ದೇವ್ರ ಎಲ್ಲ ಬತ್ತಿರತ್ತ ಅಯ್ಯಮ್ಮ ಅಲ್ಲ ಅಲ್ಲ ಇವತ್ತು ಡ್ಯಾನ್ಸ್ ಬಿಡ್ತೀನಿ ಈ ನೆಟ್ಟಾದಿ ಕುಲಂಜಿ ಕುಲಂಜಿ ಎಂದು ಸುಧಾರ ಜನ್ಮ ಗಂಟೆಗೆ ಹೋಗ್ಬೋದು ನಾನು ಹಿಡ್ತದಿಂದ ಬಿಜಿರೋಣ ಮಿತ್ತದಿಂದ ಕಾಕ್ಯಾರೋಣ ಒಂದು ಆಯ್ತಿನ ಆಯ್ತು ಅಲ್ಲ ಓ ಕರ್ಪಿರ ಕುದುರೆನೆ ಮಾಮ ಯಾರು ಮಾಮ ಓ ಮಾಮ ಊರ್ದಾಗ ಮಾಮ ಮಾಮ ಆಯ್ತು ಮಾಡಿ ಕೂಕ್ರಣ್ಣ ಒಕ್ಕೆ ಎಂಚಿನ ಮಾತುಲ್ಲ ಲೆಪ್ಪಾಡ ಪೂಜೆ ಕೂಕ್ರಣ್ಣ ನಿಮ್ಮ ಮಂಜೆ ಮಂಜೆ ಒಂದು ಓ ಕೂಕ್ರಿ ಅಕ್ಕೆ ಕೂಕ್ರಣ್ಣ ಎಂಕಿ ಮಗ ರಮ್ಯಾನ್ ಮದ್ನಾಲ್ಕು ಕೊಡ್ಲಿ ತಾನೇ ನಾನು ಸರಿ ಇದ್ದೇನಾ ಅಕ್ಕ ಪಪ್ಪ ಯಾನ್ ನಮ್ಮ ಎಲ್ಲ ಜೀವನ ಲೈಫ್ ಮದ್ವೆ ಆಗ್ತದ ಈಗ ಹಂಗಲ್ಲಿ ರಮ್ಯಾ ಈ ಹೋಗ್ನಾ ಪಾಪ ಬರ್ಪ ನಮ್ಮ ಬೈಯಾಡ ಅವ್ನು ಪಾರ್ಕ್ ಪಾಪ ಟಾಟಾ ಮಾಮು എനിക്ക് മാമുണ്ടേ പറഞ്ഞേ കൂട്ടുവണ്ണ ಓ ಕೂಕ್ರಣ್ಣ ಮಾರ ಮಗಲೇನು ಮದ್ನಾಲ್ಕು ಕೊಡ್ಲೆ ಓ ಮಾರ ನಿನ್ನ ಮೋನ ಗಂಡ ಜೇಸಿಬಿದ ಕೊಕ್ಕಡಬೇಕು ಎಂಕಿ ಎಂಕಿ ಶೇಕುಲ್ಲೆ ಇನ್ನೊಂದು ಕೈತ ಬಿರಲ್ಲ ಮಾರ ಅಂಗಾರ ಕಂಡುಟ ಕಾಲು ಅತ್ತೆ ಎಜ್ಜಾಳತ್ತಿ ಏತು ಬಂದಲ್ಲ ಇಪ್ಪುನ ಮೂಚಿ ಕುಕ್ಕುದಾದತ್ತೆ ಇವಾಗ ಒಂದು ಮರ್ಮ ಜೋಜ ಅಬ್ಜ ತೋಟ ಎಂಕಿ ಬೀಜ ಬಯ್ಯಾಮಿ ಬೀಜ ಇಪ್ಪುನ ಮೂಚಿ ಕುಕ್ಕು ಸಾಮಾನ್ಯ ಮೂಚಿ ಇವಾಗ ಅತ್ತೆ ಮಾಮ ಒಳ್ಳೆ ಹೋರಾಡಲಿಕ್ಕೆ ಭಾರಿ ಮಾತು ಮಾರ್ಲು ಹಾಕ್ಲ ಆತನಿಕ್ಕೆ ಮಾಮ ಕೊಡ್ಲೆ ಮಾತ ಆಪನೆ ಐಸ ಮಾಮ ಸುಧಾರಿಯ ವಿಷಯ ಮಾಮ ಕೊಪ್ಪಾರ ಎಂತ ಮುಂಕು ಮುಚ್ಚ ಮನಸ್ಸುಂಡು ಕೊಡ್ಲೆ ಮಾಮ ವಾ ಏಪ ಬಂದಾರಪ್ಪಾಗ ಇನಿ ಅಂದ ಇನಿ ಇನಿ ಹಾ ಅಂತ ಇಂಚವರೆಗೆ ಐಸ ಮಾಮ ಕೊಡ್ತೇವೆ ಯಾವ ಗ್ಯಾರಂಟಿ ಹಾ ವಾ ಕೂಕುರ ಅರಿಯಕ್ಕ ಮಾತ್ರ ಬಾರ್ಲಿ ಕಾತ ಬಾರಿದವು ಎಲ್ಲ 60 ಬೊಂಬಾದ್ರೆ ಇಲ್ಲಿ ಸಂಗಡಿ ಮಾಗೆ ಹಾಗೆ ಗೊರ್ಬ ಅಂತ ಏನಲ್ಲ ಜೇಸಿಸಿದ ಕೋಪ್ತೇನೆ ಬಂದತ್ತೆ ಕಿವಿ ನಡವತ್ತೇವೆ ಎನ್ನ 60 ಗೊರ್ಬ ಸುವೈ ನಿಕ್ಕ ಗೋಪಾರ ಅಪ್ಪಗೆ ಏನು ಗೊರ ಮಾರ ಬರ್ತಾನೆ ಇಲ್ಲಿ ನಿಕ್ಕ ನಮ್ಮನ್ನ ವೀರಮ್ಮ ಪೆಜ್ಜಲಿಗೆ ಅಂತೆ ವೀರಮ್ಮ ಪೆಜ್ಜಲ್ ಗೊತ್ತೆ ಅತ್ತಿಯ ಅವು ಆ ಪೆಜ್ಜೊನ್ನಲ್ಲ ಅನ್ನ ಬಾಲೆ ಅತ್ತಿಗೆ ಅತ್ತ ಬೊಕ್ಕೆ ಎನ್ನ ಬಾಲೆ ಪೆಜ್ಜೊನ್ನಲ್ಲ ಆಲ ಹತ್ತು ಬಣ್ಣ ಅತ್ತಿ ಅವು ಆಲ್ನ ಬಾಲೆ ಅತ್ತಿಗೆ ಅದು ಈಚೆ ಅಂಚ ಬಣ್ಣ ಎಂಚ ಮಾರೆ ಸರಿಟ್ ಮಲ್ಲತ್ತೆ ಇದು ಅವು ಪರಕ್ಕೆದ ಬಾಲೆಗೆ ಎಂಚಿನ ಪರಕ್ಕೆದ ಮಾರೆ ಗೊತ್ತಂದ್ರೆ ಸರಿಟ್ ಬಂಡ್ರ ಅಬ್ದಿ ಬೊಕ್ಕನೆ ಅಲ್ಪ ಮುಲ್ಪ ಬೋದು ಪುರ ಅಂಚ ಬರೋ ಬಂದ್ಕೊಂಡೆ ಸರಿಟ್ ಬಂಡ್ರ ಅಬ್ದಿರೆಗೆ ಅತ್ತಿಯ ಅಲ್ಲ ಚಿಂಕ್ರಿ ಬರೊಂದಿಲ್ಲಿ ಚೀಂಕ್ರಿ ಮತ್ತೆ ಹಾ ಮೂರು ಬರ್ತೇನೆ ನೇಪ ಲೈಟೇ ಆಗ್ತದೆ ನಾಯ್ಕು ಲೆಕ್ಕನ ಕೇಳಿದೆ ನೀನು ನೇಟ ಬರ್ತೇನೆ ಹಾ ಎಂಕೊಂದು ತುರ್ಮಾರ ಹಾಗೆ ಅವು ಈ ಕೆಲ ಪಲ್ಯ ಲಕ್ಕ ಹಾಗೆ ಅತ್ತಿಯ ನಿನ್ನ ಮಗಿ ಮುರಾಣಿ ಚೆಂಡು ಜೊತೆ ನಿತ್ತಿ ಚೆಂಡು ಹಾ ಆ ಗಮ್ಮತ್ ಕೊಟ್ಟಿರಿ ಬಾರಿ ಗೊಬ್ಬದ ಮರ್ಲ ಗೊಬ್ಬದ ಮರ್ಲಾತ್ ಮಾರ ಈ ಜೋಕುನು ಮತ್ತೆ ಬನ್ನೆ ಈಮೆ ಮಾರ್ಯಾರೆ 30 ರೂಪಾಯಿ ಎಣ್ಣೆ ಲಕ್ಕದ ಕೊನೋದು ಒಂಜಿ ಚೆಂಡು ಬರ್ತದೆ ಆಯ್ತು ಒಂಜಿ ಬಾಲ್ ಏನ್ ಕಿರಾಗಂಡದ ಮಂಡೆ ವೆಚ್ಚ ದಲವಲ್ಲಿ ಮಾರ ಅಪ್ಪಗನೆ ಕಂಡು ಬಿಡಿಯ ಮಾರಾರೆ ಒಂಜಿ 30 ರೂಪಾಯಿದ ಬಾಲ್ ಪಾತೊಂದು ಬರ್ನ ಒಂಜಿ ರಡ್ಡರಿಗಿನ ಅರಿಗೊಂಡಪ್ಪೆಣ್ಣು ಒಂಜಿ ರಡ್ಡ ದಿನಸ ಲಾಯಕ್ ಉನ್ನತಂಡದ ಮಲ್ದು ಈ ಜೋಕುನೊಂಜಿ ಅವತ್ತೆ ಉಂಡ ಮಾರ ಇಮೆ ದೆತ್ತಿವಾಯಿ ಬನ್ನೀನು ಈರ್ನ ಅರಿಟ್ಟು 6 ಬೋರ್ ಹಾಕರಾಗುಂಡೆ ಈ ನಿಜಾದು ಓಡೆ ಮುಟ್ಟ ಮಲ್ಕೊಡು ಮಾರ ಇಬ್ಬಾನ ರಡ್ಡರಿ ಪಂಜಿನ ಟಿಮ್ಮಿ ಮೂಜಿ ಬಿಟ್ಟು ಮತ್ತೆ ಆಗೊಂದು ತೂಲ ಮಾರ ಈ ಜೋಕ್ಲೆ ಗೊತ್ತಾಬುದಿ ಗೊತ್ತಾಬುಜಿ. ನಿನ್ನ ಮಲ್ಲ ಮಗಿ ಓದಲ್ಲ ಓ ಆಯ್ ಆಯ್ ಸಾಹೇಬ್ ಇದೆ ಆಗ ಬಂದಿ ಸಾಧಿಚ್ಚೆ ಇಂಕಿ ಒಲ್ಲ ಜಿಲ್ಲಾ ಅತ್ತಿಯೇ ಒಕ್ಕ ಪಿದಾಯಿ ಪೋತೆ ಇದೇ ಗೊತ್ತೇನು ಅನ್ನ ಮಾರ ಪಿದವರು ಅಮೇರಿಕ ಲಂಡನ್ ಇಜ್ಜೆ ಮಾರಾರೆ ಜಿಲಾಬಿ ಕರ್ಮಾನೆ ಇದೇ ಗೊತ್ತೇಂದು ಒರೋನಿ ಪಿದಾಯಿ ಪೋತೆ ಅಂದ ಅಂದು ಫಲ್ಮನ ಹೋಗಿ ಅರ್ಥ ಮಾಡ್ಕೊಂಡು ಪಾತಿರಲು ಒಟ್ಟರಾತು ಒಬ್ಬ ಎಲ್ಲೇ ಮಗಿದಾನದು ಆಯ್ ಸರಿ ಬಿಡ್ಪೆ ಆಯ್ ಸರಿ ಬಿಡ್ಪೆ ರೈಲ್ ಬಿಡ್ಪೆ ಸರಿ ಪಟ್ಟೆದಂತಿ ನಾನು ಪಟ್ಟೆದಂತ್ರ ಅತ್ತಿ ಅವು ಒಂಜಿ ಇತ್ತೊಂಜಿ ಮೂಚಕ್ರದೊಂಜಿ ಉಂಡತ್ತಿ ರಿಕ್ಷಾ ರಿಕ್ಷಾ ಅವು ಒಂಜಿ ಬಿಡೋದಿಲ್ಲ ಸರಿ ತೊಂದರೆ ಇದ್ದಿ ನಮ್ಮ ಮಕ್ಕಳು ನಿನ್ನ ಎಲ್ಲೇ ಮಗಲ್ ರಕ್ಷಿತ ರಕ್ಷಿತ ಅಲ್ಲೆಂತ ಶಾಲೆ ಬೊಪ್ಪಲ್ಲ ನಿಮಿಷ ಕೂಡಿಗೆ ದಾದ ಚಿಂತೆ ಬಾರಿ ಧೈರ್ಯ ಪೊಣ್ಣು ಮಾರರೆ ಆಲೊಂದು ರೂಪೋ ಕಾಡೊಂದು ವೆಯ್ಕಳ ಈ ಪಣ್ಣ ನಮ್ಮ ಯಾರು ಚಂದಪ್ಪನ್ನ ಒಂಜಿ ಪುಲ್ಯ ಲಕ್ಕದ ಒಂಜಿ 5 ಗಂಟೆಗೆ ಒಂದು ಸುತ್ತು ಒಂದು ಇದಾವೆ ಅಂದ ಬಯ್ಯ 5 ಗಂಟೆ ಬರ್ಕೊಂಡು ನಮ್ಮದಲ್ಲ ಹಾತರ್ಜ ಕಾಲ ಇಷ್ಟು ದೊಂದು ಇಷ್ಟು ದಾಂಡ ಆಲೊಂದು ಅತ್ತೊಂಜಿ ಅರೆಂಜ್ ಪೊನ್ನಿ ದೈವದ ಏರ ಬಂದಿರು ಅಲ್ಲೇ ಕಾಲೇಜ್ ಇದೆ ಆನ ಪಿರಾಡ ಆನೂರು ಕಮ್ಮಿ ಒಂದು ಪೊನ್ನೂರು ಕಮ್ಮಿಗೆ ಆನೂರು ಜಾಸ್ತಿಗೆ ಅಂದ ಮೆಲ್ಲ ಯಾನು ಕೋಡಿ ನಿನ್ನ ರಡ್ಡು ಮುಜಿ ಜನ ಪಂಪುನ ಗೆಂಡೆ ಒಬ್ಬ ಮುರಾಣಿ ಬೆದರಾಡು ತೂಕನ ಚೀತ್ರ ಆ ಎದುರುಡು ಅಭಿಜಿತ್ ಬೈಕ್ ತಿರಾಡು ಆದು ರಕ್ಷಿತ ಮಿಕ್ಕಂದು ಇಲ್ಲ கொஞ்சம் ಮೆಲ್ಲ ಬರ್ತದೆ ಅದು ಕೋಡಿ ಎರಡಲ್ಲ ಬಂತು ಜಿ ಅಂತು ಜಂಕಿನ ಒಂಚೂರು ಅಂಚಿನ ಶಬ್ದ ಮೆಲ್ಲ ಒಬ್ಬ ಬಸುಟ್ಟು ಪೋನಾಗಲ್ಲಾಗೆ ಅಲೆಗೆ ಸಂಪತ್ತು ಬೋಡಿಗೆ ಅವು ಬಂಡರಾಬಿ ಅವಿತದ ಅವಿಯಂಜಿ ಬಸುಟ್ಟು ಒಂಜಿ ಏರಿಯಾ ಕೊರ ತಾಂಟೊಂಡು ಅವು ಆಯ್ತು ನಡಿ ಬೆಟ್ಟಿಗೆ ಮಾರ ನಿಗ್ಗುಲೊಂಜಿ ಮಾರ ಓಲೆಂಜಿ ಮಾರ ಜಾಗ್ರತೆ ಮಾಪು ಮಾರ ಜಾಗ ಏನೋ ಗ್ಯಾರಂಟಿ ಧೈರ್ಯ ಉಂಟು ತೊಂದರೆ ಇಜ್ಜಪ್ಪ ಒಕ್ಕ ಪುಲ್ಲಿನ ಒಂಜಿ ಕೆಲಸ ಸೇರ್ತಾರ ಏತ ಬಂದ ಬರ್ತದೆ ಅದೇ ಕೆಲಸ ಸೇರ್ತಾ ಇರೋದು ಕಾಲೆಂತ ಬುಡಿ ನನ್ನ ಕೆಲಸ ಅಂಗಲ್ಲ ಕಲ್ಪಾಡ ಸುರೂಪು ಅಂಗಡಿ ಅಂಗಡಿಗೆ ಸಾಮಾನು ಕೊಡ್ರ ಬಾಡಿಗೆ ಅಂಗಡಿಗೆ ಅಂಗಡಿ ಒಂಜಿ ಗಿಲ ಎತ್ತಾರೆ ಅಡ್ಡು ಗಿಲ ಬರಿಯಗೆ ಅಡ್ಡು ಗಿಲ ಎತ್ತಾರೆ ನಾಲ್ಕು ಗಿಲ ಬರಿಯಗೆ ಆರ್ಪಾರ್ಲ ಹಾ ಮೆಡಿಕಲ್ ಚೀಟು ದೂದು ಕೊರ್ಪುನ ಬೇಲೆ ಮಾಡಿ ಅಲ್ಪ ಕಕ್ಕುನಾಗ ಬಂಜಿ ಬೇನದ ಮಾತ್ರೆಗೆ ಬಂಜಿ ಬೇನದ ಜ್ವರತ್ತ ಮಾತ್ರೆ ಬರಿಯಗೆ ಅವು ಮೆಡಿಕಲ್ ಒಂಚೂರು ಒಲ್ಪ ಬಂದಿದ್ದೆ ಅಂದ್ರೆ ಎಂಕೋರ ಕೂಪೆ ಮಾರ ಎಂಕೋಲ ಮಿಸ್ಟಿಕ್ ಮಾತ್ರ ಒಂದು ಪಂಡ ಎಲ್ಲ ಬೊಕ್ಕ ಅಗ್ಲೇಗ್ಲ ಒಂಜಿ ಪಾಪ ದೆಪ್ಪ ಬೇಡಿಕೆ ಬರಂದು. ಪಿಕ್ಚರ್ ಅಲ್ಪಗೆ ಕೆಲವು ನಿಮ್ಮ ಬಸುತ್ತಡಿಗೆ ವಾವಾಟಿಗೆ ನಿಮ್ಮ ಹೋಟೆಲ್ ಸಪ್ಲೈ ಮಾಡಿ ಅವಾಗ ಊಟದ ತಿನ್ನಿಗೆ ನರನಿಗೆ ಅವು ನಿನ್ನತ್ತ ಪೋರೋಟ ಹೋಟೆಲ್ ಮತ್ತೆ ಉಂಟು ಹಾಗೆ ಅಲ್ಲ ದೋಸೆ ಲೆಕ್ಕ ಅವು ಕೊನಲೆ ಇಮ್ಮೆ ಪೋರೋಟದ ತುಂಡು ಬತ್ತೊಂದು ವಿನಯನ ಮಂಡೆಗೆ ಜೀವ ಹೋಯ್ತು ಒಮ್ಮ ದೇವರ ಮಾರ ಅಲ್ಪಾರ್ಲ ದೆತ್ತೇರು ಬೊಪ್ಪಾಯ್ತು ಸೇರ್ಸಾರೆ ನನವಲ್ಲ ಆಸ್ಪತ್ರೆಗೆ ಸೇರ್ತು ಬೇ ಭಾರಿ ಟೈಮ್ ಮಾತ್ರ ನಿಮ್ಮ ಅಡ್ಮಿಟ್ ಆಗಿ ಐತೆ ಅವಳಿ ಮಾಡಿ ಅಂತ ಜೋರಿತ್ತು ನಿಮ್ಮ ಅದೇ ಒಮ್ಮೆ ಚಂದಪ್ಪನ ಇತ್ತೊಂಜಿ ಈ ರೀತಿ ಪ್ರಾಯ ಬತ್ತುಂಡಲ್ಲ ಬಾರಂಜಿ ನೆಟ್ಟು ಗುಲ್ಲ ಬತ್ತ ಮಾತ್ರ ಎಂಚೆ ಓಡಿಡು ಗುಣ ಹತ್ತು ಚಂದಪ್ಪನ ಕರ್ಮ ಮಾರ ನಿನ್ನ ವ್ಯಾಯಾಮ ಯೋಗ ಸ್ಥಾನ ಹೊರಟ ಇದಲ್ಲ ಮತ್ತೊಂದುಲ್ಲ ಚಂದಪ್ಪ ನನಗೆ ಯೋಗಲೆಜ್ಜಿ ಕರ್ಮಲೆಜ್ಜಿ ಮಾತು ಬಲ್ಲವನಿಗೆ ಜಗಳವಿಲ್ಲ, ಊಟ ಬಲ್ಲವನಿಗೆ ರೋಗವಿಲ್ಲ. ಗಾಳಿಗೆ ಜನ ಎಲ್ಲ ಬಿಟ್ಟವನಿಗೆ ಮಾನ ಮರ್ಯಾದೆ. ಅತ್ತಿಯ ನಮ್ಮನ ರಂಗೆ ಇತ್ತಂಜಿ ಕಲ್ಪರ ಹೋಗ್ತೆ ಕಲ್ಪರ ಮಣ್ಣುದೊಂಕುನ ಬಲ್ಲೋ ಇಪ್ಪುನ ಬೊಂಡೆಗೆತ್ತಲೆಕ ಮಲ್ಪುನ ಪುರ ಮಲ್ಪುನ ಬೊಟ್ಟಿ ಬಂದ ಯಕ್ಷಗಾನ ಕಲ್ಪರ ಬಾರ್ದೆ ಪಂಡ ನಮ್ಮನ ಗಂಡು ಗೆಲೆ ಒಂಜಿ ನಮ್ಮನ ಸಂಸ್ಕೃತಿ ಯಕ್ಷಗಾನ. ಇನಿ ಯಕ್ಷಗಾನ ಏತು ಸಾಧನೆ ಮಾಡ್ದನಾಗ್ಲಿ ಅದು ಒಂಜಿ ಎಂಚಿನ ನೃತ್ಯ ಅವೇ ಒಂಜಿ ಡಿ ಮನೋಹರ್ ಕುಮಾರ್ ಒಂಜಿ ದಾನ ಸ್ವರ ನೃತ್ಯ ದಾನ ಸ್ವಾಮಿ ತುಳುನಾಡುಗಳ ಕಪ್ಪ ಕಾಣಿಕೆನ ದಾಯಿಂಚ ಬರ್ಬರ ಸ್ವಾಮಿ ಒಂದು ಎಂಚಿನ ಸ್ವರ ಅಂಚ ಇತ್ತೆ ಯಕ್ಷಗಾನ ಬರ್ತನ ಪೊಟ್ಟಾಂಡು ಆ ಒಂಜಿ ಪಗೆ ಮಾಡಿದರೆ ಮೈಸಾಸುರೆ ಬರ್ತಿಲೆಕ್ಕ ಯಕ್ಷಗಾನ ಕಲ್ತುಂಡು ಆಯ್ತು. ಓ ಇಂಬೇತ ಪ್ರಾಕ್ಟೀಸ್ ಮಾಡ್ತದೆ ಪ್ರಾಕ್ಟೀಸ್ ಮಾಡ್ತಾನೆ ಒರಿಜಿನಲ್ ಮಾಡ್ತೇನೆ ನಾನು ಇಪ್ಪೆ ನಿತ್ತೆ ಅಲ್ಲ ನಿನ್ನ ಗುರುಲ ಬರ್ತೀರ ಬಲೆ ಗುರು ಬಲೆ ಯಕ್ಷಗಾನ ಕಲ್ಕೊಂಡು ಎದೆ ಕಲ್ಕೊಂಡು ಕಲ್ಪೇನ ಎನ್ನ ಮರ್ಯಾದೆ ಆಗ್ತಿದ್ದೆ ಅತ್ತೆ ಅಣ್ಣ ಕೊಂದೇ ನಿಂತ ಓ ಮಗಳ ರಾಜಮ್ಮ ಅವರ ಇಡಬಲ ಒಂದು ಸುಮ್ಮ ಸುಮ್ಮನೆ ಪಾತ್ರ ಹತ್ತು ಮಾರ ಒಂತೆ ತೋರಲತ್ತು ಒಂತೆ ಸಪುರ ಒಂಜಿ ಹದ್ದು ಪ್ರೇತ ಪಾತ್ರ ಓಕೆ ಇಂಚೆ ಬರೋದು ಒಂತೆ ತೋರಲತ್ತು ಸಪುರ ಸಪುರಲ ಆ ಮಕ್ಕ ಒಂಜಿ ಚೂರು ಲಕ್ಕ ಹೋಗ ಅಪ್ಪಾಜಿ ದಾನಿಲಿತ್ತನ ಅಪ್ಪಾಜಿ ಲೆತ್ತೊಂದಿತ್ತು ಜನ ಆಂಡ ಇನಿ ದಾನಿಲೆತ್ತರ ಅಪ್ಪಾಜಿ ಆಂಡ ಯಾನೊಂಜಿ ಒಂಟಿಗಟ್ಟದ ಕಮಲಾ ಪೋಯಿನಾಲು ಅರಸುಲೆಂತು ಅಪ್ಪಾಜಿ ಆರು ರಘುರಾಜೇ ಪಂಡುದು ಆರು ಎಂಕ್ ಈರು ಈತ ತಾಂಚಾಂದಲ ಈರ್ದ ಒಂಜಿ ಪಾತೆರ ಕೇಳಾರ ನೆಪ್ಪಾಯ್ದ ಅಪ್ಪಾಜಿ ಐಕೊಂದು ಯಾರು ಮುದ್ರಾದ ಉಂಗಿಲ ಕೊಟ್ಟೆ ಅವು ತಗಲ ದಾಟ್ನಾಗ ಪುಲ್ಕಂದು ತಿಂದುಕೊಂಡು ಬೊಕ್ಕ ಈರು ಏನಾದ್ರು ಮಿತ್ತದಿಂದ ಮಂಗೆ ಕೊನ ಅವು ತಿತ್ತದಿಂದ ನಾಯಿ ಕೊನ ಒಂದು ಕೊಲ್ಲೋಡು ತಾಂಚಾರ ಮಂಗೆ ಕೊನ ಗೊತ್ತು ಅಕ್ಕೆ ಕೊನ ಗೊತ್ತಿಲ್ಲ ಅಂಚೆ ಬಂದ ನಿಮ್ಮನ ಫಸ್ಟ್ ನೀಲ ಗಗನದುಳು ನೀಲ ಗಗನದುಳು ಅತ್ತ ಮಾರೆ ಬಂದೆ ಎಡ್ಡೆ ಕಲ್ಪಾದ ಕೀರ್ತಿ ಬಾರಡಿ ಇದು ಬರ ಬೇಜಾರು ಮಾಡ್ಕೊಳ್ತಿ ಅಂದೆ ಕರದೊಳು ಬರಸು ಆ ಟೆಂಕೆಲ್ಲ ನಾಲ್ಕು ನಾಲ್ಕು ತೆಂಗಿತ್ತ ಕೂಡ ಬಡ ಚೀಕ್ರೆಲ ಪರ್ಪೋಸು ನಿನ್ನೊಚ್ಚಿ ಒಂಜಿ ಕಾಡು ಸಾಲಿಗ್ರಾಮ ಕರ್ನಾಟಕ ಸುಂಕದಗಟ್ಟೆ ಕದ್ರಿ ಧರ್ಮಸ್ಥಳ ಕಟೀಲ್ ಪೂರ ಮೇಲ ತಿರ್ಗು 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 ತಿರ್ಗದ ಇತ್ತ ತರ ತಿರ್ಗು ತೂತ್ತದೆ ಸಜ್ಜೆ ಗೂರಿದೆ ನಮ್ಮ ಚೀಂಕ್ರೆ ಅದು ಪಡ್ಪೋತತ್ತು ಇಡೀ ಜರ್ಮನಿ ಅಮೆರಿಕ ಇಟಾಲಿ ಇಂಗ್ಲೆಂಡ್ ಪೂರ ತೂತೆ ಆಯ್ತು ತೂತಿನ ಭೂಪಟ್ಟಡು ಚೀಂಕ್ರೆ ಲಕ್ಕಂಡ ದೇಶನೇ ಲಕ್ಕಿ ಲೆಕ್ಕ ಈ ಚಂದಪ್ಪ ಅವರ ಪುಗ್ಗರ ಚೀಂಕ್ರೆ ಲಕ್ಕಿಂಡ ನಮ್ಮನ ದೇಶ ದೇಶ ಲೆಕ್ಕ ಈ ಬಲ್ಪು ಪತ್ತರಕ್ಕೆ ಗೆತ್ತಲಕ್ಕುನ ಅಪಗ ನಮ್ಮನ ದೇಶ ನಿಲಕ್ಕುಜ ಅಂಚ ಕತ್ತ ಆಗ ಅವನಿ ಸರಿ ಮುದುವರ್ತ ಹಿಂದೆ ನಂಡ ಯಾವ ಕಾಲು ಬರನ ತೊಲ್ಲೆ ಆಯ್ತು ವಿಷಯ ಅಲ್ಲಿಯ ಬಲ ಮುರಾಣಿಗ ಕಡಿಮೆ ಇಟ್ಕೊಡು ಮುರಾನ್ ನಾನೆ ಒಕ್ಕ ಕೋಡೆದ ಸಾರು ಮುರಾನ ಏ ಇಜ್ಜ ಇತ್ತ ಈ ಒಂಚೂಲ ಬಂತ್ರಗೆ ಇತ್ತ ಎಕ್ಕಲ ಬೂರು ಮುಂದೆ ಬಂತ ಐಂದೆ ತಾಕು ಬೂರ್ದು ಜಿನಿ ಎನ್ನದು ತಿಂದ ಬೂರು ಬೂರ್ದುನ್ನು ಬಂಡಲ್ಲ ಬೂರ್ದು ಜಿನಿ ಎನ್ನು ಆ ಬೂರ್ನೇ ಹೇಳ್ದಕ್ಕ ಬೂರ್ದು ಜಿನಿ ಎನ್ನು ನಿಲ್ತೀವಿ ಮೂಲ ಬೂರ್ದು ಜಿ ಒಂದು ಉದಾಹರಣೆ ಬೂರ್ನಲ್ಲ ಬೂರ್ದು ಜಿನಿ ಎನ್ನುಗ ಬಲ ತಿನ್ಕ ಸರಿ ಚಂದಪ್ಪ ನಾವು ಒಂಚೂರು ಅಂತೀವಿ ಅವು ಬೂರ್ದು ನನ್ನ ಬೂರ್ದು ಜಿ ಲೆಕ್ಕ ಬೂರ್ದು ನೆತ್ತವು ಅತ್ತ ಬೂರ ದಿಪ್ಪರಲ್ಲ ಯಾವ ಮರಳು ಬರ್ತದೆ ಚಂದಪ್ಪ ಚಾಂಡಲ ಬರ್ತದೆ ಚಾ ಐಕ್ದಲ್ಲ ಬೂರ್ದಿನ ಕೇನ್ ಇಲೆಂಜಿ ಮಿನಿ ಬೂರ್ದಿದ್ದ ಹಾ ಚಾ ಮಾತ್ರ ಬರ್ಕ ಮಾರ ಕಣ್ಣು ಕೊಡ್ತಿ ಮಾರ ನಿನ್ನ ಪೂರ ಮನೆ ತಲೆದಿಗ್ರ ಒಂದು ಚಾಂಡಲ ಬರ್ತದೆ. ಹಲೋ ಹಾಯ್ ಮುಬಿನಾ, ಹೇಗಿದ್ಯಾ? ನಾನು ಚೆನ್ನಾಗಿದ್ದೇನೆ. ಏನು ಗೊತ್ತಾ, ನೀನು ಎಲ್ಲಿದ್ದೀಗ? ಕಾಲೇಜ್ ಹೋಗ್ತಿದ್ಯಾ? ಯಾವ ಬಸ್ಸಲ್ಲಿದ್ಯಾ? ಸರಳ. ಹಾಂ, ಹಾಗಾಗಿ ಒಂದು ನಿದ್ದೆ ಆಯ್ತಲ್ಲ. ಸಾರಿ ಕಣೆ, ನಾನು ಡಿಸ್ಟರ್ಬ್ ಮಾಡ್ತೀನಿ, ಸಾರಿ. ಏನು ಗೊತ್ತಾ, ನಾನು ಕಾಲೇಜ್ ಬರಲ್ಲ ನನಗೆ. ಯಾಕೆ ಗೊತ್ತಾ, ತುಂಬ ಬೋರ್ ಆಗ್ತದೆ ಕಣೆ. ಹ್ಞೂ ಕಣೆ, ಇವತ್ತುಂಟಲ್ಲ ಲೊಕೇಶನ್ ನೋಡ್ಬೇಕಂತ ತುಂಬ ಆಸೆ ಇತ್ತು, ಅದಕ್ಕೆ ನಾನು ಕಾಲೇಜಿಗೆ ಬಂದೆ. ಹ್ಞೂ ಕಣೆ. ಹ್ಞೂ ಹ್ಞೂ ಮತ್ತೆ ಉಂಟಲ್ಲ, ರಕ್ಷತೆ ಏನು ಬರಲಿಲ್ಲ ಅಂತ ಹೇಳಿದೆ ಉಂಟಲ್ಲ ಲೆಕ್ಚರ್, ನಾನು ಹೇಳು ಅವಳಿಗೆ ತುಂಬ ಹಾರ್ಟ್ ಪ್ರಾಬ್ಲಮ್ ಅಂತ ಹೇಳ್ತಾ. ಹೌದು, ಚೆಕಪ್ಗೆ ಹೋಗಿದ್ದೇನೆ ಅಂತ ಹೇಳು. ಸರಿ. ಹ್ಞೂ ನೆನಪಲ್ಲಿ ಹೇಳ್ತಾ. ಸರಿ, ನಾನು ನಾಳೆ ಬರ್ತೀನಿ. ಹೌದು, ಲೋಕೇಶ್ ಕ್ಲಾಸ್ಗೆ ಬರ್ತೀನಿ ಅಂತ ಹೇಳಿದ್ದೇನೆ, ಕ್ಲಾಸ್ ಇದ್ದೀನಿ ಬರ್ಬೋದು ನೋಡುವ. ಓಕೆ, ಬಾಯ್ ಬಾಯ್. ಲವ್ ಮಲ್ತು ಮುಂದೆ ಅಪ್ಪ ಅವಸ್ಥೆ. ಈ ಆನ್ ನಡಕೊಂಡತ್ತ ಫೋನ್ ನಡಕ ನಡೆ ಕಾಪವನು ಏತು ವೆಯ್ಟ್ ಮಾಡ್ಕೊಂಡು ಫುಲ್ ಟೈರ್ಡ್ ಅವನು. ನಿಂಗೆ ಶಟ್ ಸ್ಟುಪಿಡ್ ಬಾಯ್, ಸ್ಟುಪಿಡ್ ಫೆಲೋ. ಹಾ ಅಲ್ಲ ಬರೋದು ಮೆಲಾವಣೆ ಬರಡಿ. ನಾನು ಪಾತಿರ್ ನಿಜ. ಹಾಯ್ ರಕ್ಷಿತಾ. ಪಿಂಕಿ ಕೊನ್ನಾದ. ಹಾಯ್ ಪಿಂಕಿ. ಪಿಂಕಿ ಯಾನು ಲೋಕು. ಪಾತಿರ್ಜಿ. ದಯ ರಕ್ಷಿತ. ಪಾತಿರ್ಜಿ. ಪ್ಲೀಸ್. ಚೂರ್ಲೆ. ಹಾಫ್ ಆನ್ ಅವರ್ ಬೊಕ್ಕ ನಿಕ್ಕೇನು ವೇಟ್ ಮಾಡ್ತೆ ಗೊತ್ತುಂಡಾ? ಪ್ಲೀಸ್. ಎಂಕು ಏತ್ ಸೋತ್ ಬೋಂಡ್ ಗೊತ್ತುಂಡ? ಯಾನ್ ಈ ಬಗೆ ಈ ಬರಂದ ಗೊತ್ತಾ? ನಾನು ಒಚ್ಚಿನಟ ಉಂಟು ಉಂಟುದು ಮಾತ್ರ ತೂಪುಣ ಗೊತ್ತುಂಡ? ಊರಾಗ ನಿಲ್ಕು ನಿಲ್ಕು ತೂಪುಣ ಉಂದಿಯರು ಉಂದಿಯರು ಪೊಣ್ಣು ನಾಪೇಂಡ ನಿಂದಟ ದಾವಲ ಬೇಲೆ ಜನ ಎಂಕೆ ಏತ್ ಬೇಜಾರಾಯ್ತು, ಎಂಕೆ ಏತ್ ಟೈರ್ಡ್ ಆಯ್ತು, ಪಾತ್ರ ಪೋವರ. ರಕ್ಷಿತ ಸಾರಿಯ. ಓಡ ಅಪಂಡ ಈ ಕೋಪಣ್ಯ ಅಪಂಡ ಪಾತಿರ್ ಜನ ಅಪಂಡ ಗ್ಯಾರಂಟಿ ಪಾತಿರ್ ಜತ ಅಪಂಡ ಯಾನ ಪಾತಿರ್ ಜನ. ಏ ಲೋಕು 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 ಮಲ್ಲಾಪುರ ವಿಷಯ ಅತ್ಯ ಯಾನ್ ಗೊತ್ತಾ ಇಂಚ ತೋಜು ಕಾಂದಿಯ ನಿನ್ನ ಫೀಲಿಂಗ್ ಗುರಿಂಚ ಕುಂತು ಕಾಂದ ಟೆಸ್ಟ್ ಮಾಡ್ಕತ್ತಾ ಅಂದೇ ಯಾನ್ ಗೊತ್ತಾ ದಾದಾನೋ ನನ್ನ ಕಡೆ ಕುಡಾಯ್ಸಕಂದಿಲ್ಲ ಯಾಕೆ ನಾಟಕ ಅಂತಾರತ್ತಾ ಅಂದೇ ಈಗ ನಾಟಕ ಮಾಡ್ತೀನ. ಓಕೆನಾ? ಯಾನ ನಾಟಕ ಮಾಡ್ತೀನಟ್ಟೆಯ ನಾಟಕ ಗೊತ್ತಾ? ಈತ ನಾಟಕ ಗೊತ್ತಾ? ಅಂದಯ್ಯ ಎಂಕುಲು ಅಂಚೆನಿಯ ಎಂಕು ಏತ್ ಎನ್ನುಂಡು ಗೊತ್ತುಂಡ? ಬೊಕ್ಕ ವಿಷಯ ಗೊತ್ತು ನನಗೆ. ಅಂದಯ್ಯ ನಾನು ಕಾಲೇಜ್ ಗೊತ್ತಿದ್ಯಾ? ಅಂದಯ್ಯ ದಯಪಣಿಗೆ ದಾನೆ ನಿಂಕು ಈ ಒಂಜಿ ವಾರ ಅನಿಸಿಕ್ಕದಂದ ಒಂದು ಇಪ್ಪ ನಮ್ಮನ ನಾರವಿದೊಂದತ್ತ ದೇವಸ್ಥಾನದ ಜಾತ್ರೆ ಅತ್ತ ಅಂಚ ದೇವರು ತುಂಬ ರತ್ತು ಮಾರದಿ ಯಾನುಂಡತ್ತ ತುಂಬೆಂಡ ನಿನ್ನನ್ನು ಮಾತ್ರ ತುಂಬ ನಾನೇ ಜನ ತುಂಬುವಯ ರಕ್ಷಿತ ಎನ್ನ ಮಿತ್ತು ಆತಲ ಡೌಟ ಕುಸಲಿಗ ಯಾನ ಕುಸಲಿಗಿಯ ಅಂದ ಎನ್ನ ಮೊಬೈಲ್ ಮಾರದಿ ಅವು ಏಕೆ ದುಡ್ಡು ಮಾಡಂದತ್ತ ಅವು ಮಣಿಪು ನಣಿ ಅತ್ಯ ಈಗ ಇದೇನು ಮಾರು ತೋಜಿ ಅತ್ಯ ಟೊಪ್ಪಿ ಟೊಪ್ಪಿ ಏರಿಗೆ ಟೊಪ್ಪಿ ತಿನ್ನ ನಿಕ್ಕಿ ಇನ್ನೊಂದತ್ತ ಗೊಂಬು ಬಣ್ಣಗ ಬೆಗರ್ರತ್ತ ಇಂದಿನ ಪಾತಿರತ್ತ ಬೆಗರ್ರ ಬಲ್ಲಿ ಯಾನುಂಡತ್ತ ರಾತ್ರಿ ಚೆಪ್ಪುನಗ ನೀನು ಏನುಂಡಿಯ ತಲೆ ಕರೆಕ್ಟ್ ಬರ್ತದೆ ಚೆಪ್ಪುನ ಅತ್ತೆ ಬಂತೆ ಎಂಕೆ ಏತಿ ಎನ್ನುಂಡು ಗೊತ್ತುಂಡ? ಈತಿ ಎನ್ನುಂಡಿಯ ಅವು ಬಣ್ಣಂಚೆನೆ ಈತಿ ಎನ್ನುಂಡು ಅಂದು ಎಂಟು ಅಂಚನೆ ಅಂದ ನಿನ್ನ ಪಾತ್ರೆ ಹಾಕುದ್ಯಾ ಕೈ ಪೂರ ಗಡ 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 ಅಂತ ನನ್ನ ಗೊತ್ತಲ್ಲ ಜೋರಿಯ ಚೂರು ಪ್ರೀತಿ ದಾಲ್ ಜನ ಅದೇ ಅತ್ಯ ನಿಕ್ಕಿ ಇಷ್ಟ ಸಮೋಸ, ಗೋಗುಜ್ರಿ, ಬೇಲ್ಪುರಿ, ಮಾಲ್ಪುರಿ, ಎಕ್ಸೆಟ್ರಾ ಎಕ್ಸೆಟ್ರಾ ಇತ್ಯಾದಿ ಇತ್ಯಾದಿ. ಈ ಕಾಲೇಜ್ ವಾರ ಬರ್ಲಿಕ್ಕೆ ಎಂಕೊಂಜಿ ಇಂಗ್ಲಿಷ್ ಬರ್ಪುಜಿ ಸರಿ ಆಗ್ತದೆ. ಅತ್ಯ ನಿಕ್ಕೊಂದು ಅವು ಇನ್ನ ಕುಡ್ಸು ಕುಡ್ಸು ಇಷ್ಟ ಅವು ಹೆಣ್ಣು ಅಂಪಲ್. ಅಯ್ಯೋ ಹೆಣ್ಣು ಅಂಪಲ್ ಗೊತ್ತಿಲ್ಲ ಹಣ್ಣು ಅಂಪಲ್ ಫ್ರೂಟ್ಸ್ ಅವನು ಚೂರು ಹಾಕಿ ಹೇ ಹಾಕಿ ಇಷ್ಟ ಬಂಡೆ ಈನ ಕಣ್ಣಿಗೆ ಬನಾನ ಒಂದು ಕರ್ಮ ನಿನ್ನ ರಕ್ಷಿತ ಈ ಒಳ್ಳೆ ಮುಳ್ಳುದ ಬೇಲಿ ಕಣಕ್ಕೆ ಮೀನು ಬರ್ತಾನೆ ಮುಳ್ಳುದ ಬೇಲಿ ಈ ನಮ್ಮನೆ ಏಸು ಗತಿ ನಂದು ಏನು ಕಾಲಿಂದ ಪಾತ್ರೆ ಮಾಡರ್ನ್ ಡ್ರೆಸ್ ಈ ನಮ್ಮನೆ ಮಾಡಲ್ ಮಾಡೋಣ ಅದು ನಾನು ಒಂಜಿಂದ ಒಂಜಿ ಬಲ್ಲು ಗುಂಡಲ್ಲ ಮಿತ್ತು ಒಂಜಿ ಅಡಿಗೆ ಒಂಜಿ ನೀರು ತುರಿದು ಕಟ್ಟದ ಇದ್ದೀನಿ ಇಡೀ ಊಟ ಬರ್ತದೆ ದಿನ ದಿನ ಮರ ಯಾನೆ ನನ್ನ ಮದ್ಮೆ ಆದ ನಾನು ಹೆಚ್ಚಿನ ಸಾಂಪು ನಿಂತ ಬಂದು ಈ ನಮ್ಮ ದೆತ್ತು ಕೂಡ ತೀವ್ರ ಇದು ಚೇಂಜ್ ಮಾಡ್ತಾರಲ್ವಾ ಅವು ಸೈಯಾದ ಇದು ಈ ನಮ್ಮನಿ ಕಾಲೇಜಿಗೆ ಕಾಲೇಜ್ ಚಕ್ಕರೆ ಮಾಡ್ಬೇಕ ಈ ಕಲ್ಪನೆ ಮಾರ ಇದು ಓ ಕಾಲೇಜ್ ಇದು ಚಕ್ಕರ್ ಕಾಮನ್ ಇಂಚಿನ ಕೋಮನ ಅಂದ ಇದು ಕಾಮನ್ ಚಕ್ಕರ್ ಪಾಡಿಯ ಅಪ್ಪನ ಮಾತಿದ್ರು ಒಂದು ಕೋಮಗ ಅಂತ ಒಂದು ಕಾಲೇಜಿಗೆ ಹೋಗೋಣ ರಜೆ ಬಣ್ಣ ಈ ದಿನ ಚಕ್ಕರ್ ಪಾಡಿ ಇಟ್ಕೊಂಡು ಇದು ಈ ಕಾಲೇಜ್ ಚಕ್ಕರ್ ಬರ್ತಾ ಈತ ನಿನ್ನ ಅಂಬಿಷನ್ ಇಂಜಿನ ಬಣ್ಣ ಆಂಬಿಷನ್ ಹಾರ್ಟ್ ಸರ್ಜನ್ ಅಂದ ಹಾರ್ಟ್ ಈ ಸರ್ಜನ್ ಡಾಕ್ಟರ್ ಆಗುದಿಲ್ಲ ಈ ಫಸ್ಟ್ ಹಾರ್ಟ್ ಆಪರೇಷನ್ ಮಾಡ್ತಾನೆ ಎನ್ನನೇ ಸ್ವಲ್ಪ ಹಾರ್ಟ್ ಆಪರೇಷನ್ ಮಾಡ್ಕೊಡಿಯ ಈ ಹಾರ್ಟ್ ಆಪರೇಷನ್ ಮಾಡ್ಬೇಡ ನೀವು ನಿನ್ನ ಕೈಗೆ ಮಾಡ್ಕೊಂಡು ಏತು ಖುಷಿಯಾಗಲಿಯ ಗೊತ್ತಿಲ್ಲ ನಿನ್ನ ಹಾರ್ಟ್ ಪ್ರಾಬ್ಲಮ್ ಸರಿ ಮಾಡ್ಕೊಡಿಯ ಏ ಮಡ್ಡಿಯ ಓವಿಯ ಅವೇ ಲವ್ ಅವು ಎಂಚಿನ ಸಿರಪ್ಪ ಮಾತ್ರೇನಾ ಓವಿಯ ಪ್ರೀತಿಯ ಈ ಫಸ್ಟ್ ಎಂಟು ಖಂಡಿತ ಲೈಫ್ ಲಾಂಗ್ ಪುಣ್ಯ ಏಪ ಲೈಫ್ ಲಾಂಗ್ ಗ್ಯಾರಂಟಿ ಏಪ ನಮ್ಮ ಮೇಲೆ ನಮ್ಮ ಕುಡ್ದೆ ಅವು ಕಸಿಟ್ಟ ಮೇಲೆ ಅಂಚದಿಂದ ನಮ್ಮ ಜನ ಈ ಚೊರಗಡದ ಇಪ್ಪು ಬರಬ್ಬಾಯ ಕಂಚನೆ ಈಲಾತೆ ಅವ ಬರಬ್ಬಾಯ ಚೋರ ನೇರೇ ಗೊತ್ತು ಇದ್ದೇನಂತ ಚೋರ ಅದು ಈ ಡಾಕ್ಟರ್ ಆಗುದಿಲ್ಲ ಅವನತ್ರ ಇತ್ತೆ ರಿಕ್ಷಾ ಬಿಡುದಿಲ್ಲಕ್ಕ ಅಂದು ರಿಕ್ಷಾ ಬಿಡ್ಬೇಡ ನಿಮ್ಗೆ ಏನೆಲ್ಲ ಕಾಮನ್ ಓದೊಂದು ಓದ ಕ್ಲಾಸ್ ಕಾಲೇಜ್ ಬಂದಿನಿ ಈ ಏಳು ಬಿಟ್ಟು ಬಂದದ ಅಪ್ಪ ಏಳು ಬಿಟ್ಟು ಹೆಚ್ಚಿನ ಇತ್ತ ಅಪ್ಪಗ ಯಾನು ಯಾನ ಡಾಕ್ಟರ್ ಇತ್ತೆ ಬೊಕ್ಕ ಡಾಕ್ಟರ್ ಆಯ್ತು ಆಯ್ತು ಒಕ್ಕ ಒಂದು ಪೈಲಟ್ ಒಂದು ವಿಮಾನ ನಾನು ವಿಮಾನ ಮಿತ್ತು ಅವು ಬಂದ ಮುದ್ದಲಕ ಟರ್ನ್ ಇದ್ದೆ ದಿಗ್ಗರ ಸೇರಿ ಇಂಚೆ ಗೇರು ಬಾರು ಕೂಡ ಇಂಚೆ ಇಂಚೆ ತಿರ್ಗೋಡ ಪೈಲಟ್ ಅವು ಲಾಗಿ ಒಕ್ಕ ರಿಕ್ಷಾ ಹೋಗುವ ವಿಮಾನ ಬಿಡ್ಪಾಣೆ ರಿಕ್ಷಾನ ಬಿಡ್ಪಾಣೆ ಸೈಕಲ್ ಬಿಡ್ಪಾಣೆ ಊರ ಬಿಡ್ಪಾಣೆ ಐದು ಒಕ್ಕೊಂಡ ಮೂಲ ಇತ್ತೆದ ಐಡಿಯಾ ಮಂತೆ ಈತ ಡಾಕ್ಟರ್ ಆಡುಲ್ಲ ಅಂದ್ರೆ ಅಂಚಂಡೆ ಅಂತ ಕಂಪೌಂಡರ್ ಆಗ್ತದೆ ಬ್ಯಾಗ್ ಗೊತ್ತುಂಡ ಈತ ಆಪರೇಷನ್ ಸರ್ಜನ್ ಆಗ್ಜನ ಈ ಆಪರೇಷನ್ ಮಾಡ್ತಾಗ ಯಾನ್ ಕಂಪೌಂಡರ್ ಅಂಡ ಈಕ ಪರ್ತಿ ಕೊರ್ರ ಈಕ ಕತ್ತಿರಿ ಕೊರ್ರ ಈಕ ಅವು ಕೊರ್ರ ಒಂದು ಕೊರ್ರ ನಿಪ್ಪುಲೆತ್ತ ಅಂಚ ಇಟ್ಲ ರೊಮ್ಯಾನ್ಸಿಂಗ್ ಅತ್ತ ಬಾರಿ ಖುಷಿ ಚಂದ ಒಂದು ಈತೆ ಏ ಕಂಪೌಂಡರ್ ನಿಕ್ಕೆ ಖುಷಿ ಆಯ್ತಾ ಖುಷಿ ಅಂದಲ್ಲ ಖುಷಿ ಪೆಣ್ಣು ಟಿಕ್ಕು ಅತ್ತಂದು ಅಣ್ಣ ಒಂಥರ ಇಂತ ದಾದನೆ ಏನ್ ಮಿಟ್ಟು ಡಾಕ್ಟರ್ ಆಡ್ತೀನಿ ಏನೋ ಪುಷ್ಪ ನಾನು ಏರ್ಪಾಲ್ ಮಿಟ್ಟಿ ಆಂಡಾಡತ್ತ నేను ಕಂಪೌಂಡರ್ ಆಗ್ತದೆ ದಾಯ ಗೊತ್ತು ಈ ಕಡೆ ಬಂದತ್ತ ಒಟ್ಟಿಗೆ ಪೊಲಿಯತ್ತ ಅಂದು ಪುಷ್ಪ ಅಂತೀರಿಯಾ ಪಂಡೆ ಯಾನ್ ಪುಷ್ಕುಲ್ ಮಂಡ್ರಣಿ ಪಂಡೆ ಪಾತಿ ಈಯನ ಪುಷ್ಕುಲ್ ಮಂಡತ್ತ ಈಯನ ಪಟ್ಕೋಸಿಂದೇನೆ ನಾನು ಯಾನುಂಡತ್ತ ಈ ತೋರ್ತು ಐದು ಜೀವದತ್ತಿದೆ ಒಂಜತ್ತು ರಡ್ಡತ್ತು ಮೂಜತ್ತು ನಾಲ್ಕು ಐದು ಜೀವದತ್ತಿದೆ ಗೊತ್ತಿಲ್ಲ ನಿಜವಾಗಿ ಹತ್ತು ಮಾರೇದಿ ಯಾಂಕ ಐದು ಜೀವ ದೆತ್ತೆ ಪಟ್ಟತ್ತ ಒಯ್ತ ಗೊತ್ತುಂಡ ಉಮಿಲಿದತ್ತ ಉಮಿಲ್ದಾನ ಇವೆಲ್ಲ ಐತಂದೆ ಪುಡಕ್ರವ ಉತ್ತರ ಕುಮಾರನ ಪೌರುಷದೊಳಗೆ ಅತ್ಯ ಎಂತ ಉತ್ತರ ಕುಮಾರನ ಪೌರುಷದೊಳಗೆ ಉತ್ತರ ಕುಮಾರನ ಪೌರುಷನ ಮತ್ನಾಡು ಐದು చెప్పండి ಆತ ಆನಗತ್ತ ಅವ ಆಪುಂಡತ್ತ ಏಪ ಅಕ್ಕೊಕ್ಕ అయితే ನನ್ನ ಮೇಲೆ ಬಿಡ್ಬೇರೆ ಮೇರೆ ಬಿಡ್ತೇಟು ಕಂಟೇಲಿ ಕೊಂಚ ಕಟ್ಟುನ ಬರ್ಪುನ ಕರೆಕ್ಟ್ ಮಾಲೆ ಕೊಡೋಂಗೆ ಅಮ್ಮೇರಿನ ಕಾರು ಅಡ್ಡ ಊರ್ನ ಅಡ್ಡ ಅತ್ತ ಮೊದಲ ನನ್ನ ಹಂಗೇನಾಗಿದ್ದ ಚೊರೆಯ ಅಂದ ಅಂದು ನಿನ್ನ ಮೀರೆ ಒಳ್ಳೇದಿಲ್ಲ ಇಪ್ಪ ನಾನು ಹೋಗ್ತಾರ ಅಲ್ವಾ ಹೋಯ್ತಾ ಈಗ ಜಕ್ತಿಯ ಆರ್ಗಂಡ ಬಲ್ಕು ಲಾಕು ಎಡೆ ಲಾಕುದು ಚಂದ ಪಣ್ಣಿಲ್ಲ ಒಮ್ಮೆ ಇಸ್ಬಿಡು ಒಮ್ಮೆ ಇಸ್ಬಿಡು ರಾತ್ರಿ ಚೂರ್ಲ ಜವಾಬ್ದಾರಿ ಅಂತ ಈತ ಫ್ರೀ ಆದ ಖಂಡಿತ ಕೂಡ ಎಡ್ಡಿನಕ್ಕ ನಾನಂದು ನಿನ್ನ ಒಂಥರ ಚಂಗೆಯ ಓದಾಗನೆ ಅತಿಯ ಈತ ಮಾಮನ ಪುದಾರ್ ಮನ್ಯನ ಮಾಮು ಮಾಮು ಯಾನ ನಿನ್ನ ಮಸ್ನಾಗ ನಿನ್ನತ್ತ ಅವಾಗ ಏನ್ ನಮ್ಮ ನಿಕ್ಕು ಮಾಮಕ್ಕ ಅಚ್ಚ ಅದ್ನ ನನಗತ್ತ ದೊಕ್ಕ ದುಕ್ಕ ಏನು ಮದ್ವೆ ಆಗ್ಜನ ಮದ್ವೆ ಆಂಬೆಯ ಸುಮಾರು ನಾನು ಕೂಪ್ರೇ ಅತಿಯ ಎಂತ ಕಾಪಣ ನುಕ್ಕು ಬರಸ್ತು ಉರಿಯೇಟುಂಡ ನಿನ್ನನೇ ಮೋನೆ ತೋಜು ನುಕ್ಕು ನಾಚು ಬರ್ನಿಜ್ಜಿ ನಿನ್ನನಿ ಮೋನೆ ತೋಜು ಟೈಮ್ ತಿಂಡ್ರ ಇಡಗೆ ಬರಡತ್ತ ಅಂಚ ಒಕ್ಕೊಂಡ ಅತ್ಯ ಏತು ಹುಲಿಯ ಹುಲೆ ಮಕ್ಕಳ ಹುಲೆ ನಾನು ತೂನ ಎಂಚಿನ ಪನೋಡೊಂದು ಹಾಕುದ್ಯಾ ಆ ಒಂಜಿ ಮೂಂಕುಂಡತ್ತ ಅವುಂಡತ್ತ ಕೃಷ್ಣ ಹೋಟೆಲ್ ಎನ್ನಿಡ ಪುಣ್ಯ ಪಂಚದ ಕಣಿಯ ಅವು ನಿನ್ನ ಕೊಟ್ಟಿಂದತ್ತ ಅವನ ಬಟ್ಟೆ ಕಂಬಳ ಕೂಡ ಐಕ್ಯಲೆ ಕೋಣಿ ಅದು ಬರಲು ಅಂದ್ಯ ಕಣ್ಣುಂಡತ್ತ ಅವನು ರಾಜನ ಅಂಗಡಿ ಕಪ್ಪು ದ್ರಾಕ್ಷಿ ಇತ್ತ ಐತಲೆ ಕೋಣಿ ಅದ ಅಲ್ಲ ಅತ್ತೆಯ ನಾನಿಂದ ಸುರುಕೆಲ್ಲ ಅದನ್ನ ಕುರ್ಲುಂಡು ಅಲ್ಲ ಐಟಲ್ ಮತ್ತೆ ಅಂದಿತ್ತೆ ಸೊ ಇಲ್ಲ ಇಷ್ಟ ಯಾನ್ ಮಾತ್ರ ಮಗ ಕವಿತೆ ಬರದಿ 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 ಕವಿಯೆಯ ನೀನಿಯಾತೆ ಇಂಚಿ ಪ್ರೀತಿನಿ ಕಾತಿ ಕಾತಿ ನಿನ್ನ ಬೆರಿಯೆಯ ಬತ್ತೆ ಕವಿತೆ ಬರದಿ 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 ಕವಿಯೆಯ ನೀನಿಯಾತೆ ನಿನ್ನ ಕುಕ್ಕುಳರ್ಪು ಪಾಡುವೆ ನಿನ್ನ ಕುಚ್ಚೆಯಾನ ನೀತಿ ಕೊರ್ಪಡೆ ಎನ್ನ ಚಕ್ಕೆರೆ ನಿನ್ನನ್ನು ಕುಲ್ಲರೆ ನಿನಗ್ಯಾನೆ ಅಯ್ಯಯ್ಯ ಸೋತನ ಪಾತೇರಿ ಕೇಂಡನ ಖುಷಿಯಂಕಿ ಇಚ್ಚನ ಮಲ್ಲಂಕಿ ಪತ್ತಿನ ಈ ಎನ್ನ ಪ್ರಾಣನ ಈ ಎನ್ನ ಜೀವನ ಈ ಎನ್ನ ಪ್ರಾಣನ ಈ ಎನ್ನ ಜೀವನ ಎನ್ನ ಪ್ರಾಣನ ಈ ಎನ್ನ ಜೀವನ ಇಂಚಿ ಪ್ರೀತಿ ಕಾತೆ ಕಾತೆ ನಿನ್ನ ಬೆಳೆಯ ಅತ್ತೆ ಲಾ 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 ಲಾ. ನಾನು ಆಟಿ ಸೋತುಂಡ ಭಾರಿ ನಲ್ಕೆ ನಿನ್ನ ಅಂದ ಎನ್ನೆದು ನಿನ್ನ ನಲ್ಕೆ ಭಾರಿ ಉಂಡತ ಬೋಕ ಅತ್ಯ ಈ ನಾಲ್ಕನಾಗ ನಾಲ್ಕು ಪಡತ್ತ ಸೋತ್ಪುನಿ ಜ್ಯೂಸ್ ಕೊಡಿತ್ ಮತ್ತೆಯ ಇತ್ತೆ ಒಲ್ತಿಯ ಜ್ಯೂಸ್ ಬರ್ಬು ಕಡಿಚ ಜ್ಯೂಸು ಇತ್ತೆ ಇದ್ದೀಯ ನನ್ನ ಅಂಗಡಿಗೆ ಒಳ ಏ ಒನ್ ಅವರ್ ಪಾಸ್ ಆತ ಜೊತೆಯ ಕನ್ನಡ ಮಣ್ಣು ಮಾರದಿ ಒನ್ ಅವರ ನಿನ್ನ ಚರ್ಮ ಒಂಜಿ ಗಂಟೆ ಕಳೆಯಲಿಕ್ಕೆ ಗೊತ್ತಿಜತ ಅಂದ ಇಂಚ ಏ ಪಾರ್ಟಿ ಅಂತೀರಿ ಫ್ರೆಂಡ್ಸುಲಿಯಾ ನೀವು ಬರ್ಜನ್ ಕೊಡ್ತಿರತ ಫ್ರೆಂಡ್ಸ್ ಅಂದ್ಯಾ ಅಯ್ಯೋ ಫ್ರೆಂಡ್ಸ್ ಅಂಡ ಗರ್ಲ್ ಫ್ರೆಂಡ್ಸ್ ಇದೆಯಾ ಗರ್ಲ್ ಫ್ರೆಂಡ್ ಅಂದ್ಯಾ, boy ನಾನು ಬಾಯ್ ಬಾಯ್ ಫ್ರೆಂಡ್ ಅಂದ್ಯಾ ಅಂಚೆ ಕಾಲೇಜ್ ಇದೆ ಬಣ್ಣ ಲೇಡೀಸ್ ಕಾಲೇಜ್ ಆತ ಅಂದ ಪಂಡ ಅಚ್ಚ ಕನ್ನಡ ಮಹಿಳಾ ಕಾಲೇಜಿಯಾ ಮಹಿಳಾ ಕಾಲೇಜಾ? ಮಹಿಳೆಯರು ಮಾತ್ರವಾ ಅಪ್ಪಂಡ ಹ್ಮ್. ಅಪಂಡ ಇತ್ತೆ ಪಾಟಿ ಹೋಗ್ನಡಿ ಅಪಂಡ ಪೋ ಎನ್ನ ಬೈಕ್ ಉಂಡಿಯಾ ಬೈಕ್ ಅತ್ತಿಯ ಸೈಕಲ್ ಕೂಡ ನಿತ್ತೆ ಮುರಣಿ ಊಟ ಒಂದು ನೀನು ಲವ್ ಮಲ್ಪರ ಪತ್ತು ನೋಕೊಂಡತ್ತ ಎಂಕ್ ನೀನಂದ ಬೇತೆ ಲವರ್ ನಕ ಕುರುಂಡತ್ತ ಪಿರಾಡ್ದ ಪೊಣ್ಣನ ಕುಲಾಂದು ಲವರ್ ಹೋಬೇರು ಬೈಕ್ ಇಡು ಅಗಲು ಇಂಚ ಪತ್ತದ ಪೋನಗ ಎಂಕ್ಲ ಆಸೆ ಅಂಡಿಯಾ ಸೈಕಲ್ ಸೈಕಲ್ ಓಲ ಗುರಿಕ್ ಬೂರ್ದು ಮೀನಿ ಸೋಂಟ ಒಲ್ಲಿ ಐಕುಂಡತ್ತ ಎಂಕ್ಲ ಇಂಚ ಪದೊಂದು ಬತ್ತಾನೆ ಖುಷಿ ಆಬ್ಜ ಅಪ್ಪಡಿದ ಬೈಕ್ ಅಂತಾರೆ ಬೆಚ್ಚ ಬೆಚ್ಚ ಜುಮು ಜುಮು ಬೈಕ್ ಬೈಕ್ ಅವನು ದೀತೆ ಅಲ್ಪ ದೀತೆ ನನಗೆ ಬೇಗ ಬರ್ತಾರೆ ಅಮ್ಮೇಲೆ ಅಮ್ಮೇಲೆ ಬತ್ತನಕ್ಕೆ ಕುಳಿಯಲ್ಲ ಆಗ್ತದೆ ಸಾಲಗೊಂದು ಕೋತ ನಿನ್ನ ಕತೆ ಇಂಚೆ ಉಂಡ ಇಲ್ಲ ಒಂದು ಮಾರ್ಗದ ಬೈಕ್ ನಮ್ದು ಎರುಮೆ ಆಯ ಲವ್ವರ್ ಪಾಪ ಒಳಮುಟ್ಟ ನಿಗಲ ಲವ್ ನಿಗಲ ನಿಗಲ ಕಟ್ಪಾರ ಉಂದೇನೆ ಬರ್ಬು ಅಲ್ಲ ಏ ಉಂದೆ ಏನು ಆತದ್ದು ಕೂಡ ಕತ್ತೆರ್ದು ಕೂಡ ಇದು ಕುತ್ತಿಯ ಸೈಡ್ ವಾರ ಮಂದ ಸೈಡ್ ಇವ್ಳು ಎಂಗಲ ಒಂಜಿ ಒಂಜಿ ಉಂಟು ಅತ್ಯ ನೀನ ಕತೆ ಎಂಚನೆ ಈ ಒದರ ಹೋಗ್ನದೆ ಇನ್ನ ಗೊತ್ತು ಇಂಚಿಗೆಯಲ್ಲಿ ಇನಿ ಎಂಗೆ ಶಾಲೆ ಉಂಡತ್ತೆ ವನ ಸಂಚಾರ ಭೇಟಿ ಇತ್ತಂಡು ವನ ಸಂಚಾರ ಪೂರ ಅಂಚೆಂಡ್ಲು ಪ್ರಾಕ್ಟಿಕಲ್ ಇಂಚ ಪ್ರಾಕ್ಟಿಕಲ್ ಎಕ್ಸಾಮ್ ಇತ್ತು ಪಂಡ ಇದು ಅರ್ಥ ಎಕ್ಸಾಮ್ ಅಂತ ಆ ಪ್ರಾಕ್ಟಿಕಲ್ ರೋಡ್ ಸಂಚಾರದ ವನ ಸಂಚಾರದ ಮತ್ತೆ ಗಿಡ ಮೂಲಿಕೆ ಪೂರ ಸರ್ಚ್ ಮಾಡ್ತೀನಿ ವನ ಸಂಚಾರ ರೋಡ್ ಸಂಚಾರ ಮೂರು ಕೊಡೆ ಆರ ಅಲ್ಪ ರಮ್ಯಾಣ ಮಂಡೆ ವೆಚ್ಚ ಮುಲ್ಪ ನಿನ್ನ ಮಂಡೆ ವೆಚ್ಚ ಇದೇ ಗೊತ್ತು ದೇವತ್ತು ಕೊಟ್ಟಿದ್ದು ನಮ್ದು ಹಣ ಅಲ್ಲ ಜಾತು ಅವನೇ ಅವು ಮಾಡಿ ಗೊತ್ತು ಅಜ್ಜಿ ಬಾಬಾ ಈ ದಾಯಿರು ಈ ಜಾತಿ ಜಾತಿ ಮನ್ಪಾನ ಜಾತಿ ರಟ್ಟಿ ಆಂಡ್ಲ ಪೊನ್ನುಲ ಇತ್ತೆ ಪೊನ್ನಾಗಲ ಆನಾಗಲ ನೆತ್ತಿರು ಒಂಜಿ ಅತ್ತ ಜಾತಿ ಬೆಚ್ಚಂಡ ನಿನ್ನ ಮಗ ನೀ ಜಾಗ್ರತೆ ಮಲ್ಕು ಅಣ್ಣ ಮಲ್ಕು ಹೆಚ್ಚು ಕಡಿಮೆ ಅಂದಲ್ಲ ಕೀಳ್ಕರಾಗ ಪೆರ್ಸಾರೆ ಒಂದು ಮಂಡವನತ್ತ ಓ ಈನ ಹುಡುಗಿ ನೀ ಬಂದ ಆಕರ್ಷಣಾ ಆಕರ್ಷಣೆ ಜಾತಿ ನಿಂತು ಗೊತ್ತು ತುಂಬೆ ಅವಂಚ ದಿಪ್ಪುನಾಗ ಒಂದು ಆಗುಜಿ ನಿನ್ನ ಮಗ ನೀ ಜಾಗ್ರತೆ ಮತ್ತ ನಿಂತು ನನ್ನ ನೆತ್ತಿಗೆ ಏಳು ಎನ್ನ ಮಗನ ನೆಂಕುಂದ ಎಡ್ಡ ಕೊಡಿಗೆ ಬಂದು ಎಣ್ಣೆ ಗಾಳಿ ಗುಂಡು ಕೂಡ ಓಲಾ ಮೀನು ವಿಮಾನ ಮೀನಿ ಪೆರಿಯ ಪಯಂದ ಆ ದುಮ್ಮೆ ಜಾತ್ರೆ ಗುಂಬೆ ವೆಚ್ಚ ಕೂಕ್ರ ಜಾಗ್ರತೆ ಇಲ್ಲ ತುಂಬ ಜಾಗ್ರತೆ ನಿನ್ನ ಮಗ ನೀ ಜಾಗ್ರತೆ ಜಾಗ್ರತೆ ಓ ಎನ್ನ ಮಗನ ಹೆಂಗಿದೆ ಹಾಲು ಮಲ್ತಿನೇ ಏಳು ದಾ ಎನ್ನ ಮಗನ ನಿನ್ನ ಮಗ ಹಾಲು ಮಲ್ತಿನ ಎನ್ನ ಮಗನ ಇಂಚಾಯಿನಿ ಮಗ ಮಗಳೇ ಹಾಲು ಮಾತ್ರ ಎತ್ತಿನಲ್ಲ ಹೆಚ್ಚಿನ ಕೂಡ ಹೆಚ್ಚಿನ ಹೊರ ಬಂದ ಅರ್ಥ ನಿಕ್ಕಲು ರೋಡ್ ಸಂಚಾರ ವನ ಸಂಚಾರ ಏನ್ ವೇಪುರದ ಖಾತದ ನಿತ್ಯ ನಿಕ್ಕಲು ಮುಗುಲು ಉಂದೆ ಆತ ಜಾಗ್ರತೆ ಜಾಗ್ರತೆ ಬೈ ಬೈ ನನ್ನ ಉಂಟು ಹೆಚ್ಚು ಕಮ್ಮಿ ಇಷ್ಟ ಹೊರ ಪಣ್ಣ ಅರ್ಥ ಓ ಜಾತಿ ಗೊತ್ತು ನಿಕ್ಕು ಕೊಟ್ರಾಸ ನೀ ಕುಲ್ಲ ದಾನ ಐಕೊಂದು ಬರೋಚ್ಚ ಕೊಟ್ರಾಸ ಮದುವೆ ಆಗುಂದ ಲೆಕ್ಕ ನಿಕ್ಕ ದಾನ ಬೇತ ಆಮೇಲೆ ಊಟ ವಿದ್ಯ ಅಪ್ಪ ಅಪ್ಪ ಇತ್ತೆ ಪ್ರೀತಿ ಜಾತಿ ದಾಲಜ್ಜಾವೆ ಹೆಚ್ಚು ಕರ್ಮ ನಿಕ್ಕನ ಪ್ರೀತಿಯ ಹೆಚ್ಚು ಪ್ರೀತಿ ಉಂಟು ಓ ಈ ನಮ್ಮ ನೀ ನಿಕ್ಕು ಮರಾನಿ ಕಂತಿದ್ದೆ ನಾವು ಆ ನಮ್ಮ ಕತ್ತೆ ಇರ್ತೀನಿ I ಓಡಂದ ಆಯ್ತು ದೇವರ ಇಂಕು ನಾಚಿಕೆ ಚೆಕ್ ಕೋಲಿ ಏಲ ಪನ್ನಿ ಕಿಂಕ್ರನ ಮಗಳ ಚೆಕ್ ಪನರ ಬೇಜಾರಾಗುಂಟು ನಿಕ್ಕ ಪಂಡ ಭಾಷೆ ಅರ್ಥ ಆಗ್ತದಲ್ಲ ಹೋಯ್ ಹೋಯ್ ಇಲ್ಲ ನಾನು ಒಳ್ಳೆ ಬಕ್ಕ ನಾನು ಕೊಡ ಕೊಡ ಬೈಕ್ ಬೈಕ್ ಅಂದಿ ಬೈಕ್ ಕುಲ್ಲೋಡು ಒಟ್ಟಿಯನ್ನ ಬೋರೆಗಡ್ಡು ಹೋಯ್ ಇಲ್ಲ ಬೈಕ್ ಅಲ್ಲಿ ಗುಗ್ಗು ಹೆಂಗು ಅಲ್ಲಿ ಗುಗ್ಗು ಅದ ನಿಗ ಈತ ಖರ್ಚು ಮಾತ್ರ ಮಾತ್ರ ಈಗಲೇ ಚಾಯ್ ನೆತ್ತ ನಿಗಲೆ ಓಡೆ ತನ್ನ ಪರಿಸ್ಥಿತಿ ಮನೆ ಜೋಕುಲೆ ಕೊಂಜಿ ಈತ ಎಂಬ ಖರ್ಚು ಮಾತ್ರ ಕಲ್ಪಾರ ಕೊಂಡು ನನ್ನ ಮಗುಲೆ ಅಲ್ಲಿ ಗೊಂಡುಗೆ ಓಡೆ ಉಂಟ ಚರ್ಬಿದೇವೆ ಕೊಡ್ತು ಕೊಡ್ತು ಬಳಸುಗೊಳಿ ಹೆಚ್ಚಿನ ಹೊರತು ಕೊಡ್ತಾ ಅಲ್ಲಿ ಬಾಲಸಾಲಿ ಎಂಟು ಮಾಡ್ಕೊಂಡು ಎಂಚಿನ ಬಲಸುನಿಗೆ ಎಂಚಿನ ಹೊರತು ಹೊರತು ಬಾಲ ಈ ನಿನ್ನ ಮಗನ ನಿನ್ನ ಮಗನ ನಿನ್ನ ಮಗೆ ಎನ್ನ ಬೈ ಬೈ ನಮ್ಮ ಬೈ ನಲ್ಲ ನನ್ನ ಹೊರ ಮೀನು ನಾನು ಮೀನು ಒಟ್ಟು ನೀನು ದುಂಪಲ್ಲ ಪಿರಾಡ್ದು ಓಡ ಬೀರ ಓಡ ಬೀರ ಓಡ ಬೀರ ಹೋಯ್ ಒಟ್ಟು ನಲ್ಲ ಓಡಿ ಎಂಚಿನ ಪಪ್ಪ ಪೈ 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 ಬೇಟ ನಾವು ಪಣ್ಣಿನ ಹಠ ಹಠನೆ ನಾನು ಮದ್ಮೆ ಲೋಕುನ್ನೆ ಆ ಬ್ರಹ್ಮೆ ಬರ್ತದೆ ಹಂಗ ಮದ್ಮೆ ಕಾಲ ಅತ ನಾನು ವಾಯವರ ಬ್ರಹ್ಮೆಯರು ಬರಡು ಕೂಪೆರು ದಾದ ಆಗುಂಡು ಯಾವನೈತೆ ಬೇತ ಮದ್ಮೆ ಮತ್ತೆ ತೊಳ್ಕಿ ನಿಕ್ಕುಂಡತ್ತ ಈ ಕೀಂಕರೆ ಎಣ್ಣೆ ಹೂಕ ಹೂಕ್ರ ನಿನ್ನಪ್ಪದಿಲ್ಲ ಜಾಗ್ರತೆ ನಿನ್ನ ಮಗ ಹೊಯ್ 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 ಓಡೆ ಬಲ ಬಲ ಹೊಯ್ ಏ ಕುಕ್ರ ನಾ ಕೈ ಬಾಚು ಅಂತ ಅಲೇನೆ ಯಾನ್ ಇಜಿನಂಗೆ ಮತ್ತೆ ಕೊಡ್ತಾಡುಂಡತ್ತ ಎನ್ನ ಪುನಃ ಮೋನೆ ಹಿಡಿದು ಓಡು ಆಯ್ತಾಡ ಮಾರಿಕೊಂಡೆ ಈರೆಗೆ ಅಪ್ಪ ಗೊತ್ತು ಜೋಡ ಎಂಚಿನ ಇದು ಮನ ಉಂಟು ಕಾಂತಾರ ಬಂದ ನಿನ್ನೆ ಲವ್ ಆದ ಎಂಚೆ ಬರ್ತಾ ಲವ್ ನಾನು ಅಲ್ಲೇನೆ ಮದ್ವೆ ಆಗುದು ಎಂಚ ಮತ್ಮ ತೂಪೆ ಇಲ್ಲ ಯಾನ ತೂಕ ಜೋಡಿ ಇತ್ತೆಂಡ ಇಜ್ಜಿನಂಡ ತೂಕ ಬೇಗ ಬರ್ತಾನ ಯಾನ್ ಏಕಾದೊಕ್ಕ ಕಾಪುನ ಈತು ಬೇಗ ಅರ್ಧ ಗಂಟೆ ಏಕ ಹೋದೆ ಅಂದ ಈಗ ಗಮ್ಮತ್ ಬೇಲೆ ಎತ್ತಿದ್ಯಾ ಪೂರ ಆದ್ಮನ್ನ ಇದು ಕೊಡ್ತಾನೆ ರಂಗ ರಮ್ಯಾ ಇಂದು ಅತ್ಯ ನಿನ್ನ ಮನಸ್ಸಿಡಿಪ್ಪು ಎನ್ನ ರಂಗೆ ಪೆದ್ದೆಂದು ಅಂದ ನಾನು ಮದ್ಮ್ಯಾಕ ಯಾನ್ ಮಾರಾಣಿ ಲೆಕ್ಕ ತೂಪವ ಆವೇ ರಂಗ ಎನ್ನ ಅಸಲ ಅವೇ ಈರು ಎಡ್ಡೆ ನರಮನೆ ಅದು ಎಡ್ಡೆ ಬುದ್ಧಿವಂತ ಯಾರ ಯಾರು ರಮ್ಯಾ ನಿನ್ನ ಕಲ್ತಿದಾಗತ ಆಂಡು ನಂಗೆ ನಾನು ಮದ್ಮ್ಯಾಲತ್ತ ರಂಗ ಸುರುಕು ನಿನ್ನ ಹತ್ತೆರಡು ಒಂದು ಮಾತಾಡಿಗೆ ಬೊಕ್ಕ ಎಲ್ಲ ಪಪ್ಪನ ವಿಷಯ ಬಿಡು ನಾನು ನೆನೆ ಮಾತನಾಡೋಣ ರಮ್ಯಾ ನಾನು ಮದ್ವೆ ಚಂದ ಯಾನ್ ಖಂಡಿತ ಬತ್ತುಚ ಅಂಚೆ ಪನೊಚ್ಚೆ ರಂಗ ಯಾನ್ ನಾನು ಏತು ಪ್ರೀತಿ ಮಲ್ಪೆ ಗೊತ್ತುಂಡ ನಮ್ಮ ಮರ ಪ್ರೇಮಿಲಾತನ ಮರ ಪ್ರೇಮಿಲು ಆ ಮರ ಪ್ರೇಮಿ ಅತ್ತಿಯ ಬೊಕ್ಕ ಅಮರ ಪ್ರೇಮಿಯ ಅಮರ ಪ್ರೇಮಿಯ ರಮ್ಯಾ ನಾನು ಮದ್ವೆ ಪಾತ ಭೂಮಿ ಸಾಕ್ಷಿ ಆ ಅಂದ್ಯ ಆ ಸೂರ್ಯ ಚಂದ್ರನ ಸಾಕ್ಷಿ ಭೂಮಿ ಅಪ್ಪನ ಸಾಕ್ಷಿ ಅಂತ ಮಾಡ್ಪೆ ಯಾನ್ ಮದ್ವೆ ಆಪ್ಲತ್ತದ ಆ ನಿನ್ನ ರಂಗ ರಮ್ಯಾ ಯಾನ ಮದ್ವೆ ನಾನು ನಿನ್ನಾನೇ ರಮ್ಯಾ ತಿರ್ತಿತ್ತಿ ಬಾನು ಸಾಕ್ಷಿ ತಿರ್ತಿತ್ತಿ ಭೂಮಿ ಸಾಕ್ಷಿ ನಿನ್ನ ಕೈ ಮುಕ್ಕುಜ ಎಂಚ ಕುಡರ ಮನೆ ತಿರ್ತಿತ್ತಿ ಬಾನ ಮಿತ್ತಿತ್ತಿ ಭೂಮಿ ಅಂಚ ಅತ್ತಿರಂಗು ಓಕೆ ಎಂಚ ಮಿತ್ತಿತ್ತಿ ಭೂಮಿ ಮಿತ್ತಿತ್ತಿ ಬಾನಂದ ಪನಿಯ ಅಂಚ ಬನ್ನೋದ ಅಂಚ ಬಂದು ರಮ್ಯಾ ಒಕ್ಕ ಎಂಚ ಉಂಟು ಡ್ರೆಸ್ ಆ ಡ್ರೆಸ್ ಸೋಕುಂಡ್ಯಾ ಇಂದು ನಾವು ಏರ್ ಪಲ್ಲಿನ ಗೊತ್ತಿರ ಏರು? ನಮ್ಮ ಸೂಪರ್ ಟೈಲರ್ ಜಯನಿ ಪಲ್ಲಿನ ಆರು ಪಲ್ಲಿನ ಲಾಯ್ಕ್ ಇದ್ಯಾ ಲಾಯ್ಕ್ ಉಂಡು ಪೊಸಾತಾತ ಅಂದು ಒಂದು ನಿನ್ನ ಒಕ್ಕ ಎಂತ ಎಂಚುಂಡು ಒಂದು ಬೇಗ ತಿನ್ಯ ಪೊಸಾತ್ಯಾ ದೆತ್ತನ್ನ ಬಸತ್ತ ಆ ಅಂದ ರಮ್ಯಾ ನನ್ನ ಮದ್ವೆ ಪಾತ ಅಲ್ಲ ಅವೇ ಬರ್ತೀನಿ ಆ ಭಟ್ರು ಭಟ್ರೆ ನಮಸ್ಕಾರ ನಮಸ್ಕಾರ ಹೋಗಿ ಬಿದ್ದಾಡಿ ಅದು ಅಲ್ಲ ಏರ್ಲ ಫೋನಾಗ ಓಡಾಡಿದ್ಕೆ ಏನಾರ ಅಲ್ಲಿ ಅವು ಅಪಸಾಕು ದೂರ ಅಂದ್ಕೆ ನೋಡು ಅಂಚಕ್ಕೆ ನೋಡಿ ಭಟ್ರೆ ಇದು ದೂರ ಓಡೇ ಬಿದ್ದಾಡಿ ಅದು ಅಪುರ ಅಂಚಿನ ಅಪಸಾಕು ನಾವು ಹಾಕು ಅವು ಅಂಚತ್ತಿ ರಂಗ ಎಂಚ ಭಟ್ರೆ ಇದು ದುರುಗುದಡಿ ಅದಕ್ಕೇನು ಅಂಚ ಅಲ್ಲ ಅಂಚಗೆ ನೋಡು ಭಟ್ರೆ ಇದು ದೂರ ಬಿದ್ದಾಣ್ಣ ನಾನು ಗಣೇಶ ಕೊಂಚ ಪೂಜೆ ಉಂಟು ಅಂಚ ಬಿದ್ದಾಡ್ನ ಚೌತಿ ನಾನಲ ಬೌಚಿ ಗಣೇಶ ಇತ್ತೇನಿ ಪೂಜೆ ಗುಲ್ಲ ಬಾರ ಚೌತಿಗೆ ಹತ್ತು ಮಾರಾಯ ಓಕೆ ಗಣೇಶ ಅವು ತಿಮ್ಮಗೊಡ್ದ ಗಣೇಶ ಇಲ್ಲತ್ತ ಹಾ ಅವಳು ಬಿದಾಡ್ನೆ ಪೂಜೆಗೆ ಅವು ಭಟ್ರೆ ಗಣೇಶ ಬಂದ ತೋರ ಒಂದೊಂದು ತೋರುದು ಮತ್ತೆ ಕುದ್ದೆ ಅಂತ ಕಪ್ಪು ಆನೆಲ್ಲ ಪೂಜೆ ಉಂಟು ಅಂಚ ಪಿದಾಣ್ಯ ಅಂಚ ಬಿದಾಡ್ನೆ ಹಾ ಬೊಕ್ಕ ಮೂಲೆಯರು ಮೋಲು ಕೂಕ್ರಣ್ಣನ ಸ್ವಂತ ಮಗಲು ಬೊಕ್ಕದಾದ ಬಾಡಿಗೆ ದದಿಗೆ ಸ್ವಂತ ಅಂದ್ ಪನ್ಪೇರು ಬೊಕ್ಕ ನಮ್ಮ ಚೂತಾನಿ ಹಾ ಬೊಕ್ಕ ಮುಲ್ಲಲ ಕಲ್ಪರಂಗಿಣಿ ಒಬ್ಬಲ ಇಜ್ಜ ಕಲ್ಕಾರ ಪೂತ ಬತ್ತೋಡು ಊಟ ಹೊತ್ತನೆ ನಾನು ಬಿಡ್ತಾವ ಮಾರ ಅತ್ತೆ ಅಲ್ಪೋಲು ಹಾ ಹಾ ಆ ರೀತಿ ಅಲೆ ಗೊಂತೆತ್ತ ಬಿಂಗಿರಿ ಅಂಚ ಉಂಡ ಐನ ಅಂಚತ್ತು ಭಟ್ರೆ ಅವು ಆಯ್ತು ಸರಿ ಪಾತ್ರ ಆಗ್ತೈತೆ ಅವು ಡಿಗ್ರಿ ಬಂದ ಬಿಂಗ್ರಿ ಇದು ಬಂದೆ ಡಿಗ್ರಿ ಬಿಂಗಿರಿ ಅಂತ ಹಾ ಅಂದು ಭಟ್ರೆ ಬೊಕ್ಕ ಈ ಕಲ್ಪರಂಗಿಣಿ ಯಾನ್ ವರ್ಷ ಮುಜೇ ಸರಿ ಕಲ್ಕುನ ಭಟ್ರೆ ಪೂಜೆ ಸರಿ ಏಪ ಗೊತ್ತುಂಡಿ ಹಾ, ಹಾ. ಪರ್ಪದ ಪದ ಪರ್ಬದ ಪದ ಐನ ಬೊಲ್ಯಾಂದ್ರಾಗ ಆ ಪುರಾಣ. ಬೊಕ್ಕ ನಿಕ್ಕುಲು ಇರುವೆರ್ ಮುಲ್ಲುದಾನು ಅತ್ತೆ ಭಟ್ರೆ ಹಾ ಅವು ಪೂರ ಇರಡ್ದಾಯೆ ಅವಳು ಅಂದು ಈ ಜವಳಿಯರು ನಡು ಗಣೇಶನ ಇಲ್ಲಾಡು ಪೂಜೆಗೆ ತಡಾಪುಡು ಬೊಕ್ಕ ಲೇಟ್ ಅಂದ ಗಣೇಶ ತೆರಿವತ್ತೆ ಯಾನ ಪಲ್ಲೆ ರಮ್ಯಾ ಈ ಪರಪೆರೆ ಪೂರ ಈ ಜವಾನಿಯನ್ನ ನಡುದು ದಾರಿಯ ಅಂಚ ಪಂಡ್ರೆ ಬಲ್ಯ ರಂಗ ನಮ್ಮಲ್ಲ ಎಲ್ಲ ಪರಪೇರ ಹಾಕ್ನರ್ಲತ್ತ ನಮ್ಮಂದೇವ್ರ ಪನಲ್ಯ ಅದು ದಾದನ ಪನಡಿಯ ನಂಕಿದಾನೆ ಮನೆ ಅತ್ಯ ಇಂದು ಪೂರ ನಿನ್ನ ಮಿತ್ತು ಡೌಟ್ ಉಂಡು ಏಕಾಡ್ ಭಟ್ರು ಬಂದಾಗ ಅಂದ್ ಗಣೇಶನ ಬಿತ್ತೊಂಡು ಬಂದ ಎಂಚ ಅವು ಎಂಚಿನ ಗೊತ್ತದ ನಮ್ಮ ಪಾಟೀಲ ಶೇಖರ್ ಅಂದಿದ್ದೀರ ಹಾ. ಆರ್ಲ ಬೊಕ್ಕ ಈ ಗಣೇಶ ಇಲ್ಲ ಹಾ. ಹುಟ್ಟು ಮುರಣಿ ಇಡೆ ಬೈದರ್ಲ ಜಾತ್ರೆ ಬತ್ತಿತ್ತೇನೆ ಹಾ. ಶೇಖರನ್ನು ಕುದ್ದಿದ್ದಾರೆ ಹಾ. ಪಂಡರು ಬಲ್ಲ ರಮ್ಯ ನಮ್ಮ ಇದೆ ಅವ್ರು ನಾನು ಗಣೇಶ ಲಿಪ್ಪೆ ಬರೋಟಿಗೆ ಬಂದಿರು ನಾನು ಏರ್ ಗಣೇಶ ಹೇಗೆ ಈ ಪೋಯನ ಅಂದ್ ಪನ್ಪೆ ಹಾ. ಅದರಾಗ ಏರು ಅದರ ಬಂದಿರು ಗಣೇಶ ಹಿಂಬೇನೆ ಅದರಾಗ ನಾ ದಾತಿ ಹೇಗೆ ಬಾ ಅತ್ತು ರಮ್ಯ ಹೆಂಗ್ ಸಂಗಡಿ ಸಂಗಡಿತ್ಲೇಕ ಬರ ನಮ್ಮ ಧರ್ಮರಿ ತಿಂದ್ರ ಪೋಯಿ ಇಂದು ಚಾರ್ಮುರಿ ಅಂದ್ ಎಂತ ಚಾರ್ಮುರಿ ದೆತ್ತು ಕೊಡ್ದು ನನ್ನ ಪರಾರಿ ಮಲ್ಪರೈತ ಜರಂಗ ಅಂಚದಾಲಜ್ಜಿ ರಮ್ಯಾ ಈ ಪಾತ್ರ ಹೊರ್ಚೋ ಆವ್ಯ ಬೊಕ್ಕೊಂಡಾತ ಹಾ. ನಮ್ಮ ಅಲ್ಪದ ಗುಣನ್ನೇ ದಾಲ ಜೆತ್ತು ಕೊಡ್ತಿದ್ದೀರ ಏರು ಗುಣನ್ನೇ ಅಲ್ಪ ಆ ಸಪ್ರದಾರ ಹಾ. ಅಂತ ಚಟ್ಟೆ ಬಂದಾರ ಹಾ. ಆರ ಆರ್ನೇನ್ ಗುರ್ತುಂಡ್ಯಾ ನಿಕ್ಕು ಗುರ್ತೆಂಜಾಂಗೆ ಮಾರಾಗೆ ಪೂರ ಜನ ತಲ ಗೊತ್ತುಂಡು ಅವು ಎಂಚನ್ ಗೊತ್ತು ನನಗೆ ಎಂತ? ಮುರಾಣಿ 5 ತಾರೀಕು ಮೇಘಮುರ ನಾಟಕ ಅನ್ನದ ಹಾ. ಆನಿ ನಮ್ಮನ ಬಾಬ್ರೇರಲ್ಲಿ ಹೇಳ್ತ ಹಾ. ಅಡೇ ಲೆತ್ತಬಹುದು ಅವ್ಲ ಆರ್ಲ ಚರ್ಮನ್ ತೆತ್ಕೊರಿದ್ಯಾ ನಿಕ್ಕು ಪೂರ ಚರ್ಮುರಿ ದೆತ್ತು ಕೊಡ್ಪುನ ಬುಕ್ಕ ಐಸ್ ಕ್ರೀಮ್ ತೆತ್ಕೊಳ್ತಿರಂದು ಐಸ್ ಕ್ರೀಮ್ ಅಂದು ನನ್ನ ಐಸ್ ಕ್ರೀಮ್ ದೆತ್ತು ಕೊಡ್ದು ಶೀತ ಮಂಡೆಗೆ ಬಂದತ್ತ ರಂಗ ಆರ್ ಪಂಡಿರ್ಯಾ ಈ ಸಂಗಡಿತ್ಲೆಕ್ಕ ಆನ್ ಪಂಡಿರ್ ಸಂಗಡಿ ಹಾ. ಸಂಗಡಿ ಎಂದು ಬೆರಬೋ ಕಾರಣ ನನ್ನ ಡೆಂಚಿನೊಂದೊಂದು ಏರೇ ಗೊತ್ತು ದಾಲ ಎಣ್ಣೇರಿಯ ರಮ್ಯಾ ಅಯ್ಯ ನೀನು ಬಾರಿ ಕೊಡ್ಲು ತೋಜಿಗ ಆತ? ಹಾ ರಮ್ಯಾ ನಮ್ಮನ್ನ ಜೋಡಿ ತುದು ಎಲ್ಲ ಕಣ್ಣು ಬಾಡ ಇರತ್ತ ಅತ್ತು ಅಮ್ಮ ಜೋಡಿ ದುಡ್ಡು ಕಲ್ಲು ಬಾಡ್ರ ಈರು ಎಲ್ಲಟ್ಟು ಇದ್ದಾರ ಬೆಸ್ಟ್ ಅಪ್ಪೇನಾ ಅಂಚಾರ್ ಪಂಡೇನೆ ಅಜ್ಜ ಪನೋಡ ಅಜ್ಜ ರಮ್ಯ ಯಾನೊಂಜಿ ಕವನ ಪನೋಡ ನಿಕ್ಕಿದ ಕವನ ಗೊತ್ತು ಒಂದು ಇದೇ ಕೊಡ್ಬೇಕು ಯಾನ್ ನಾನು ಕಲಾವ್ ಮಲ್ಪುನ ದೊಕ್ಕ ಆ ಕಲಾವ್ ಅತ್ತೆ ನಾವು ಮತ್ತೆ ಕವನ ನನ್ನ ಹುಡುಗಿ ಗುಲಾಬಿ ಹೂ, ನನ್ನ ಹುಡುಗಿ ಮಲ್ಲಿಗೆ ಹೂ, ನನ್ನ ಹುಡುಗಿ ಸಂಪಿಗೆ ಹೂ, ಆದ್ರೆ ನಿನ್ನ ತಂದೆ ಮಾತ್ರ ನಾಗರಾವ್. ಒಂಜಿ ಗೊತ್ತಿತ್ತು ನಾನು ಓ, ಇದ್ದಿದ್ದಂತ ನಿನ್ನ ನಾಗರಾವ್ ಕೂಡ ಕೊಡಿಗೆ ಕೋಪ. ನಿಜ ಗುಜ್ಜದ ಆ ಗುಜ್ಜದಾಗ ಅಂಚನೆ ಕೋಪ ಅವು ಆರ ಕೋಪ ಏನ್ ಜನ ಮಾತಾಡ ಎಂತ? ಮೂರ್ತಿ ಚಿಕ್ಕದಾದ್ರು ಕೀಟ್ ದೊಡ್ಡದೊಂದು ಅಂಚ ಆರು ಎಟ್ಟಿಲಾಗಲಿಲ್ಲ ಆಗಿನ ಮಾತ್ರ ದಾನ ಮಲ್ಪುಜೇರಿಯ ಅತ್ತೆ ರಮ್ಯ ಈತ ದೂರಗಿದ್ದಾನ್ಯ ದೇವಸ್ಥಾನ ಬಿದ್ದಾನೆ ನಮ್ಮ ಸುರಣ್ಣ ದಾಸನ ಜಾತ್ರೆ ಆಯ್ತಾ ಹಾ. ಅಂಚೆ ಬಿದ್ದಾನೆ ಅಡಿಗೆ ಅಂತ ಬಿದ್ದಾನ್ಯ ಅಂದು ಯಾವ ಮರವಳ್ಳ ನಮ್ಮ ಒಟ್ಟಿಗೆ ಹೋಗಿ ನಟ್ಟಿಗೆ ಈ ನಮ್ಮದ ನಟ್ಟು ನಕ್ಲೆ ನಟ್ರ ಅಂಚ ಅತ್ಯ ದೇವೇಂದ್ರ ನಮಕ್ ಬೇಗ ಮದ್ನಾಡಿನ ನಟ್ಟಿಗ ಅಂಚೆ ಅಂಚೆ ಅತ್ತೆ ಮದ್ನಾಬ್ನ ದುಮ್ಲ ಈ ರೆಟ್ಟೆ ಬುದ್ಧಿ ಅಂತ ಅವಳು ಅವ್ ದೇವೇಂದ್ರ ಆಶೀರ್ವಾದ ಇಟ್ಟು ನಾಪ್ಯ ಹಾ ಹೌದು ರಮ್ಯ ದೇವಸ್ಥಾನ ಪುಡ್ತಾನ ಪೋಯ ರಮ್ಯ ದೇವಸ್ಥಾನ ಪೋಪ್ನ ಇದ್ದು ನಮ್ಮ ಈ ಡ್ಯಾನ್ಸ್ ಮಾಡ್ತಾರ ಬುದ್ಧಿಯ ಪುಡ್ತಾಂಡ್ಯ ರಮ್ಯ ಬುಕ್ಕ ಒಂದು ಗಂಟೆ ಅನ್ನಾರು ಭಟ್ರು ಬಂದು ಮಾಡಿ ಬಾಗಿಲು ಮಾಡಿ ಪುಲ್ಲೆ ಒಂಜ ಇತ್ತಿನ 12 ಗಂಟೆ ಅಂತಲ್ಲ ಏ ಒಂಜಿ 5 ನಿಮಿಷ 5 ನಿಮಿಷನಾ ಹೋ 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 ಯಶಸ್ವಿ ಯಾನ ದೇವೇಂದ್ರೆ ಈ ಯಶಸ್ವಿ ಕನಪಿತ್ತ ಕರಿರಾತ್ರಿ ಪೂರ ಈರು ದೇವೇಂದ್ರೆ ಯಾನ ಸಚಿದೇವಿ ಈರು ದೇವೇಂದ್ರೆ ಯಾನ ಸಚಿದೇವಿ ಎನ್ನ ಬಳಿಗೆ ಕುರ್ದಿಟ್ಟಿನಿ ಈರ ಯಾನ ದೇವೇಂದ್ರೆ ಈ ಯಶಸ್ವಿ ಸಾರಿ ಸಾರಿ ಎನ್ನ ಪೂರಿ ಹೊರೆಯನ್ನ ಕೈಪತ್ತು ಪ್ಯಾರಿ ಪ್ಯಾರಿ ತಿಂಪಾರೊಟ್ಟಿ ಕೋರಿ ಯಾನ ದೇವೇಂದ್ರ ಈ ಯಶಸ್ವಿ ಈರು ದೇವೇಂದ್ರೆ ಯಾನ ಸಚಿದೇವಿ ಕನಪಿತ್ತೆ ಕರಿರಾತ್ರಿ ಪೂರ ಈರು ದೇವೇಂದ್ರೆ ಯಾನ ಸಚಿದೇವಿ ಯಾನ ದೇವೇಂದ್ರ ಈ ಯಶಸ್ವಿ ಕನಪಿತ್ತೆ ಕರಿರಾತ್ರಿ ಪೂರ ಭಟ್ರು ಸಿಕ್ಕೇ ಪೋಯ್ ಪೋಯ್ ನಮಕ್ ಮಲ ಮಲ ಮಿನಿಸ್ಟರ್ ನಕಲ ಸಪೋರ್ಟ್ ಮಗ ವಾ ಪೋರ್ಕಲಕ್ಕಿಂದ ಆಂಡ ನಮ್ಮ ಬೊಂಬಾಯ್ಡು ನಲ್ಪತ್ತಾಜು ಮರಡ ಕಲ್ಪತ್ತೆಯಲ್ಲಿ ಕರಡ ಮಲ್ತನಾಗ್ಲು ನಮ್ಮಂಬ ನಮ್ಮನ್ನು ದಾರ ಮಲ್ಪಾರ ಆತಿದ್ವಿ ನಿನ್ನ ಎಂಟು ಸಪೋರ್ಟ್ ಇತ್ತು ಓ ಪೋರ್ಗೆಲೆಕ್ಕಿಂದ ಓ ಪೋರ್ಗೆಲೆಕ್ಕಿ పండుగ ಎನ್ನ ಮಾಮನ ಮಗಳು ರಮ್ಯ ಇತ್ತ ಪ್ರಾಯ ಬೈದಲ್ಗೆ ಅಲ್ಲಿನ ಎಂಟಿ ಮದುವೆ ಮಾಡ್ತದೆ ಕೊರ್ಪನ್ ಬಂತೇರ್ಮ ಕೆಲಸ ಯಾರು ಪೊಲೀಸ್ ಆಫೀಸರ್ ಬಂತಮ್ಮ ನಿನ್ನ ಮಾಮನಗ ಬೊಂಬೈ ಕೆಲಸ ಮಾಡ್ಕೊಂಡು ಗೊತ್ತವರ್ನಿ ಎಲ್ಲ ಮಾಮನಾಗ ಕೆಲಸ ಪೊಲೀಸ್ ಆಫೀಸರ್ನೇ ಗೊತ್ತುಂಬ ನಮ್ಮನ ಕೆಲಸ ದಾದಾಗಿರಿಂದ ಅರಗು ಗೊತ್ತು ಗೊತ್ತವನ್ನೇ ಬಲ್ಲರಿಂದ ಗೊತ್ತವನ್ನೇ ಬಲ್ಲಿ ನಿನ್ನ ಮಾಮನ ತುಂಬು ಒಂತ ಡ್ರಿಂಕ್ಸ್ ಪಾಡ್ದು ಐದು ಬಕ್ಕರಿ ಪೋಯಾರವಿಂದ ಡ್ರಿಂಕ್ಸ್. आपके पास में बोला था ना, उसको निकाला क्या? मेरे को भी बहुत खुश हो रहा है राज, मेरे को भी बहुत खुश हो रहा है राज। कितना आप रेट कितना बोलो, कितना बच्चा सोचे। नहीं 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 राजा, थोड़ा कम करो, थोड़ा कम करो राजा, थोड़ा कम करो। ओके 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 हाँ। हेलो फ्रेंड्स, ಈಗ ಹತ್ತು ಜನ ಏತು ಪರಂದುಲ್ಲರು ಮಾರಾಯ ಹೆಂಗ್ ಕರ್ರೆ ಪಲದಾದ ಈರೆ ಕೊರತೆ ಬೊಕ್ಕೆರೆ ಕೊಟ್ಟು ಪಾಡ್ಲೆ ಡ್ರಿಂಕ್ಸ್. ಪ್ರೀತೇಶ್ ನಮ್ಮ ಇತ್ತೆ ಬಾಂಬೆಗೆ ಹೋಗ್ರು ಬರ್ತಿ ದಾದ ಪಂಡ ನಮ್ಮ 5 ವರ್ಷ ಬಾಂಬೆ ದಾದಾಗಿರಿ ಮಾಡ್ತೀವಿ ಊರಿಗೆ ಜತ್ತ. ನಮ್ಮ ಊರಿಗೆ ಜತ್ತರ ಕಾರಣ ಎನ್ಕೌಂಟರ್ ಕಂಪನಿ ಅಧಿಕಾರ ಪತ್ತೊಂದು ರಾವತಿಪುರ ಆ ಗಿಡಿಕಂಡ ಇನ್ಸ್ಪೆಕ್ಟರ್ ಪ್ರತಾಪ್. ಆ ಪ್ರತಾಪ್ಗೂ ಆ ಪ್ರತಾಪ್ನ ಪುನಕ್ಕು ಬಂದು ಕುಂಟು ಬಾರದೆ ಬೇಕಿರದ ಚಂಟು ಏನಾಗಿದಂಡ ನಮ್ಮ ಕಮಟ ಮುಂದುವರಿಸಲು ಸಾಧ್ಯತೆ. ನಮಕ್ ನೆಮ್ಮದಿಚ್ಚಿ ಆನ್ ಎಂಚ ಮಲ್ತುಗಂಡಲ ಮುಗಿಪಡುದಾದ ಮುಗಿಪಡು ಮುಗಿతున్న ಮಾತ ನಮಕ್ ನೆಮ್ಮದಿ. ఇక్కడ దావ కోడొచ్చి పక్కికి గూడు దాసಗೆ ಮೀನಿಗೆ ನೀರು ದಾಸಗೆ ಅಂಡ ಈ ದಾದಾಗಿ ಕಾಸು ಮಾತ್ರ ಒಂದೇ ಒಂದು ಆಸೆ. ಐಕ್ ಬರೋದಿ ಕೋರೆ ಆ ಮಿನಿಸ್ಟರ್ ಮಗನೇ ಕಿಡ್ನಾಪ್ ಬಂದೆ. ಆಗ ಆಮೇಲೆ ಫೋನ್ ಮಾಡ್ತೀನಿ 10 ಲಕ್ಷ ಕಾಸು ಕೊಡ್ಲು ಈಗಿನ ನಿನ್ನ ಮಗನೇ ಮಾತಾಡೋನು ಬಂತೆ. ಇಲ್ಲಿ ಬೈಯ ಫೋನ್ ಮಾಡ್ತೇವೆ ಬಂತೆ ಹೊರತು ಒಂದು ಬರ್ತಾನೆ. ಹಾ ಉಲ್ಲೇ ಮೂರು ಉಲ್ಲೇ. ಹಲೋ ಏರಿ ಮಿನಿಸ್ಟರ್ ಭಾರತ ಮೇರ ಪ್ರಜಾಪ್ರಭುತ್ವ ಪಂಪಿನ ಪುಣ್ಯ ಪೀಠಡು ಕತ್ತಲ ರಾಜ್ಯದ ಮೆರವದಿಪ್ಪ ಈ ದಾದಾಗೆ ದಾನಿ ಫೋನ್ ಮಾಡ್ತಾರೆ ಸರ್. ಹಾ ಅಂದಿ ನಾನೇ ಮಗನಿಗೆ ಬಿಡೋಣ ಹುಡುಕ ಅಣ್ಣ ಕೋಡ ಪಂಡಿರಾತಿ ಆಸ್ಕೋರಯ್ಯ ಸಾಧ್ಯಚ ಮಲ್ಲತ್ತಿ ಮಲ್ಲತ್ತಿ ನಿನ್ನ ಮಗನ ಪುಲಪನವರ ಅವನೇ ಸಾರ್ವತ್ಯ ನಾನೇ ಗುಡಿತೊಂದಿಲ್ಲ ನಾಯಿ ಗುಡಿತೊಂದಿಲ್ಲ ಮಗನ ಪಂಪನ ಮಮಕಾರ ಆದಿ ಎಲೆಕ್ಷನ್ ಪಡ್ತನು ಪದಾರ ಇಲ್ಲದ ಪಂದಾಗ ಎಕ್ಕಲ ಕಣ್ಣೀರು ಒರೆಸುವ ಪಕ್ಷ ಎಕ್ಕಲಿಗೆ ಓಟು ಮಾಡಿದೆ ಅಂತ ಅಪ್ಪೇಲ್ ಮಾಡಿದ ಕೈ ಮುಖ್ಯಾರಿ ಇನ್ನು ಈಯೇ ಕುಳಿತಾನ ನೀನೇ ನಮ್ಮದಿಬ್ಬರ ಬಡೆಯರಿನ ಕಣ್ಣೀರು ಒರೆಸಲು ಯಾರ್ಯ ಯಾರು ಮಲ್ಪನ ಕೆಲಸ ದೇವರ ಮೆಚ್ಚಿನ ಕೆಲಸ ಅಂತ ಅತ್ತಿ ಈ ಮಲ್ಪವು ದೇವರ ಮೆಚ್ಚಿನ ಕೆಲಸನ ಯಾರು ಮಲ್ಪ ದೇವರ ಮೆಚ್ಚಿನ ಕೆಲಸ ಅತ್ತಿ ಈ ಮಲ್ಪ ದೇವರ ಮೆಚ್ಚಿನ ಕೆಲಸ ಅಂದ್ಯ ಅಂದಿ ಈ ಮಲ್ಪ ದೇವರ ಮೆಚ್ಚಿನ ಕೆಲಸನೇ ಆನಿ ಪಂಚಾಯತ್ ಕ್ಲಾರ್ಕ್ ಆಗಿದ್ದ ಎಲೆಕ್ಷನ್ ನೃತ್ಯ ನಿನ್ನ ನೀಚ ಬುದ್ಧಿಗೆ ಎಲ್ಲ ಓಟು ಕರ್ಪು ಎಂದು ವಿರೋಧ ಮಾಡ್ತೇನೆ ವಂಚನೆ ಇಲ್ಲದೆ ರಾತ್ರಿ ಜಲಕಣ ಕುಡಿದು ಅಮ್ಮ ಇಲ್ಲಗೆ ಸೂಕರಿಯ ಇಡೀ ಊರಿಗೆ ಪಬ್ಲಿಕ್ ಮಾಡ್ತ ಆಕಸ್ಮಿಕವಾಗಿ ಆ ಬಡವರಿಗಳ ಸೂಬೂರ್ನೊಂದು ಒಬ್ಬರು ಹಾಕಿದ್ರು ಅನ್ನ ಇಲ್ಲ ಹಾಕಿದ್ರೆ ಕರಬಿಸಲ ಬರ್ತದೆ ಆ ಜನತ್ರ ಮಿತ್ತಿ ನಮ್ಮಡಿಗೆ ಬಿಟ್ಟಾರ 15 ವಾರ ತಂಡ ಒಂದು ಈ ಮಲ್ಪ ದೇವರ ಮೆಚ್ಚಿನ ಕೆಲಸ ಅವತ್ತಂಗ ಅಗತ್ಯ ಅಂಚ ಕಾಸು ಕೊಡ್ತಾರ ಹಾ ಅಂಚ ಮಲ ಕಾಸು ಕೊರಡೆತ್ತ ಈ ಗಾದ ಪಣ್ಣ ಕಾಸು ಕೊರಡೆ ಒಬ್ಬ ಬರ್ಬೇಡ. ಓಕೆ ಓಕೆ ಓಕೆ. ಹಾ ನಮ್ಮ ಪಂಡಿನ ಕೊರ್ಪೆನ ದಾದಾ. ನಮ್ಮ ಪಂಡಿ ಅಂತ ಕೊರಡತ್ತ ಪಂಡಿ ದಾದ ಪರಿಸ್ಥಿತಿ ದಾದ ಬಂದ್ರಿ ಅಗ್ರಗೆ ಬಂದವು ಪ್ರೀತೇಶ್ ತಿಕ್ಲಿ ತಿಕ್ ಬೈಯಡಿ ಲಾಪಡ್ ತಿಕ್ಲಿ ಯಾರು ಬರ್ಪೆ ಹೌದಾ ಪೋದ್ ಬಲೆ ಅರವಿಂದ ನಮನ ಬೊಂಬಾಯಿ ದಾಲೆಪ್ನಾಗ ನಮಕ್ ವಾ ಪೋರ್ಗೆಲಜ್ಜಿ ಪೋರ್ಗೆಲಜ್ಜಿ ಅಂದು ನಮನ ದಾಲೆಪ್ನಾಗ ವಾ ಪೋರ್ಗೆಲಜ್ಜಿ ವಾ ಪೋರ್ಗೆಲಜ್ಜಿ ಅಂದ ಮಂತ್ರನಾಗ ನಮ ಪೂರ್ಯ ಮಂಡ ಆಕೆ ತೆಪ್ಪನ ಪೋಡೆರ ಬಲ್ಲಿ ಆ ಪೋಡೆರ ಬಲ್ಲಿ ಅವು ಎಲ್ಲ ಮಾಮಣ್ಣ ಆತರಪ್ಪಣ್ಣ ಮಾಮಣ್ಣ ಮಾಮು ಯಾರು ಕೋಡ ಭಕ್ತರಾತ್ ಮಾಮು. ಹಾ ಎಂಜಿನ ಬೇಲೆ ಬೇಲೆ ಬೊಂಬೈ ಪೊಲೀಸ್ ಆಫೀಸರ್ ಮಾಮು. ಹೌದಾ ಹತ್ತು ಮಾಮು. ಹಾ ಅವು ಏನ ಫ್ರೆಂಡ್ ಮಾಮು. ಓ ಮಾರೆ ಕಿರಣ್ ಹತ್ತು ಮಾಮು ದೋಸ್ತೆ. ಹಾ ಕೂಕುರು ನಾಯ್ಟ ನಮ್ಮ ನರಮಾನಿ ಅವೆಂತು ಬೊಂಬಾಟ್ ಲೆಕ್ಕ ಲೆಕ್ಕದು ಅವೇ ಅಭ್ಯಾಸ ಕೂಕಣ್ಣ ಅವೇ ಅಭ್ಯಾಸ ಎಂಕೆ ಯಾರೊಂಜಿ ಕಾಲಡು ಬ್ಯಾಂಗ್ಳೂರ್ ಮೆಜೆಸ್ಟಿಕ್ ಕೊಡಿ ಮೊದಲ ಈ ಪ್ರೀತೇಶ್ ಕೂಕಣ್ಣ ಈ ಪ್ರೀತೇಶ್ ಅದು ಎಂಕೆ ನಾ ಕಾರ್ಸಾಡಿ ಕೊಡ್ರೆ ಕಾಕ್ಬಿಡಿ ಅದೇ ಅತ್ತ ಕೂಕಣ್ಣ ಯಾನೊಂದು ಪಂಡ ಇಡೀ ಕರ್ನಾಟಕನಿ ಗಡ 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 ಅಂದ್ರೆ ನಡ್ಗಲ್ಲುಂಡು ಕೂಕಣ್ಣ ನಡ್ಗಲ್ಲುಂಡು ಅಂಚತ್ತ ಕೂಕಣ್ಣ ಯಾನ್ ಪೆಟ್ಟಿಟ್ಟು ಬಾರಿ ಹುಷಾರು ಕಮ್ಮಿ ಮಾಡ್ತದೆ ಅಲ್ಲ ಎಂಕೆ ಕಡೆ ಗೊತ್ತಾಯ್ತು ಮಾರ ನಿಕ್ಕೊತ್ತೆ ಪೆಟ್ಟು ಕಮ್ಮಿ ಕಮ್ಮಿ ತಾಲಿಂಬುಡು ಬಾರಿ ಹುಷಾರು ಇತ್ತ ಒಂತ ಕಮ್ಮಿ ಮಾಡ್ತದೆ ಅವು ತಾಲಿಂಬಾತ್ ಕಸಾಯ್ ಕಸಾಯ್ ಅವು ಕಸಾಯ್ ಏಕ್ ಮಾರ್ ದೋ ತುಕಡ ಅವಿರಗ ಅಂಚ ಪಂಡ ಗೊತ್ತ ಅಂದ್ ಒಂತ ಇಕರ ಬಲೆ ಪಂಪ ಅಂಚ ಪಂಡ ಒಂಜಿ ಪೆಟ್ಟು ದಾಳ ಮಲ್ಪಿ ದಾಳ ಪೋಡಿರ್ತಿ ಪೆಟ್ಟು ಪೆಟ್ಟು ಮಾಮು. ಪಂಡಿ ಲೆಕ್ಕ ರಮ್ಯ ದಾರ್ವರ್ ಮಾಮು. ಸಾರು ಆಲಿತ್ತೆ ಕಂಗನ ಬಂದರ ಕಂಗನ ಬಂದರ ಅವು ಏರ್ ಮಾಮು ಎಂಟ್ಲಾಡೋರ ಪಂಡೆ ಆಯ್ತು ಬರ್ದು ಎಂತ ಬರ್ತಾನ ಆ ಕಾಲ ಹೇಳ್ತದೆ ಅತ್ತಿ ಆಯ್ತು ಬಾರಿ ಮಕ್ಕದ ಮರ್ಲು ನಾಟಕ ಗಬ್ಬಡು ಗೋಕರ್ಣ ನಾಟಕ ಗಬ್ಬಡು ಪಂಕೇನಿ ಇದೇ ಆತ್ಮಾರ ಹೋವಳು ಹೋವಳು. ಅಂತ ಈ ಅಂತ ಸೂತ್ರಗಳನ್ನು ಮಾತುಕಟ್ಟಿದ್ದು ಅಬ್ಬ ಪದ್ನಾಡತೆ ನನ್ನ ಕಣ್ಣಿಗೆ ಉಡುಕಿರಲ್ಲಿ ಆಶೀರ್ವಾದ ಕೊಡ್ಲಿ ನಮಗೆ ಅದೇ ತೊಂದ ಯಾರು ಬರ್ಪ ಮಾಮು ರಮ್ಯಾ ನನ್ನ ಇನಿ ರಂಗ ನಿಕ್ ದಾದ ಒಂದು ದಾದ ರಂಗ ಬಿಟ್ಟು ನೆತ್ತಿರಿ ಅಯ್ಯೋ ನಿಕ್ ಏನು ಇಂಚಿನ ಮಲ್ತೀರಿ ರಮ್ಯ ನಿನ್ನ ಅಮ್ಮೆ ಪೋಕ್ರಂಗೆಲ್ಲ ಬಕ್ಕಲ್ಲಿ ಆಮ ಅವ್ವ ಚೆನ್ನಾಗಿಲ್ಲ ನೀನಾನು ಮತ್ತೆ ಮಾತು ಬಂದಿದ್ದು ಕಣ್ಣಿಗೆ ಕುಟ್ಟಿ ಕಟ್ಟಿದ ಹಾಕಿರಲ್ಲ ಪಾತ್ರ ಕೇಂದ್ರ ಭಯ ಅಗ್ಲಿ ನರಮ ನೆತ್ತೆ ನರಮ ನೆತ್ತು ಅಗ್ಲಿ ನರ ರೂಪದ ರಕ್ಕಸಿರಿ ಅಟ್ಲ ಅರವಿಂದ ಇರ್ಲೇತ ಆ ಮಲ್ಲ ಪೊಣ್ಣ ಮರ್ಲೆ ಪೊಣ್ಣ ಮರ್ಲೆ ಆ ಈ ಕಡೆ ಏತೋ ಪುಣ್ಯ ಹಾಳು ಬಾಳು ಬಾಳಿನ ಹಾಳು ಮಲ್ತೇಯ ಅಂಚಿತ್ತಾನ ಪಾತ್ರ ಕೇಂದ್ರ ಪೋಯತ್ತ ಅಂಚಿದಾಗ ನಮ್ಮ ದಾಲ ಮಲ್ಪರ ಬಲ್ಯ ರಂಗ ಅಂಚಿನಾಗ ಆ ದೇವರ ಶಿಕ್ಷೆ ಕೊಡ್ತೀರಿ ರಂಗ ಒಂದು ದಾದ ರಂಗ ಅಯ್ಯೋ ನಿನ್ನ ಎಂಕ್ ಬಂಜಾಲಾಂಡ್ ಮತ್ತೆ ನನ್ನ ಬೊಚ್ಚ ರಮ್ಯ ಇಜ್ಜಿರಂಗ ಏನ್ ಇಂಚಿನ ಮಲ್ತೇನೆ ನನ್ನಲ್ಲ ಯಾನ್ ಮದ್ವೆ ಆಗು ಮಾತ್ರ ನಿನ್ನನೆ ಎಲ್ಲ ಈ ಏಳು ಜನ್ಮ ಅಲ್ಲ ಯಾನ್ ಮದ್ವೆ ಆಗು ನಿನ್ನನೆ ರಂಗ ನಿನ್ನನೆ ಈ ಎಲ್ಲನೇ ಮದ್ವೆ ಅಪ್ಪ ತಪ್ಪದ ಖಂಡಿತ ಅಲ್ಲ ಯಾನ್ ನಿನ್ನನೆ ಮದ್ವೆ ಆಗು ರಂಗ ಹೌದು ರಮ್ಯ ರಮ್ಯ ಈ ಒಂಜಿ ಎಂಕ್ ಅರ್ಧಂಗೆ ಅಪ್ಪತ್ತ ಖಂಡಿತ ರಂಗ ನಿಕ್ಕು ಬಚ್ಚೊಂದುಂಡದಾನ ಬಲ್ಲ ಎನ್ನ ಚಕ್ಕಳಿ ಜಪ್ಪಿಯ ರಮ್ಯ ನಿನ್ನಂಚಿತ್ ನಾನು ಯಾನ್ ಮದ್ವೆ ಹಾಕೋಣ ಎನ್ನ ಜೀವ ಪೋಂಡಲ್ ನಿನ್ನಂಚಿತ್ ನಾನು ಮದ್ವೆ ಅಂಚಿತ್ನ ಈ ಪಾಪದ ಗೀನವನ ಹಾಕದಾರ ನಿಕ್ಲಿ ನಿಕ್ಲಿ ನರಮನಿಯ ನಿಕ್ಲಿ ನರಮನಿಯ ನರಮನ ಹತ್ಯೆ ನಿಕ್ಲಿ ನಿಕ್ಲಿ ನರ ರೂಪದ ರಕ್ತ ಸೇರಿ ಅವಳ ಬೊಕ್ಕ ಇಂದಿನ ನಿನ್ನ ಮದ್ವೆ ಹಾಕೋಣ ನಿನ್ನ ಮದ್ವೆ ಹಾಕೋಣ ಥು ನಿಕ್ಲಿ ಜನ್ಮ ಗೀತು ರಮ್ಯಾ కొంత ತಂಡಲ ಯಾನ್ ಖಾಲಿ ತಾಟಿ ಬಟ್ಟಿನಾಡು ಬೊಂಬೈಡು ಮದ್ಮೇರ ಕೀವುತ್ತದ ಬರ್ಪೇರಿ ರಮ್ಯಾ ಅದರ ಇಂಚ ಶಿಕ್ಷೆ ಕೊರ್ಪ ಅಕ್ಲೇನ ಮಾತ ಆರ ಓಲಾಮನ್ ಬಾನು ಈ ಎನ್ನ ಮಾಮನ ಮಗಲು ಆತ ನಿನ್ನಾತ ಬರ್ಲು ಅಕ್ಲು ಇಲ್ಲಾರ ಅತ್ತು ಈ ಅಂಜನ ಪೊರ್ಲಿತ್ತನ ಏನನ್ನ ಹಾಪಣ ಏನನ್ನ ಆಪನೆ ನಿಕ್ಕ ಆತ ಹಕ್ಕ ಉಂಡ ನಿಕ್ ನಿಕ್ಕ ಎಂಚಿನ ಗೌರವ ಇಂದ್ಯಾ ಅಂತಪುರ ಪಾತ್ರರಚಿ ಈ ಪೇತನ ಮದ್ನಾರ ಪಾನಂಡ ನಿಕ್ಕು ದಾಲ ತಿಕ್ಕಂದ ರಮ್ಯ ದಾಲ ತಿಕ್ಕಂದ ಮದ್ನಾಂಡ ನಿಕ್ಕು ಆಸ್ತಿ ಅಂತಸ್ತು ಪಣವು ಎಂಚಿನ ಬೋರ್ಡ್ ಪಣ ರಮ್ಯ ನಿನ್ನ ಕಾರ ಮೊದಲಿಗೆ ಕೊಣತದ ಬರ್ಪ ನಿಕ್ಕು ಆಸ್ತಿ ಅಂತಸ್ತು ಬದುಕು ಪೂರ ಕೊರ್ಪರಿಯ ಬಂಗಾರ ಕೊಣತ್ ಪಾಡ್ಬಾರ್ದು ಅನ್ ಅವು ಅವತ್ತಂದ್ರೆ ಆ ನಂಚಿನ ನಿಕ್ಲೆ ನೆಮ್ಮದಿದ ಜೀವನ ಕೊರ ತಾಕತ್ತುಂಡ ನಿಕ್ಲೆ ನೆಮ್ಮದಿ ಜೀವನ ಕೊರ ತಾಕತ್ತುಂಡ ಸುಖ ಸಂತೋಷ ನಿಕ್ಲೆ ತಿಕ್ಕುವ ಬೊಕ್ಕಲ ಒಂಜಿ ಈ ಆಯನೆ ಮಗ್ನ ಪಂದಿತ್ತುಂಡ ಎಂಕುಲು ದಾಲ ಅಡ್ಡ ಬರ್ಪುಜ ಆಂಡ ಒಂಜಿ ಆಯನ ಮಗ್ನ ಅಪ್ಪನಕ್ಕೆ ದೊಂಗು ಎಂಕ್ಲೆ ಒಂಜಿ ಕಾಕಡ ಸುಖ ಕೊರು ರಮ್ಯ ಸುಖ ಕೊರು ಥೂ ನಿನ್ನ ಮೋನೆಗೆ ಎನ್ನ ನೈ ಮುಟ್ಟೆಲ್ಲ ಜಾಗ ಈ ನರಮನೆಯ ಈ ಪಣ್ಣು ಪಂಡ ತಾತಂದೆಂಗೆಂದೆ ಹೋಗದ ವಸ್ತುಂದೆಂಗೆಂದನ ಪೊಣ್ಣು ಪಂಡ ಪೊಣ್ಣನ ಫಸಲ ಮಲ್ಪತ್ಯ ಈ ನಿನ್ನ ತಾಂಗಿದ ಭೂಮಿ ಅಪ್ಪೆಲ ಪುಣ್ಯ ನಿನ್ನ ವರ್ಮ ತಿಂಗಳು ಬಂಜಿ ದೀದು 10 ತಿಂಗಳು ಬಲ್ಪದ ಜಪಾಯ ನಿನ್ನ ಅಪ್ಪೆಲ ಪುಣ್ಯ ಪೊಣ್ಣು ಪೊಣ್ಣು ಜಯಪಾರ ರಾಸರ ಮಲ್ಪಡ ಈ ಒಂಜಿ ವೇಳೆ ಎನ್ನ ಮಿಕ್ಕ ಕೈ ಮಲ್ತಣ್ಣ ಅಯ್ಯೋ ಎನ್ನ ಕಣ್ಣ ನೀರು ಬರ್ತಾನ ನಿಕ್ಕ ಏಳು ಜನ್ಮಗಳ ಪವನ್ಯ ಆ ಕಣ್ಣ ನೀರ ಶಾಪ ಅಧಿಕ ಪ್ರಸಂಗ ಪಾತ್ರ ಹಚ್ಚಿದೆ ನಿನ್ನ ಲೇಖನ ಪೋನುಲೆನ ಪೂರ ಪಾಲಿ ತಾಂಗಾಡಿ ಅಪ್ಪ ಅಪ್ಪಂದ ಪಾಂಡಂದ ಎಂಕು ಲೇಖನ ಜಾವಣ್ಯನ ಮದಿನಾಪನಾಕ್ಲು ಏರ್ದೆ ಮದಿನಾಪನಾಕ್ಲು ಏರು ಮೊಲ ಹರಿಕತೆ ಕೆಬಿಗರಡ್ತಿ ಮೊಲನ ಪಾತ್ರದ ವೈಪ್ಯ ಅಲ್ಲ ಎಂಕ್ ಬೋಡನ್ನ ಹಾಕ್ಲೆ ಅದಕ್ಕೆ ಇರ್ಲಿ ಅಲೆ ಜಾಲ ಮಲ್ಪೋಚಿ ಅಲೆ ಜಾಲ ಮಲ್ಪೋಚಿ ಅಯ್ಯೋ ಮೋಚಿ ಜಾಗೃತ ಇವಾಗ ಜೀವಂತವಾದ ಬಕ್ಕರ ಬುಡ ಕಾರ ಪತ್ರ ಹಾಕುಚ್ಚಿ ರಂಗಾಗಿ ನೀನು ಮೂಜಿ ಸಾಧಿ ಎಲ್ಲ ಕೈಗೆ ತಿಕ್ಕಲ್ಲೇ ಪೋಯಲೆ ಅಮ್ಮ ಈಗ ನಾನು ದಾರೆ ಪುಡ್ದು ಪೋಯಲಮ್ಮ ಈಗ ಪೋನಗ ಎಂಕಲ ಒಂಜಿ ಪಟ್ಟು ವಿಸ ಕೊಡ್ತಾನ ಯಾಲ ಬೌತು ಅಮ್ಮ ಅಯ್ಯೋ ಯಾರು ಬೈಕಿಲ್ಲ ಏನಾನ್ ತಾಯ್ಕಿಲ್ಲ ಅಜ್ಜರ ಒಂಜಿ ಪಾತ್ರ ಕೇಳುದಮ್ಮ ಅಯ್ಯೋ ಹಲೋ ಲೋಕೋ ಬೇಗ ಬಲಯ ಅರ್ಜೆಂಟ್ ಪಾತ್ರ ಬೋಲ್ಲ ಮೂಲೆ ಬರ್ತದ ಅರ್ಜೆಂಟ್ ಉಂಡಿಯಾ ಬರ್ತದ ಆಣಿಯ ಒಕ್ಕಡೆ ನನಗೆ ಕಾಲ್ ವೇಸ್ಟ್ ಮಾಡ್ತತ್ತ ಅತ್ಯ ನಾನು ಈ ಈ ಫೋನ್ ಮಾಡ್ತಾವ ಮುಲ್ಪನಿ ಬರಂತೆಯ ಬರ್ತತ್ತ ಅಂದ್ಯ. ಅದ್ಯಾ ಅರ್ಜೆಂಟ್ ಪಾತಿರ್ತೀಯ ಏನೇ ಆತ ಅರ್ಜೆಂಟ್ ವಿಷಯ ಟೆನ್ಷನ್ ಇಲ್ಲಯ್ಯ ಯಾದಯ್ಯ ಮತ್ತೆ ನಮ್ಮನ್ನ ಮದ್ಮೆಗೆ ಜಾತಿ ಅಡ್ಡ ಬರೋದನ್ನ ಅಂದ್ಯಾ ಅವ್ವೆ ಮರ ಇದು ಎಂಕಿಲ ಮಂಡೆ ವೆಚ್ಚ ಎನ್ನ ಒಪ್ಪಲ ಅಂಚೇಲಿ ಜಾತಿ ಜಾತಿ ಉಂಡತ ಈತ ಮದ್ಮೆ ಅರಬುಡ್ ಪೂಜೇರು ದಾದ ಮಲ್ಪುನ ಬನ್ನಿಗೆ ಅಯ್ಯ, ಈ ಜಾತಿ ಎದುರು ಅತ್ಯ ಜಾತಿದ ಎದುರುಂಡತ ಪ್ರೀತಿಯೇ ಮುಖ್ಯ ಬಣ್ಣ ನಮ್ಮ ತೋಜ ಒಡಿಯ ಇದು ಇಚ್ಛೆ ಆಗ್ಬಿಡುತ್ತೆ ಅವ್ವೆ ದಾದ ಮಲ್ಪುನಿಯ ಅತ್ಯ ಓ, ನಮ್ಮ ಅಮ್ಮೇಡ ಮುಖ್ಯ ಒತ್ತೆ ಮಾಡ್ಕೊಂಡವ ಆ ಪೂಜ್ಯ ಎನ್ನಮ್ಮೇಡ ಕಾರು ಬತ್ತಿಯಾನೆ ಎನ್ನಮ್ಮೆಲ್ಲಂಚೇನೆ ಅಷ್ಟೊಂಗಿ ಬುಡ್ಪುಣೆ ಜೀವತುಂಡ ಖಂಡಿತ ಬಿಡೆ ಅತ್ಯ ಈಗಿನ ಇಪ್ಪಾಡು ನಮ್ಮುಂಡತ ಒಂಜಿ ಐಡಿಯಾ ಮಲ್ಪುಗೇನ ಇಂದಿನ ನಮ್ಮ ಊಲಾಂದ್ರ ದೂರ ಪೋಯ ದೂರ ಬಂಡ ದೂರ ಬಂಡ ಪನಾಂದೆ ಪೋಯಿ ಪಣಂದೆ ಬದಲಾಡು ಪನಂದೆ ಪದರಬಾರ್ದು ಗಾವಂದ ಪನಂದೆ ಪದರಬಾರ್ದು ಓದು ನಮ್ಮ ಊಲಾಂದ್ರ ದೂರ ಮದ್ಮೆ ಕಾವಂದ ಈಗಿನ ಪುಡು ಪುಜೇರಿಯ ಉಳಂದ್ಯ ಆವ ಬೇಗ ಪೋಯ ಪಂಡಿತೆ ಬೇಗ ಪೋಯ ಪೋಯ. ಅತ್ಯ. ಪೋಯ. ಲೋಕೇಶ್ ಆ, ಭಟ್ರು ಎಂತಲ್ಲ ಆ ತೊಂದ್ರೆ ಇಜ್ಜಿ ಭಟ್ರೆ ఒక ಒಂಚಿ ಬಿದ್ದಾಡಿಯಾರು ಒಂಜಿ ಪೂಜೆ ನಿಮಿತ್ತ ಬಿದ್ದಾನೆ ಅಂದ್ರೆ ಕಾತೇರ್ನು ಭಟ್ರೆ ಯಾನ ಮುಲ್ಲ ಪ್ರೀತಿ ಮಲ್ತೊಂದುಲ್ಲ ಅಂಚ ಮಧ್ಯಾಹ್ನ ಬುಡ್ಪುಜೇರು ಭಟ್ರೆ ಹೌದಾನೆ ಬಿಡ್ತಿದ್ದೀರಿ ಅವು ಒಂದು ಎಂಕ್ಲ ಜಾತಿ ಬೇತೆ ಭಟ್ರೆ ಬೇತೆ ಬೇತೆ ಅಂದು ಅಂಚ ಮದ್ಮೆ ಹಾಕುನ ಅಂದಾಜು ಮಿನಿಜ್ಜ ಮಧ್ಯಾಹ್ನ ಮನಸ್ಸುಂಡು ಭಟ್ರೆ ಅಂದ ದಾದ ಮಲ್ಪುನ ಪಲ್ಲೆಗೆ ಎಂಕ್ಲ ಅಮ್ಮೇರ್ ನಂಗೆ ಬುಡ್ಪುಜೇರತ್ತಿ ಬಿಡ್ತಿದ್ದೀರಾ ಅಂದು ಒಂದು ದೇವಸ್ಥಾನ ಮಿನಿ ಹೋದ ಆರಾಪುಜ ದೇವಸ್ಥಾನ ಆರಾಪುಂಡೆ ಅಂಡ ಏರ ಧೈರ್ಯ ಮಲ್ಪುನಕ್ಲು ಇಜ್ಜೇರತ್ತ ಭಟ್ರೆ ಯಾನ್ ಮಲ್ತು ಕೊರ್ಪೆತ್ತ ಮದ್ಮೆ ಮಂತು ಕೊರ್ಪಾರೆ ಯಾನ್ ಸುಧಾರ್ಪೆ ಈ ಸುಧಾರ್ಪಾರೆ ಅಂದ್ರೆ ಈ ಊರು ಎಂಕ್ಲ ಬುಡ್ಪುಜೇರತ್ತೆ ಅಣ್ಣ ಬೇತೆ ಊರಿಗೆ ಹೋದ ಮದ್ಮೆ ಅಲ್ಲಿ ಏನ ಆಶೀರ್ವಾದ ಇತ್ತಂದ ಎಂಕ್ಲು ಗ್ಯಾರಂಟಿ ಇವರು ದೂರ ಹೋದ್ ಮದ್ಮೆ ಅಂತ ಬರ್ಪ ಭಟ್ರೆ ಅವು ಏನ ಆಶೀರ್ವಾದ ಉಂಡೆ ಅವು ಅಪ್ಪಣ್ಣ ಎಂಕ್ಲೆಂಜಿ ಎಂಕ್ಲೆಂಜಿ ಆಶೀರ್ವಾದ ಮಲ್ಪುಲೆ ಭಟ್ರೆ ಆವು ಭಟ್ರೆ ಆವು ಭಟ್ರೆ ಆಶೀರ್ವಾದ ಸದಾ ಇಪ್ಪಡಿಂಗ್ಲಿ ನಮಕ್ ಭಟ್ರೆ ನಂಜಿ ಆಶೀರ್ವಾದ ಸಿಕ್ಕದು ನನ್ನ ಮಕ್ಕ ಗೋಡಿಗೆ ಇದ್ದಿ ಅತಿಯ ಭಟ್ರನ ಆಶೀರ್ವಾದ ಅತಿಯ ದೊಡ್ಡ ಪೂರ ಏತು ಕಣದ ಬಂಗಾರ ಕೂಡ ಉಂಡತ್ತೆ ಅತ್ತೆ ದೂರ ಪೋಯಿನ ನಮಗೆ ಖರ್ಚಿಗೆ ಅವಳ ಎಲ್ಲ ನಿಮ್ಗೆ ತೆಂಗಿನ ಒಂತೆ ಇತ್ತಿನ ಕೂಡ ಕಣತೆ ಅವು ಯಾವ ಬಂಡ ಖುಷಿ ಆಯ್ತಾ ನಮ್ಮ ಪೋಯಿ ಓಲ್ಲ ಧರ್ಮಸ್ಥಳ ಹೋಗಿ ಅದು ಒಂತೆ ದುಡ್ಡು ಓಡಿ ಮುನ್ನಾಸ ಧರ್ಮ ಒಕ್ಕೂಡೆ ಒಕ್ಕೂಡೆ ಅವು ನಾರ್ತ್ ಬಂಡ ನಾರ್ತ್ ಬಂಡ ಉತ್ತರ ಭಾರತ ನಮ್ಮ ಉತ್ತರ ಭಾರತ ಡೆಲ್ಲಿ ಹಿಮಾಚಲ ಶಿಮ್ಲಾ ನಮ್ಮ ಚೇಕೊಂಡು ರಿಕ್ಷೆ ಉಂಟತ್ತ ಐತೆ ಹೋಗಿ ಅಂದ ಊರಂಡು ನಮ್ಮ ಟ್ರೈನ್ ಹೋಯ್ ರೈಲ್ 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 ಹೋಯಿ ನಮ್ಮ ಒಟ್ಟಾರೆ ಹೋಗಿ ಹೋಯಿ ನಮ್ಮ ಎಂಕೊಂಚ ಬಾಕಿ ಉಂಡತ್ತ ಕೊರ್ರ ಇಂಜಿನಯ ಆಶೆದಿಂಜಿ ಎನ್ನ ಮನಸ್ಸಿಗೆ ಪ್ರೀತಿ ಪ್ರೇಮ ತಂದು ತೋಚದಿ ಏಳೇಳು ಜನ್ಮುಲ ಎನ್ನ ಉಡಲಡಿ ಪ್ರೀತಿ ಬಂಪಿಸ್ವರ ಗೊತ್ತಿಲ್ಲ ಎಂಟು ಚಂದಪ್ಪ ನಾವು ಎನ್ನ ಕಾಡಿಡು ನಾನು ಕಂಡದ ಬೀಜ ಬೆಜ್ಜೊಂದು ಅಂತ ಹೋದು ಪಂಡೆ ಅಂದ ಮಗ ಈತ ಕಂಡದ ಬೀಜ ಬೆಜ್ಜಿ ಬೇನೆ ನಿನ್ನ ಅಮ್ಮೆರೆಡ ಕಂಡ ದಾನೆ ಮಲ್ಪೇರು ಆರು ಏತು ಸತ್ಯವಂತ ಏತು ಪ್ರಾಮಾಣಿಕ ವ್ಯಕ್ತಿ ಆರು ಇನಿಯುತ್ತ ಒಂಜಿ ಕಡ್ಡಿದ ತುಂಡು ಬೆಜ್ಜಂದು ಅಪಗ ಆನು ಬಂಡೆ ಈ ರಾತ್ರಿಯನ್ನ ಅಮ್ಮೇರನ್ನು ಪುಗರ್ನ ಬೊಚ್ಚಿ ಯಾನು ಪೆಜ್ಜಿನತ್ತೆ ಅಮ್ಮೇರು ಮರಟ್ಟೆ ಕೊಯ್ಯೊಂದುಲ್ಲೇರು ಒಂದು ಅಮ್ಮ ತಕ್ಕ ಮಗ್ಗಿ ಅತ್ತಿಯ ಭಟ್ರು ಬರಂದುಲ್ಲೇರು ಆ ಭಟ್ರು ಬರಂದುಲ್ಲೇರು ಆ ಭಟ್ರ ನಾನೇ ಬಕ್ಕ ಚಂದಪ್ಪೆ ನಮಸ್ಕಾರ ಬಕ್ಕ ಎಂತ ವಿಶೇಷ ವಿಶೇಷದಾದ ಮದ್ಮೆಪುರ ಎಂಚ ನರತ್ತೊಂದುಂಡ ಮದ್ಮೆ ಆವೊಂದುಂಡು ದಿನಕ್ಕೂ ಮೂಜಿ ಮೂಜಿ ಆವೊಂದುಂಡು ಮೂಜಿ ಮೂಜಿ ಮದ್ಮೆ ಎಂಚಿನಿ ಅಂಚ ಅತ್ತಿಯ ಮೂಜಿ ಮೂಜಿ ಮದ್ಮೆ ಸುಧಾರ್ಪರಂಡು ಒಂದು ಅಂಚ ಅತ್ತಿ ಬಟ್ಟೆ ನಮ್ಮನ್ನ ಅಕ್ಷರಾಜನಲ್ಲಿ ಕತೆ ಗೊತ್ತುಂಟು ಎಂಚು ಚಂದಪ್ಪ ಒಲ್ತ ಈಟು ತಂಗಾಡ್ದ ಅಂದು ಇದೇ ಗೊತ್ತುಂಟ ಅಂದು ಯಾನ ಈಟು ಬಾಡ್ನು ಎಂಚ ಕಡ್ಡು ನೆಟ್ಟೆ ಅತ್ತಿ ಅಂದು ಆಯೆಗೆ ಈ ಹಳ್ಳಿದ ಪೊಣ್ಣನು ಲವ್ ಮಾಡ್ಕೊಂಡು ಭಾರಿ ಆಸೆಗೆ ಪೇಟೆದ ಪೊಣ್ಣುಲಂದ ಒಂತೆ ಆತ ಆಚಾರ ವಿಚಾರ ಗೊತ್ತಿಲ್ಲ ಗೊತ್ತಿಲ್ಲ ಅಲ್ಲೊಂತೆ ಸಂಸ್ಕೃತಿ ಇಪ್ಪುಜೀರ ಹಳ್ಳಿದ ಪೊಣ್ಣು ಎಡ್ಡೆ ಪಡೆದು ನೀ ಹಳ್ಳಿದ ಪೊಣ್ಣನು ಲವ್ ಮಲ್ತೆಗೆ ಅಂಚೆ ನೀ ಆ ಹಳ್ಳಿದ ಪೊಣ್ಣನು ಮದ್ಮೆ ಆಪನ ದುಂಬೆ ಹನಿಮೂನ್ಗುಲೆ ತೊಂದರೆಗೆ ಮದ್ಮೆ ಆಡು ದುಂಬೆ ಹಾ ಹನಿಮೂನ್ ಅದು ಬತ್ತ ಕೇಂದ್ರೆಗೆ ಎಂಚಾಣ ಹನಿಮೂನು ಒಂದು ಪಂಡವ್ರಿಗೆ ಉಂಡೇನೆ ಹನಿಮೂನ್ ಉಂಡೆ ಎಂಗ್ಲ ಅಲ್ಪದಾರ್ ನೋಡಿ ಅಂತ ದಿನೋಲ ಹೋಗ್ತೇನೆ ಆಂಡತ್ತ ಬೊಕ್ಕ ಸೋಮಣ್ಣನ ಕತೆ ಗೊತ್ತಿದೆ ಅವೆಂಗು ಗೊತ್ತಿದ್ದೆ ನಮ್ಮನ ಸೋಮಣ್ಣೆ ಮುರಾಣಿ ಬಲ್ಲು ದೇತನದ ಹೋಯ್ನತ್ತ ದಾಯ ಮಾರ ದಾಯ ಬಂಡ ಆ ಜೀವನ ಜಿಗುಪ್ಸೆ ಹೊತ್ತನ್ಗೆ ಅವೆಂಚೆ ಜಿಗಿಸ್ ಜಿಸ್ ಜಿಸ್ ಓವುಲ ಬೊಟ್ಟಿ ಅನ್ನನ ಸೈಪೆ ಅಂದ್ ಬಲ್ಲು ದೇತನದ ಪೋನಗ ಇಮೆ ಸಯ್ಯರ ನಾನಗ ಒರಿ ರಡ್ಡಗ ಇಜ್ಜನ್ನ ಎಲ್ಲ ನಲ್ತೊಂದುಲ್ಲೆಗೆ ಅಲ್ಲ ಅಪ್ಪಗೆ ಬಗೋಜಿನ್ಗೆ ಎನ್ನ ಪೂರ ಅಂಗ ಸರಿ ಇತ್ತದು ಯಾನ ದಾಯ ಸೈಯೋಡು ಅಪ್ಪಗ ಇಮೆ ಬದುಗೆಂಡೆಗೆ ಅನ್ನ ಮಾರ ಯಾನೇ ಮೂಲು ಸೈಯೋಡುಂದು ಬೌದ್ಧೆ ಈ ರಡ್ಡಗ ಇಜ್ಜಲ್ಲೆಲ್ಲ ಈತ ಕುಸಿಟ್ಟು ನಲ್ತೊಂದುಲ್ಲತ್ತ ಬಂಡ ಐಕಾಯ ಬಂಡೆಗೆ ಒಂದು ಕುಸಿಟ್ಟು ನಲ್ಪು ನತ್ತು ಮಾರ ಎನ್ನ ತೊಡೆ ತಲ್ಪೊಂಜಿ ಕುನ್ಕುಡೆ ತುಚ್ಚೊಂದುಂಡು ಐದು ದೆಪ್ಪರ ಅಂದ ನಲ್ತೊಂದಿಲ್ಲ ಅಂಚಿನ ಕತೆ ಬಟ್ರೆ ಪುರಾಣಿ ಬೊಂಬಾಯಿಗೆ ಹೋಯಾರಿಗೆ ಅಂದೆ ಬೊಂಬಾಯಿಗೆ ಪೋಯ ಮಾರ ಅಮಿತಾಬ್ ಬಚ್ಚನ್ ಇಲ್ಲಡೊಂಜಿ ಬಾರಿ ಮಲ್ಲ ಪೂಜೆ ಇತ್ತುಂಡು ಯಾಗ ಯಾಗ ಎಂಚಿನ ಚಂದ್ರಿಕಾ ಯಾಗನ ಚಂದ್ರಿಕಾ ಯಾಗ ಇತ್ತು ಚಂಡಿಕಾ ಯಾಗ ಚಂಡಿಕಾ ಯಾಗ ಏನಲ್ಲ ಐಶ್ವರ್ಯ ಮದ್ಮೆ ನಿನ್ನೆ ಮದ್ಮೆ ಉಂಟುದುಂಡು ಬರ್ನಾಗ ಎಂಚಿನ ಗೊನದಾರು ಬನ್ನಾಗ ಕೆಲವು ಮಾತ ಬತ್ತಾ ಇದ್ದೆ ಒಂಜಿ ನಾಲು ರೇಸುಮೆ ಸೀರೆ ಮಿನಿ ಬತ್ತಾ ಇದ್ದೆ ಆ ಭಟ್ರಿಗೆ ಬಿಡದಿ ಎಡ್ಡ ಪ್ರೀತಿಂದು ಅವು ತುಂಬ ದೊಕ್ಕಲಾಯ್ತು ನನಗೆ ಏತುಂಡಲ ಎಣ್ಣ ಅರ್ಧ ಅಂಗಿ ಅತ್ತ ಎಂಚಿನ ಇರ್ನ ಪೂರ ಅಂಗಿದ್ದೆ ಅವು ಅರ್ಧ ಅಂಗಿ ಮತ್ತು ಮಾರ ಅವು ಅರ್ಧ ಅಂಗಿ ಬಂದಂಡ ನಟ್ಟು ನಗಲು ಅನ್ಪುಜರ ಅರ್ಧಾಂಗಿ ಬಂಡ ಧರ್ಮ ಪತ್ನಿ ಆ ಧರ್ಮ ಧರ್ಮ ಪತ್ನಿ ಅಂಚೆ ಪಣಿ ಮಾರ ಬೊಕ್ಕ ಏನ್ ಕೊಂಚ ಗೊತ್ತ ಪಾಡ್ದಿದ್ದಾರ ತಂಗಿ ಏನಂಚೆಲ್ಲ ಅರ್ಧ ಅಂಗಿ ಎಂಚು ಕೊಡ್ತಾರೆ ಬೊಕ್ಕ ಪ್ರೀತಿ ಇದ್ದಂದೆ ಆರ್ನ ಕೂಡ ದಿಗಾರ ಪ್ರೀತಿ ಉಂಟು ಇದೇ ಇದೇ ಪ್ರೀತಿ ಉಂಟು ಈನ ಕೂಡ ಎಂಕ ನಿನ್ನ ಪ್ರೀತಿ ಇತ್ತು ಎಂಕು ಮಲೆಡ ಪ್ರೀತಿ ಇಪ್ಪುಜಿನಿ ನಾನು ಕೂಡ ನಿಮ್ಮ ಮದ್ಮೆ ಆಗ್ತೇನೆ ಅದನ್ನು ಮದ್ದೆ ಅವರೇ ಅಣ್ಣ ಈಗ ಪೊನ್ನೀರು ಕೊರ್ಪಿರಂದ ಅವಡೆಲ್ಲ ಅತ್ತ ಒಬ್ಬರ ಬಿಡು ಅತ್ತಿಯ ರಂಗಿ ಎಕ್ಕಡೆ ಬೋತೆ ನನ್ನಲ್ಲ ಬೋತೆ ಸುದ್ದಿ ಇಜ್ಜಿದಲ್ಲ ಪಲ್ಲೆ ಒಲ್ಲ ಗೊಬ್ಬೊಂದಿಪ್ಪೆ ಅಲ್ಲ ದೆತ್ತೋನಿ ನಮ್ಮನ ಕೂಕ್ಲನ್ನುಳ್ಳರತ್ತೆ ಅವ ಮಗನು ರಮ್ಯಾನ್ ಯಾರು ಪ್ರೀತಿ ಮಾಡ್ಕೊಂಡಿದ್ದೆ ಅಜ್ಜ ಐಕ್ ಇಕ್ ಮದ್ವೆ ಮಾಡ್ತು ಬಂದು ಕಣ್ಣಿಗೆ ಕುಂಟು ಕಟ್ಟಿದೆ ಏನೋ ಆನ ಅರವತ್ತನಾಗ್ಲಿಕ್ಕೆ ಅಗಲು ಸರಿ ಎಂಕ ಹಾಕಿ ರಜಾ ಕೂಕ್ಲ ಜಾಲ್ರಿ ನಾಯಿ ಉಂಡಾ ದೇವರ ಮುಂದಿನ ಇಲ್ಲಡಿಗೆ ರಡ್ಡು ಎನ್ನೆತ್ತ ಕೂಕುರ ಯಾ ನಾಯಿ ಪಂಡಿಯನೆ ಯಾ ನಾ ಎಡ್ಡೆನ್ನ ಎಡ್ಡೆನ್ನ ಪಂಡು ದಿನಿ ಯಾ ಎಡ್ಡೆನ್ನ ಪಂಡೆಂದು ಏನಡ ಒಂಜಿ ಪಾತ್ರೆ ಹಾಕಿ ಬಂತೊಲೆ ಒಂದು ಕೇಳೋಡುತ್ತೇನೆ ಅಲ್ಲೇನೆ ಮಾತ್ರ ಎಂಚಿನ ಮಗ್ನಪ್ಪನ ಅಪ್ಪಿಯ ಯಾರು ಮುರಾಗ ಪೊನ್ನುಟು ವರ ಹೋಯ್ನತ್ತೆ ಇಂಜಿನ ನನ್ನ ಯಾನಾಗ ಪೊನ್ನುಟು ವರ ಹೋಗುದಿಲ್ಲ ಅಪಗಣಿ ತೀರ್ಮಾನ ಮಲ್ದ ಪೋಯಿನ ತಾನೇ ದಾದ ಬಂಡ ನಮಕ್ ಪೊಣ್ಣ ದಲಾಲಿ ಮೇಲ್ ಹೊಸಂತಾನೆ ಆರು ಬಂಡಿರು ಸಾವಿರ ಸುಳ್ಳು ಬಂಡಿದ ಅಂದ್ರೆ ಈ ಮಗನ ಮದ್ಮೆ ಅವು ಅಂತೆ ಸಣ್ಣ ಮಾಡ್ಕೊಂಡು ಅಂಚೆನಿ ಎಂಚಿನ ಕೇಂದ್ರನಲ್ಲ ಮಲಮಲ್ಲ ಬಂದು ನಿಮ್ಮ ಅದು ಬಂಡಿದ ಕೋಯಿ ಬೇಟಿಗೆ ಕೇಂಡೇರು ನಿಖಿಲ್ ಕಾರಣ ಬರ್ತಾರ ಜೀಪುಡು ಬರ್ತಾರ ಅಪ್ಪಾಗ ಇಮೆ ಬಂಡೆ ಎಂಬುದು ಟಿಪ್ಪರ್ ಲಾರಿಡ್ ಬತ್ತೋ ಬಣ್ಣ ಮಲಮಲ್ಲ ಬಣ್ಣ ಅಂಚ ಆತನಗ ಮಣ್ ಉದಂಜಿಗೆ ಟಿಪ್ಪರ್ ಮಣ್ಣೆ ಬೊಗೈನೆಕ್ ನನ್ನ ಕರ್ಮ ಉದಂಜಿಗೆ ನಿಗ್ಲೆ ಪರ್ರ ಸರ್ಬತ್ತಾವ ಕಾಪಿ ಅವ ಅಂದು ನಿಗ್ಲೆ ಕರಟ್ ತೆಲಿ ಕೊರ್ಲು ಈನ ಅರ್ಕಂಜ ಅಂಚಿನ ಕೆಲವು ಮಲಮಲ್ಲ ಬಂಡೆ ಬಣ್ಣ ಮಲಮಲ್ಲ ನಿ ಬನ್ನೋಡು ಬಂತೇರು ಅಡೇಕ ಬಣ್ಣನ ಲೆತ್ತೊಂದು ಬತ್ತೇರು ಒಂಜಿ ಪೊಣ್ಣುಲ ಬೊಕ್ಕೊಂಜಿ ಪೊಂಜೋಲ ಅಪ್ಪ ದಿನ ಇನ್ನು ತೂದು ಎಂಕು ಎಲ್ಲ ಒಡ್ಚಿ ಎಂಕು ಮಲ್ಲ ನೀ ಬೋಡು ಮಲ್ಲ ಏರಿಯ ಪೊಣ್ಣನ ಅಪ್ಪೆನೆ ಏನು ನತ್ತಾಯ ಈ ಮಲ ಮಲ್ಲ ಬನ್ನೋಡು ಬನ್ನರಬಹುದು ಪೋಪರ ನೂಕೊಡ ಬಂಡಿ ಅಡೇಗೆ ಕೈದು ಮಲ್ದೆ ಒಬ್ಬ ಇಮಗೆ ಒಂದು ಪೆದ್ದಾರ ಒಂದು ಎನ್ನ ತಪ್ಪುಂಡಿಯ ಪಂಡೆತ್ತೆ ಪಂತಿನ ಪರಕ್ಕಿನ ಸಂದದೇನ ಅವು ನನ್ನಲ್ಲ ಸಂದಾದ ಜನ ಅವು ಎಂಟು ಎಸ್ಸಿ ಜಾಂಡ ಈ ಸಲ ಸಣ್ಣ ಸಣ್ಣಪ್ಪ ನಾವು ನಮ್ಮಕ್ಕಿಂತ ಅವು ಸತ್ತಿನ ಮುಟ್ಟಿದ ವೈದ್ಯ ವೈದ್ಯ ಐನನ್ ಏತ್ ಖರ್ಚು ಅಂಗಲ್ಲ ಮಲ್ಲ ಬಟ್ರೆ ಈ ಸಲ ಅವು ಯಾರು ಸುಧಾರ್ಥ ಕೊರ್ತೆ ಆಯ್ತು ನಿನಿಯ ಈಡಿದೆ ಆಯ್ನಾತು ಬೇಗ ತಾನಲ ಕಟ್ಟಾಗ ಕೋಲಲ ಕೊರ್ಕ ಈಡು ದೆತ್ತಿವರು ಬೆಡಿಯ ಅತ್ತಿಯ ಒಂದು ಭೂತ ದೆತ್ತಿ ಪುನಃ ಈರೇನು ಪ್ರಾರ್ಥನೆ ಮಲ್ತು ಈರೆ ಚುದಾರ್ತು ಆಯ್ನಾತು ಬೇಗ ಬೇಲೆ ಆಗ್ತದೆ ಬೊಕ್ಕ ಆಗ ಹಾಕೇರತ್ತ ಆಯ್ ಕೂಕ್ರೆ ಏರನ ಪಂಡದ ಹಾಕೇತ್ತ ಆಗಲ ಹಾಲಾದ ಬೋಪೇರು ಹಾಲಾದ ತೆನ್ನ ಇದ್ರಿಂದ ಯಾನೆ ಆಗಿ ಬಿಡ್ತಾರೆ ಆಗಲ ಬರ್ಕ ತಾಪುಜೆ ದೈವನೇ ಶಿಕ್ಷೆ ಕೊರು ಬಲೆ ಕಟ್ರೆ ನಮ್ಮ ಇನ್ನೊಂದು ಪ್ರಾರ್ಥನೆ ಮಾಡ್ತದ್ದು ಈರು ದೆತ್ತಿಕ್ಕ ಬೊಕ್ಕದು ಅಣ್ಣ ಅಣ್ಣ ಈರಣ್ಣ ಬಣ್ಣಣ್ಣ ಮಗಳ ದಾನ ಬರ್ಬೋದು ಬಣ್ಣಣ್ಣ ಅಣ್ಣ ಅಣ್ಣ ಈರ ಬಣ್ಣಣ್ಣ ದಾನ ಬರ್ಬೋದು ಅಯ್ಯೋ ಎರಡ ಬಲ್ಲೆ ಈ ಏತು ಗೋಪೆ ಪಾಡೋದು ಅನ್ನಲ್ಲ ನಿನ್ನ ಮಾನ ರಕ್ಷಣೆಗೆ ನಿನ್ನ ಅಮ್ಮರು ಯಾರು ಬರ್ತಿದ್ದೀರಿ ಎಡ್ಡೆ ಮರ್ಯಾದ್ರಿ ಪಲೊಂದುಲ್ಲ ಈಯಾದೆ ಒಲಿದ ಬರ್ತದಂಡ ಎಂಕ್ಲೆಗಳ ಸುಖ ನಿಕ್ಲ ಸುಖ ಅಯ್ಯೋ ಏನಾದ್ರು ಬಲೆ ನನ್ನ ಕಾಪಾಡಲಿ ರಮ್ಯ ಬೋಲೋ ರಮ್ಯ ದಾನ ಬರ್ಪೋಚೆಯ ಒಂಜಿ ಕಲಿಗೆ ಆ ನಿನ್ನ ಮೈತ್ರಿ ಆ ತಾರುಣ್ಯದ ಉಲ್ಲಾಸನು ಈ ತಾತ ಕೊಲ್ಲೋಮ್ಯಾ ಅದೇ ಬಿಟ್ಟು ನಿಖಿಲ್ ಅಚ್ಚರ ಪ್ರಾಪ್ತಕೇರ ನಿಖಿಲ್ ಕೇಂದ್ರ ಈ ಏರಿಯಾ ನಿಖಿಲ್ ಅವು ಎಂಚಿನ ಮೇಲೆ ಸೂಟ್ ಕೇಸ್ರಿ ಅವು ಎಂಚಿನ ಸೂಟ್ ಕೇಸ್ರಿ ಈ ಪಾತ್ನ ಸೀಮತ್ತ ಪುಂಡರ್ಗಳು ನಾಯಿ ಕೊಟ್ಟಿದೆ ಕಾಣ್ವೆ ನಾಯಿ ಕೊಟ್ಟಿದೆ ಕಾಣ್ವೆ ಮರ್ಯಾದೆಗೆ ಅಂತ ದುಡ್ಡು ಪರುಸ ಮಾತರು ಕೊಡ್ತೀಯನ ಅಂಚತ್ತು ಜಿಂಚಿಪೋ ಸೋಮ ಓಡೆ ಕೋಪ ದುಡ್ಡು ಮೂಲ್ಗಿದು ಕಾಲು ತಿರಬೊಂದ ತಿರಬೋ ನಿನ್ನ ಮಗನ ಅಂಗಡಿನಿಂದ ಬೇಡ ಎಂಗ್ಲಿಗೆ ದುಡ್ಡೊಂದು ಬಂಡ ಆಜ್ಞೆಲಜ್ಜಿ ತಮ್ಮೆಲಜ್ಜಿ ದುಡ್ಡು ಕರು ಕರು ದುಡ್ಡು ಬಂಡ ಮೆಗ್ಗೆಲಜ್ಜಿ ಆಜ್ಞೆಲಜ್ಜಿ ಆ ದುಡ್ಡು ಕೊರಸೋ ಕರು ಕೊರ್ಪು ಜನ ಇಲ್ಲ ಒಂದು ಹತ್ತು ಜೀವನ ಕೊಡ್ತಾರೆ ದುಡ್ಡು ಬೇಡ ಜೀವ ಬೇಡ ಕೊರ್ಪು ಜನ ಕೊರುಮೆ ಕಾಸು ಕೊರುಮೆ ಕಾಸು ಕೊರ್ಪು ಜನ ಕೊರ್ಪು ಜನ ರಮ್ಯ ಕೈತಾತು ಕೋಲನ ಮಲ್ಲೈಚಿ ನಂಗೆ ಕಾಸು ದಿಕ್ಕಿನತ್ತ ಅವೇ ಮಲ್ಲನ ಹಾಕಿನ ಮನ ಪಾಡಿಯ ಪಾಡಿ ಆನ ಪುನರ ಆ ಬಂಚರ ಸಂಕಲ್ಪ ಪಾಡಿ ಕೈತಾದ ಕೂರ್ದಂಡೆ ಅನ್ನಾಡೆ ಒಂಜಿ ವೇಳೆ ಅನುಮಾನದ ಬತ್ತನ ಪೊಲೀಸ್ ಅಧಿಕಾರಿಗಳಿಗೆ ಕಿಸದಿಂಜಾರ ಈ ದಾದರದಲ್ಲ ಕಡಿಮೆ ಆಗ್ತದೆ ನಮಕ್ ದುಡ್ಡು ಪಂಡ ಸಹಿತ ಲೆಕ್ಕ ನಿಜ ಇದ್ದ ರಮ್ಯ ಫಲಿತದ ರಮ್ಯ ಫಲಿತದ ಬಾತ್ಪಡಿಯ ದುಡ್ಡೊಂದು ಪಂಡ ಸಾಯ್ತಿನ ಪುನರ ಬಾಯಿ ಬಿಟ್ಟಾರವಿಂದ ಸಾಯ್ತಿನ ಪುನರ ಬಾಯಿ ಬಿಟ್ಟು ನನ್ನ ಬರ್ತಲ್ಲ ಒಡೆ ಬರ್ತದೆ ಕಾಣಬಹುದು ಬರ್ತೇವಲ್ಲ ನೀರಿಗೂ ಜೊತೆಗೂ ಮೀನಾವಲ್ಲ ಬಂದು ರವಿಂದ. ಅರವಿಂದ ಪೊಲೀಸರು ಪವರ್ಯ ಪೊಲೀಸರು ಪವರ್ಯ ಅಂಚನಿ ಒಂತೆ ಡ್ರಿಂಕ್ಸ್ ಪಾಂಡ ನಮನ ಪವರೇ ಬೇಕು ಅರವಿಂದ ಪವರೇ ಬೇಕು. ನಮ್ಮ ಸುಖವಾದಿಪ್ಪಡು ಮಾ ಸುಖವಾದಿಪ್ಪಡು. ಅರವಿಂದ ರಾತ್ರಿ ಏತು ಎತ್ತರದ ರಾಂಡಲ ಒಂಜತ್ತು ಒಂಜಿ ದಿನ ನಮನಿ ಬಲೆಕ ಪೋರ್ಣ ಅರವಿಂದ ನಮನಿ ಬಲೆಕ ಪೋರ್ಣ ಬಲ ಬಾಯಿನ ಎನ್ನ ಕೇಸುಡು ಕೈತಾತನಕ್ಲು ಆ ಮುಜೆ ಜನ ಆಮೆ ದಾದ ಅರವಿಂದ್ ಪ್ರೀತಿ ಮೊಗ್ಲೇನೆ ಎಂಚ ಪತ್ತೊಡುಂದು ಈ ಇನ್ಸ್ಪೆಕ್ಟರ್ ಪ್ರತಾಪಗ ಗೊತ್ತುಂಡು. ಮೊಗಲು ಬಾಂಬೆದ ಜೈಲಿಡು ತಪ್ಪಾದ ಪಾರ್ವತನಕಲು ಆ ಗಿಡಿದ ಕಣ್ಣು ಗಂಡಲ ತೋಜಂದೆ ಪೋವು. ಈ ಪ್ರತಾಪನ ಕಣ್ಣುಗು ತಪ್ಪಾರ ಸಾಧ್ಯನೇ ಇದ್ದಿ. ಮೊಗಲು ಭೂಮಿ ನಾಯ್ಡು ಒಳ್ಳೆ ಕುಲ್ಲಾಡು ಅತ್ತು ನೀರ್ದವನಾಯ್ ಕುಲ್ಲರ ಒಕ್ಲೇನು ಈ ಪ್ರತಾಪ್ ಪತ್ತಂದೆ ಬಿಡೈ. ಮಡಂಜಾಲ್ ಹೋದಾಡಲ್ಲ ಪತ್ತೋಡು ಸರಿ ಆವ್ ವೈಕಲ ಹಾ ಬಾಂಬೆ ದಾದ ಅರವಿಂದ್ ಪ್ರೀತೇಶ್ ಮಕ್ಳೇನು ಪತ್ತಂದೆ ಬಿಡ್ರೇನೆ ಬಂದಿ. ಮಕ್ಕಳೇನು ಪತ್ತನ ನಮಕ್ ಬಂಜಿಗೆ ನಾಲೆಜ್ ಅಪ್ಪಿ ಬಂಜಿಗೆ ಬೊಕ್ಕಲ ಇದರಲ್ಲಿ ಮೇನ್ ನಮಕ್ ಡ್ಯೂಟಿ ಮುಖ್ಯ. ಡ್ಯೂಟಿ ಮುಖ್ಯ ಅಲ್ಲ ಸರ್, ನಮಕ್ ಉನ್ನ ಮುಖ್ಯ ಅಪ್ಪಿ. ಹಾವ್ ಅಂಜಂಡ ಫಸ್ಟ್ಗೆ ಉಂದ ತೂಕ ಬಾಂಬೆ ದಾದ ಮಕ್ಳೇನು ಪತ್ತನ ತೂಕ. ಹೋಗ್ರೆ ಈ ತನ್ನಪ್ಪ ನಾನು ನೂದು ದೇವತನ್ನು ಮಾತ್ರ ವರ್ಷ ಒಂಜಾಂಡಿ ಗಿಡ ಕೊಡ್ತೀವಿ ಗುಡಾರಿಗೆ ಕುಂತ ಅವು ಅತ್ತಂದ ಎನ್ನ ಮಗಲ್ಲ ಮಂಡ ನಿನ್ನ ಮಗಿ ಎನ್ನ ಮಗನ ನಿನ್ನ ಮಗನ ಎನ್ನ ಮಗ ನಿನ್ನ ಮಗ ಮಂಡ ಕಟ್ಟೇವೆ ನಿನ್ನ ಮಗ ಮಗನ ಪರಿಸ್ಥಿತಿ ಓಡ ಉಂಟಾತು ನೋಡಿ ಹಾದಿ ಬೀದಿ ವಿಚಾರ ಆಡ ಉಂಟಾತು ಗೊತ್ತು ನನಗೆ. ಸಜ್ಜೆ ಕೂಕ್ರ ఏంటి గట్టి అనుకోటి ఎన్న ఉండత ఎన్న మగ పరిస్థితి ఓడి ఉంటే ఎత్తుతుందంట. ఛే ఏ నిన్న మగ కొంచెం బుద్ధివాణి ఎట్టెడు బుద్ధివాణి ఇచ్చిందని సత్యం నిన్న ఎక్కిన గిదమ్మత్తది ఎక్కిన ನಿನ್ನ ಮಗಳೇ ಬುದ್ಧಿವಾನು దా నిన్న మగ నిన్న మగ బుద్ధివాను ನಿನ್ನ ಮಗನ ಮಂಡ ಕೆಟ್ಟಾಳು ನಿನ್ನ ಮಗಳು ఎన్న మగన మండ గిట్ట ಗೊತ್ತುన్నాయి ఓడముట్ట గిట్ట ಗೊತ್ತು ನಿನಗೆ ಕೆಟ್ಟ ನಿನ್ನ ಮಗಳು ಬಿದಂಬತ್ತರು ಬಿದಂಬತ್ತರು. ತಪ್ಪವು ಗಟ್ಟಿ ಜನತಲ್ಲ ತಪ್ಪು ತಿರಕ್ಕೆ ಬಾಡಿ ಇತ್ತೆ ಎಂಚಿನ ಅಂಡಲ ನಿಗಲಾನಿ ತಪ್ಪು ಬಿಡೋದು ಪಂಡ ಅಗಲು ನಿಗಲೇಡ ಬಂಡೇರ್ಗೆ ಅತ್ತ ಎಂಗುಲು ಪ್ರೀತಿ ಮಾಡ್ತೊಂದುಲ್ಲ ಎಂಗ್ಲೇನ ಮದ್ಮೆ ಮಾಡ್ಕೊಲೆ ಕಣ್ಣಗ ನಿಗಲು ಎಂಗುಲ ಜಾತಿ ಜಾತಿ ಬಂಡಾರಿಗೆ ಅತ್ತ ಜಾತಿ ಮದ್ಮೆ ಆತೇರು ಆತೇರು ಅಂಡ ಆಂಡ ಕೂಕುಲನ ಮಿತ್ತೊಂಜಿ ಭಾರಿ ಬೇಜಾರು. ಈ ಎನ್ನ ಪುಲ್ಲಿ ರಂಗಾಗಿ ಏನಡ ಕೇನನ್ನ ನಾಯಿಗೆ ಹಾಕಿಲಿಕ್ಕೆ ಹಾಕಿ ಅತ್ತ ಏರ್ಲ ಕೇನಾಗ್ಲಿ ನನರ ಮಾತ್ರ ಆನ ನೀ ಮುಟ್ಟಿ ಅಂದ ಜಾಗೃತ ಯಾನು ಎನ್ನ ಪುಲ್ಲಿಗೆ ನಿನ್ನ ಮಗಳನೆ ರಮ್ಯನು ಮದ್ಮೆ ಮಲ್ತು ಜೆಂಡ ಎನ್ನ ಪುದರು ಚಂದಪ್ಪೆ ಅತ್ತು ತೂಕಯ ತೂಕ ಜಾತಿ ಕೊಂಚ ಆತರ ಸತ್ಯ ತೂಕಕ್ಕೆ 3 ಲಕ್ಷ ರೂಪಾಯಿ ಉರಿದಿದ್ವಿ. 3 ಲಕ್ಷ ರೂಪಾಯಿ ಉರಿದ್ವಿ ಮತ್ತೆ ಆಚಾರ ಆಗಿದೆ. 3 ರೂಪಾಯಿ ಊರಿನ ಮಾರ 3 ಲಕ್ಷ ಎನ್ನ 3 ಲಕ್ಷ ಹೋಯಿನ ಬರುವ ಮಾರ ಇದು ಮಂಡೆ ಎಂಚಿನ ನಾಡು ಎತ್ತ ಮಾರ. ಅರವಿಂದ ಆ ನಟ್ಟು ತರ್ದಿದ್ರೆ ಎಂತ ತೂಕ ಕೆಪ್ಪುಗಾಗಿ ಕೊಟ್ಟು ನೂಕಿ ಹಚ್ಚಾನು ಜಾಸ್ತಿ ಪಾತೆರನಂದ ನಿನ್ನ ತಿಗಲದ ಕೊಂಕೆನಂದ ನೆತ್ತೆರ್ಗಪ್ಪಂದು ಸೈಯಡು ಮಗ నీకెంచ ಗೊತ್ತುಂಡ నీకెంచ ಗೊತ್ತುಂಡು ಎಂಗ್ಲೇ ಬೆರಿ ಬಂದಿದ್ರ ಆ ಪ್ರತಾಪ್ ನಿಂಚಲು ಎಂಗ್ಲೇ ಗೊತ್ತುಂಡು ರಿತೇಶ್ ಈ ಭಕ್ತರು ಹೊರೆಯದತ್ತಂಬ ಈ ಭಕ್ತರ ಎಂಗ್ಲ ವಿಷಯ ಪಂಚಿನ ರಿತೇಶ್ ದಪ್ಪ ಅರವಿಂದ ಸಾಲ ಆಲೋಚನೆ ಮಾರ್ಪಡಿಸಿ ನಿಮಗೆ ಹೊಡಿತಣ್ಣ ಪ್ರತಾಪ ಪ್ರತಾಪನ ಹೆಚ್ಚಿನ ಮಾಡ್ಕೊಂಡು ಎಂಟನೇ ಗೊತ್ತಿರಿಂದ ಅವು ನೀರು ನನ್ನ ಪಣರ ಬಿದಾಡಿ ಅನ್ನತ್ತ ಇದು ಒಂಜಿ ಕೋನ್ ಮಾತ್ರ ಎಂಕಿತ್ತ ಯಮಲ ಒಂಜಿ ಸೀಟ್ ಖಾಲಿ ಅಟಗೆ ಪೋಡು ಆ ಪ್ರತಾಪನ ಬೊಂಡ ನಮಕ ಒಲ್ಪ ಪೊಂಡಲ ತೊಂದರೆ ಪರಂದಿಲ್ಲ ತೊಂದರೆ ಪರಂದಿಲ್ಲ ರಿತೇಶ್ ಅವರು ಈ ತೂಟ ಗೊಬ್ಬಿರ್ನಾಡ ಒತ್ತುದು ಪೋವಿರಿ ನೀನು ಗೊಬ್ಬಿರ್ನಾಡ ಮುರ್ಕುದು ಪೋವಿರಿ ತುರುಕುಲಿಕ್ಲಿ ಆ ಪುನಾಳೆ ಒಲ್ಲ ಸುಯತಂಚು ಪಾರ್ತು ಬಲೆ ಈ ದಾರುಣ ಕಥೆ ಹೆಚ್ಚ ಮಾಡಿದೆ ನಿಕ್ಕು ಗೊತ್ತಿಜಿ ಪ್ರತಾಪ್ ನಿಕ್ಕು ಗೊತ್ತು ಜಿ ಇಡೀ ಕಾನೂನು ಕಟ್ಟಿ ಮಾತ್ರ ಇಡೀ ಮಹಾರಾಷ್ಟ್ರ ಅರ್ಗವನ್ನಲ್ಲ ತಾಕತ್ತಿತ್ತಲ ಬಲಂಬ ಈ ಕರ್ನಾಟಕ ಮಾತ್ರ ಅಲ್ಕೋಣ ಹಾಲಿನಿಂದ ಆಟ ಇನ್ನ ಅನ್ಯಾಯದ ಗೊಬ್ಬು ಮುತ್ತುಡು ನಿನ್ನ ಪಾಪದ ಕೊಡ ದಿದ್ದಿಡು ನೀಕಲು ಮಂತುನ ಪಾಪದ ಜನಕ್ಕೆಲ್ಲ ಮೋಸದು ಬಲಿ ಕೊಡ್ತ ಶಾಂತಿ ತಿಕ್ಕೊಡ ದಿಗ್ಲೇಗು ಶಿಕ್ಷೆ ತಿಕ್ಕೋಡು ಪಾಪದ ಕೊಡ ರವಿಯಣ್ಣನ ಲಾಟದ ಬಲ್ಲೆ ಕೊಂಡ್ರೋಡಾತೆ ವೈಪಾರ ಜೈ ದುಂಬು ಬಿರೋ ತೂಪ ಬಲ ಏನಷ್ಟಲ್ಲ ಆಮೇಲೆ ಕಾಕಿ ದೇಶಕ್ಕೆ ಮಾರ್ತ ಬಂದ್ರಿ ಏನೋ ಹೇಳ್ತಾರೆ ಗೊತ್ತಪ್ಪ ನಿನ್ನ ಕಥಲಿ ಗೊತ್ತುಜಿ ಪ್ರತಾಪ್ ಹೆಂಗ್ ಗೊತ್ತುಜಿ ಈ ಸಿಂಹದ ಮರಿ ಪ್ರತಾಪೇನ ಈ ಕಾಕಿನ ಪವರ್ ಒರಿಯಡ ನಿಕ್ಲೇನೆ ಮೂಜು ಜನನು ಎರಷ್ಟು ಮಲ್ತಿದೆ ಸಿಂಧು ರಾಧಾ ಇಂಡೋರ ಇಂಚನೆ ಬುಡ್ರಬಲ್ಲಿ ಇನ್ಸ್ಪೆಕ್ಟರ್ ಪ್ರತಾಪ್ ನೀನ ಎತ್ತೋ ದಿನದಿಂಚಿ ಕಾತನಿತೆ ಈ ಪ್ರೀತಿಸಿಯ ಈ ಪ್ರೀತಿಸ್ ಈ ಕಂದಡಿಯಾದ ಮೆರನಂಡ ಈ ಪ್ರೀತಿಸ್ ನಿನ್ನೆ ಎದುರು ಇಸ ತಿಂಜಿನ ಸರ್ಪದೆ ಮೆರಬೆ ನೀನಾನು ದೆಪ್ತಿಜಿಂಡ ಎಂಗ್ಲನು ಸುಖವಾದಿ ಪರ ಬುಡ್ಪುಜ ನೀನಾನು ಇಂಚನಿ ಬುಡ ನೀನಾನು ಎಂಚ ದೆಪ್ಪಡುಂದು ಎಂಕೊತ್ತುಂಡಿಯ ಅಂಜ ಒಂಜಿ ಹೆಜ್ಜೆ ದುಂಬುದಿಯಡ ಮುಲ್ಪಡೆ ಸೂಟ್ ಮಲ್ತು ಕೇರುವೆ ನಿಖಲು ಮಲ್ತನ ಮೋಸದ ವಂಚನೆಗೆ ಬಲಿಯೋಡು ನಿಕ್ಕಲು ಮಲ್ತಿನ ಅನ್ಯಾಯಗೂ ಜೀವನ ಪರ್ಯಂತ ಜೈಲಿಡೆ ಇಪ್ಪೋಡು ಬಲೆ ಅರೆಸ್ಟ್ ಆಲೆ ಬಲೆ ಜೀಪುಗು ಕಮಾನ್ ಓಯ್ ನಿನ್ನ ಆಟ ನಿನ್ನ ನೆತ್ತೆದ ಕಾಯ್ದೆ ಚಿಂಕ್ರ ಎಂಕ್ ಒಂಜಿ ಖುಷಿ ನಮ್ಮ ಆ ಒಂಜಿ ಸಾಲಾಡು ಮೂಲಾಡು ಏತ್ ಬಂಗಾಂಡಲ ಆ ದೈವಗೊಂಜಿ ಕೋಲ ಕೊರಿಯ ತಾನ ಗಟ್ಟಿಯ ಆ ದೈವದ ಅನುಗ್ರಹ ದಾದನ ಮಾರಯ ನಂಗೆ ಇದ್ದ ಬುದ್ಧಿವಂತೆ ಆತಿ ಜ್ಞಾನವಂತೆ ಆಯನ ಒಂಜೊಂಜಿ ಪಾತೆರ ಕೇನಾಗ ಸಾವಿರ ಯೋಚನೆ ಮಲ್ಪುಗಂದ ಅವಳ ಇತ್ತ ತುಯ್ಯನ್ನ ದುಂಗುದ ರಂಗಿಂದು ಏರ್ಲ ಫಲ ಇಲ್ಲ ಅತಿ ಅದು ಮೂಲು ಮಾರಾರೆ ಅಂಚೆ ಆತಂಗೆ ಬಲಂದುಲ್ಲೆ ಬಲರಂಗ ಬಲ ಅಜ್ಜ ಯಾರನ್ನ ರಂಗಿ ಅತ್ತೆ ರವಿಚಂದ್ರಾನಂದ ಲೆಪ್ಪಿಲ್ಲ ಅಜ್ಜ ಅಂಗ ಮಗ ತುಲ ಚೀಂಕ್ರನ್ನದರ ಪಾತೆ ಚೀಂಕ್ರನ್ನ ಎಂಚೊಲ್ಲಾರೆ ಎಂಚ ಉಲ್ಲ ಅಂತಾನೆ ಮತ್ತೆ ಅಂಚಲ ಅಂಚಲ ಬಲ್ಲೇಕ ಅಂಡ ಒಂಜಿ ಚೀಂಕ್ರ ಆಗೊಂಜಿ ರಮ್ಯಾನ ಮದ್ಮೆ ಆವಡೊಂದು ಒಂಜಿ ಆನಿಗೆ ಕಾಟ ಇತ್ತು ಮದ್ಮೆ ಆವಡ ಯಾನು ಪೆದ್ದೆ ಆದಿತ್ತಂದಲ್ಲ ಏನಾನು ರಮ್ಯ ಪ್ರೀತಿ ಮಲ್ದಲತ್ತೆ ಅವೇ ಮಲ್ಲ ಗ್ರೇಟ್ ಅಜ್ಜ ಅಂದು ಈ ಅಲೆ ಮದ್ಮೆ ಆವಡು ಅಲೆಗೆ ಏರ್ಲ ಗತಿ ಇದ್ದೀನಿ ಎನ್ನೊಚ್ಚಿ ಅಲ ರಮ್ಯ ಬರಂದಿಲ್ಲಳು ನಿನ್ನ ರಮ್ಯ ಅಲ್ಲ ರಮ್ಯ ಬಲ ಈ ಬುಲ್ಪಟ್ಟಿ ನಿಕ್ ಏರ್ಲ ಇದ್ದೇರನ್ನು ಎನ್ನೊಚ್ಚಿ ನಿಕ್ ಎಂಗುಲಲ್ಲ ನಿಕ್ ಇಮಾನು ಮದ್ಮೆ ಆದ ನಿಗಲು ತುಕೋಟಿ ಇತ್ತ ಮದ್ಮೆ ಆಪನ ಮಗ ಎನ್ನ ಇಲ್ಲನು ಬೆಳಗಬಾನ ಮಗ ಆವಜ್ಜ ರಮ್ಯ ಈ ಎನ್ನ ಕೈ ಪತ್ತದು ಏನಂತ ಅಂಕಿನ ಅಜ್ಜರೇನು ಪೊರ್ಲುಡು ತೂಂಡೆ ಯಾವ ರಮ್ಯ ಆವ್ರಂಗ ಈ ಈರೇನ ಮದ್ಮೆ ಈ ಈರೇನ ಮದ್ಮೆ ಅದು ನಮ್ಮ ಒಮ್ಮೆರೇನೆ ಪೊರ್ಲುಡು ತಗೊಂಡು ಬರ್ಕ ಆತಿತ್ತಿಂದ ಯಾವ ರಮ್ಯ ನಿಜ ಚೀಂಕ್ರಲ್ಲ ಒಂದು ತೂಲೆ ಚೀಂಕ್ರಣ್ಣ ಚೀಂಕ್ರಣ್ಣ ಈರೆ ಎಂಕ್ಲ ಮದ್ಮೆ ಬರ್ತದೆ ಪೊರ್ಲುಡು ಆಶೀರ್ವಾದ ಮಾಡ್ಕೊಡೋದು ಕೇನಂದೆ ಆಯ್ನಾತ ಬೇಗ ಮಗಳೇನಿ ಮದ್ಮೆ ರಾಧಾಕೃಷ್ಣ ಬಲ ಪೋಯಿ ರಮ್ಯ ಬಲ ನಮನ ಇಲ್ಲದೆ ಪೋಯಿ ನಮನ ಇಲ್ಲೇ ನಿನ್ನ ಇಲ್ಲ ಎನ್ನ ಎನ್ನ ಇಲ್ಲದ ಭಾಗ್ಯ ಲಕ್ಷ್ಮಿಂದೇ ನಿನ್ನ ಎನ್ನದ ಬಲ ಆ ಚೀಂಕ್ರಿ ಎಕ್ಕಾಡು ಪೋತೆ ನನ್ನಲ ಆ ಬಟ್ರೆಯಲ್ಲಿ ಎತ್ತೊಂದಾಗ್ತದೆ ಪೂರ ಪೋಯ ಅಂದಾಜ ಎಕ್ಕಾಡು ಪೋತೆ ನನ್ನಲ ಅಲ್ಲೇ ಬಟ್ರೆ ಅಲ್ಲೇ ಬಾರಿ ನಲ್ತೊಂದು ಇದೇ ಬಲೆ ಬಟ್ರೆ ಬರ್ರ ಬಣ್ಣಿನ ದೇತದಾಲತ್ತು ನಮನ ರಂಗಾಗಿಲ್ಲ ರಮ್ಯ ಆಗಿಲ್ಲ ನಿಮ್ಮ ಮದ್ಮೆಗೆ ದಿನ ಓಡತ್ತೆ ದಿನದು ಓಡ ಹಾ ಏಪಗೊಂದು ಅಂದಾಜು ಮಲ್ದ ಏ ಆಯ್ನಾತ್ ಬೇಗ ಓಡು ಆಯ್ನಾತ್ ಬೇಗ ಆಟಿಡಾಪದೆ ಆಟಿದ ಕುಲಿಕ್ಲೆ ಮಾತ್ರ ಅಪನ್ನ ಏನೋರ ಜಾತಕ ತುಪ್ಪೆ ಪಂಚಾಂಗ ಪಂಚಾಂಗ ತುಲಿ ರೇಜ್ ಮಾತ್ರ ಮಠ ನೋಡ್ಬೋದು ಲೇಟ್ ಮಾಡ್ತಾರೆ ಬೇಗ ಓಡ ಆಯ್ನಾತ ತೂಲೆ ತೂಲೆ ಎಂತದ ಅಂದಾಜು ತೂಲೆ ತೂಲೆ ನಾನು ಕೊಡವತ್ತವನು ತೂಲೆ ತೂಲೆ ಆಹಾ ಕುಜ್ಜೆಲ್ಲ ಕೇತುಲ ಒಟ್ಟಿಗೆ ಬಂದಿದ್ದೇರು ಕುಜ್ಜಲಿಗೆ ಇಜ್ಜಪ್ಪ ಅವನು ಕೊಡ ಅಂಚಿತ್ತೇರು ಅದು ಕೊಟ್ಟು ರಾಹುಲ ಗುರುಲ ಎದುರು ಎದುರು ತಂದಿರು ಓಲೆ ಎದುರು ನಮಕ್ ದಕ್ಕುವಿರ ಸುಕ್ಕುರೆ ರವಿನ ಮಂಡ್ಯಡುಲ್ಲೆ ಆ ಕಂಚ ಮಂಡ್ಯಡಿದ್ದೆ ಮಾತ್ರ ಬೊಕ್ಕಂಚಿ ನೋಡಿ ಶನಿ ಮಾತ್ರ ರಂಗನ ಎದುರು ತಂದು ಈಗಲೂ ಎಂಚಿನ ಒಂದು ಎಮ್ಮೆ ಯಾರು ನಿಕ್ಕ ಈ ಕೊಡಗೋರು ಮಾರ ಹೆಂಗ್ ಉಂತಾರ ಅಪ್ಪಿ ಅತ್ತ ಬೊಕ್ಕ ಶನಿ ಆಯ್ತು ಒಳ್ಳೆ ಉಂಟು ಪಣ್ಣ ನನ್ನ ಇತ್ತ 7 ತಿಂಗಳು ಮುಟ್ಟ ದಿನ ಆಯ್ತು ಹೆಚ್ಚಿನ ಭಟ್ರೆ ಒಂದು ಬಾಯ್ಕೆ ಹತ್ತು ಮದ್ಮೆ ಬಾಯ್ಕೆ ಹತ್ತು ನೆಂಕುಲ ಗೊತ್ತುಂಡು 7 ತಿಂಗಳು ಮುಟ್ಟ ದಿನ ಆಯ್ತು 7 ತಿಂಗಳು ಮುಟ್ಟ ಲಗ್ನ ಆಯ್ತು ಅಂತ ಅಂಚೆ ಬನ್ನಿ ಮಾರ ಬೊಕ್ಕ ಒರೋನಿ ಬಂತಾರ ಮಾರ ಎಲ್ಲ ಎಂಕು ಬೆಂಗ್ ಬೊಂಬಾಯಿಗೆ ಮುಟ್ಟ ಬಾರಂಡು 7 ತಿಂಗಳು ಬಾರ್ ಪೂಜೆ ಪೋಂಡ ಯಾತೆ ಭಟ್ರೆ ಅಂಪುಗನ ಇನಿ ಇನಿ ಒಂಜಿ ದಿನ ಎಡ್ಡ ಉಂಡು ಓ ದೇವೇರ ಎಂಟು ಏತ್ ಗೌಜಿ ಇಡೀ ಊರಿಗೆ ಪಾಂಡದಲ್ಲಿ ಗೌಜಿ ಮದ್ಮೆ ಹಾಕೊಂಡಿತ್ತು ಇನಿ ಎಂಚಿ ದಾದ ಮಲ್ಪು ಬೊಕ್ಕ ನಿಗುಲ್ನ ಎಂಚಿನ ನಿರ್ಧಾರ ಮಲ್ಪಿ ದಾದ ಮಲ್ಪುನಮ್ಮ ಅಜ್ಜ ದೇವರ ಆಶೀರ್ವಾದ ನಮಕ್ ಒಲ್ಪದ ಉಂಡಜ್ಜ ವಾತೆ ಎಲ್ಲ ಮಲ್ಪುನೆ ನೀನಿ ನೀ ಮಲ್ಪುನೆ ಇತ್ತೆ ಆಚಂಡ ಬೊಕದಲ ಸುರು ಮಲ್ಪುನೆ ಕಾಕಜಿದ ದಾಲ ಬರ್ಚ ಕೆಂಚಿನ ಬರೆ ಕಾಕಜಿ ನಿಕ್ಕಿ ಕೆಂಚಿನ ಕಾಕಜಿ ದಾಲಂಜಿ ಉದಾರ ಗಂಡಲ ಮಲ್ಪುಡ ಬರ್ಚ ಎಂದವರ್ದೆ ಎಂಚಿನ ಅಂದಲ್ಲ ಏಳು ತಿಂಗಳು ಬಪ್ಪರಿನ ಇಲ್ಲದ ಪೊನ್ನ ನಮನ ಇಲ್ಲದ ಪುಲಾವನ್ನ ಸರಿ ಪೊನ್ನ ಕಟ್ಟುಡಿ ಮಾರೆ ಮತ್ತೊಂದು ಕಾಕಜಿದ ಕ್ರಮವಿನಿ ದಾಲ ಇದ್ದಾನೆ ದಾಲ ಬೊಚ್ಚಿ ದಾಲ ಬೊಚ್ಚಿ ಬರ್ಚ ರೆಡಿ ಮಲ್ತು ದಾಂಡು ಅಪಂಡ ಸುರು ಮಲ್ಪುಲೆ ಈರ್ನ ಹೋಮ ಅಪಂಡ ಸುರುವಾಗ್ಲೆ ಎಂಚಿನ ಸುಂದಾಗಿಯ ಹಿರಿಯಗಳ ಆಶೀರ್ವಾದ ಲಂಚ ಕೊರ್ಪುನ ಬಜ್ಜಿ ಕುರ್ನಿ ಏನ್ ಬಚ್ಚಿರಿ ಬೊಕದಾಲಜ್ಜ ಅತ್ತಿಯ ಭಟ್ರೆ ದಕ್ಷಿಣ ವೇತಮಿನಿ ಮೊಗಲೇ ಮಾತೇರೆಗಲ ಒಂಜಿ ಮೂಲು ಮಾತೇರ್ಲ ಗಟ್ಟಿಡ ಉಂಡುದು ಬಾಡು ಮದ್ಮೆದ ಲೆಕ್ಕೊಡು ಅತ್ತಿ ಓಲು ಅತ್ತಿಯ ನಮ್ಮ ರೆಡಿ ಮಲ್ತುಜ ನಮ್ಮನ ಮದ್ಮೆದ ಲೆಕ್ಕೊಡು ಮಾತೇರ್ಲ ಉನ್ನಾಡ ಅಗಲ್ನ ಇಲ್ಲ ಅಗ್ಗಲ ಇಲ್ಲ ಒಂಜಿ ಅಂದು ಮಾರ ಅಗ್ಗಲ ಇಲ್ಲ ಅಡುಗು ಬೊಕ್ಕ ನಮ್ಮ ಬೊಕ್ಕ ಭಟ್ರೆ ಹಿರಿಯಗೆ ಇತ್ತ ಬಂದ ಕೊರ್ಪುಜಿ ಪತ್ತನ ತುಮಕೂರು ಕಾನ್ರಿ ಪತ್ತನ ಜೈನ ಮಾರ ಭೂತಾನ ಭೂತಾನ ನುಸಿ ಒಂಜಿ ಅತನ ಎಲ್ಲ ಅಂದಲ್ಲ ಅಂಗಡಿ ಗೊತ್ತು ಗೊತ್ತಾ ಅವ ಎಲ್ಲರೂ ತಿಕ್ವಾತ ಪೆಂಡೆಡ್ ಅವೇ ಬರ್ತೀನಿ ಪೋ ಅಲ್ಲೇ ರಕ್ಷಿತಲ್ಲ ಅಲ್ಲ ಕುಡಂಜಿ ಮದ್ಮೆ ಕುಡಂಜಿ ವಹಿವಾಟ ಮದ್ಮೆ ಎನ್ನ ಚೀರ ಕಲ್ವಾಡಿ ಮನ್ನೆ ಗೆಲ್ದಾಲ ಬೇಜಾರು ನಮ್ಮ ಆಶೀರ್ವಾದ ನಾನೇ ಕೊಡ್ತೇನೆ ಏನು ದುಂಬೆ ಗೊತ್ತಿತ್ತು ಆಶೀರ್ವಾದ ಜೋರುಲು ಆಂಡ ನಾಯಕ ಸಾಂತದೊಂಜಿ ನಾಳೆ ಜೋಕು ಮಲ್ತದ್ದು ಬೇಗ ನಮ್ಮೊಂಜಿ ಪರಬ್ಬೆ ನೈನ್ಟೀನ್ ಕೊನೊಗುಲೆ ಮಲ್ತು. ಇದು ಒಂಜಿ ಆಶೀರ್ವಾದ ಕೊಡ್ತಿ ನಾಲಾಯನ ಕೊಡ್ತಿ ಬೇಗ ಮಾಡಿ ಬೊಕ್ಕ ಬೊಕ್ಕ ನಲ್ಲ ನಲ್ಲ ನಿಗಲಿ ಒಂಜಿ ವರ್ಷದ ತುಂಬೆಲ್ಲ ಹೋಗಿತ್ತು ನನ್ನ ಕೂಡ ಹನಿಮೂನ್ ನಾನು ಒಂಜಿ ಐಟಿ ಅಯ್ಯ ಮನ್ಪೈದು ನನ್ನ ನಾಲಾಯನ ಅಂದ ಬೊಕ್ಕ ಏನು ತಿಳ್ಕೊಂಡೇ ತೊಂದರೆ ಅವು ತೊಂದರೆ ಅವು ಈಗಲೇ ವಿಷಯ ಇಪ್ಪುನು ಆ ಬುರ್ಕ ಅನ್ನ ಜೋಕು ಮಲ್ತದೆ ಇನ್ನೊಂದು ಒಳ್ಳೆ ಯಾನು ಬೇಗ ಪರಬ್ಬೆ ಮಾರ ಬೇಗ ಆತ ಆ ಮಾಮು ಇದು ಇದು ಏನು ಅವ್ರು ಕೊನ್ನು ಜೀವದ ಮೇಲೆ ಒಂದು ಕಾಯ್ತು ಹೆಚ್ಚು ನಾವು ಅಂತ ಏನು ಅವಳು ಇದು ದೇವ್ರಿಗೆ ಸ್ವರ್ಗ ಪೋರ್ ತುಂಬು ಅದೇ ಒಂಜಿ ಪುಲ್ಲಿನ ಅವ ಐದು ತಂದು ಚಿಂಕ್ರ ಜಾತಿ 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 ಪ್ರೀತಿ ಮುಖ್ಯ ಅಂತ ಹೋಜೆ ಜೋಡೆ ಅವೊಂಜಿ ಜೋಡೆ ಬೊಕ್ಕ ಜೋಡೆ ಆ ಭಯಂಕರ ಆಸೆ ಇರ್ತೀನಿ ಬೊಕ್ಕ ಯಾರು ಹುಡುಕರು ಅದೇ ಮಾಮು ಆಯ್ ಹೋಗ್ತಿದ್ದೀನಿ ಏ ಅಂದ ನಾಯ ಹೋಗ್ತೀನಿ ಅದೇ ಮಾಮು ಮಾಮು ಈರ್ನಂಚಿನ ಮಾಮೂಲು ಕಡೆಯವರುಂಡತಿ ಇವನು ಮಸ್ತ್ ಪುಣ್ಯವಂತೆ ಪುಣ್ಯ ತಾವು ನೀವು ಏತ ಪುಣ್ಯನ ತಿಕ್ಕದಂತೆ ನಮ್ಮ ಮಕ್ಕಳು ಆಂಡ ಮಲ್ಲಜ್ಜಿ ಸೂಪರ್ ತಿತ್ತಾಂಡೆ ಒಂದು ಆಸೆ ಬೇಜಾರು ಗೊತ್ತಾಪ ಎಂಚ ತಲ ತೊಂದರೆ ನಮ್ಮ ಪಕ್ಕ ದಾರಿ ಉಂಟು ನೋಡ್ತಾನ ಒಂಜಿ ತಿಂತೀನಿ ನನ್ನಾಂಗಲ ಬೇರೆ ನಮ್ಮ ಸ್ವಾಮಿ ಹೋಯ್.